ಓಲು ಶೂಟ್ ಆತನತೆ ಎಂಕೆ ಗೊತ್ತಿಜ್ಜಂದೆ ಶೂಟ್ ಆನಾಗ ನೇರ ಅವ್ರಿಗೆ ಬತ್ತು ಬಂದ್ಬಿನ್ ಅಲ್ಲಿ ಮಿತ್ರ ಗುಳಿಗೆ ಕಟ್ಟುಂಡು ಕೈ ಮುಗಿದ ಜನ ಇನ್ನು ಒಲಿತು ಅಲ್ಲಿ ಮಿತ್ತ ದಂಡೆ ಹಿಡಿದು ಅಲ್ಪ ಬಾರದಲ್ಪ ತುಪ್ಪಿ ಪಿರಿಯೋಡ್ ತುಪ್ಪಿ ಅಲ್ಪ ಗುಡಿದ ಕಟ್ಟೆ ಜಾತ್ರೆದಲ್ಪ ತುಪ್ಪಿ ಐತ ಪಿರಿಯೋಡ್ ಗುಳಿಗೆ ಕಟ್ಟೆ ಓಲು ಫೈಟ್ ಒಲ್ಪಲ ಆಪುಡು ಪ್ರತಿ ಕೋಡಿಡ್ಲ ಗುಳಿಗೆ ನಂಜು ಕಟ್ಟೆ ಫೋನ್ ಅವು ಹೆಂಗೆ ಮಸ್ತ್ ಧೈರ್ಯ ಬರ್ಪಿನಿ ಹಿಂಗೆ ಅಲ್ಲ ಅವು ಇತ್ತನ ಬಂದ ಹಿಂಗೆ ಆಪಿನಿ ಅನ್ವೆ ಬಿಡು ದಾಲ ಟೆನ್ಷನ್ ಜನ ಪೋಪನ್ ತುಂಬನು ಆ ಕ್ಯಾರೆಕ್ಟರ್ ಬಗ್ಗೆ ಪನ ಮೊಕ್ಕಲು ಪೂರ ಇಂಚದು ವರಿನ ಕೈ ಬತ್ತುಂದು ಅದು ಬ್ರೋ ಏರು ಬ್ರೋ ಆ ಕ್ಯಾರೆಕ್ಟರ್ ಪನ್ಪೆ ದವಾಲ ಮಣಿಪತಿ ಫುಲ್ ಕತೆ ಪಂದು ಉಂತದು ನೆತ್ತರಗಿರ ಟೂ ಪನ್ಪೆ ಬೈ ಪಲ್ಲೆ ಪಂದು ನೆತ್ತರಗಿರ ಟೂಲ ಕ್ಯಾರೆಕ್ಟರ್ ಪೊಂದೆ ಉಂಡು ಪೂರ ಅದನ್ನು ಮೇರೆ ಓಕೆ ಪಂಡಿರಿ ಅವು ಏಪ ಪುಗ್ಗಿನಿ ಐಕೆ ಓಲ್ ಒಂಜಿ ಸ್ಕ್ರಿಪ್ಟ್ ಅಲ್ಲ ಬರೆದು ಕೊರೋದು ಪನ್ಪಿಟ್ಟು ಈಗ ನೆನಪು ದೀಪ ಎಂಕುಲ್ ದಾದ ಮನ್ಪುನು ಓವೇನು ಪ್ರೊಡ್ಯೂಸರ್ಗೆ ಅಪ್ರಿಷಿಯೇಟ್ ಮಲ್ಪೊಡೆ ವಿದೌಟ್ ಸ್ಕ್ರಿಪ್ಟ್ ಓಕೆ ಬಂದೇರು ಓಕೆ ಸೊ ನಮ್ಮ ಮೂಳಿತ್ತನ ವ್ಯಕ್ತಿನಕ್ಲ ಎಡ್ಡ ಟ್ಯಾಲೆಂಟ್ ಉಂಡು ಬೇಲೆ ಗೊತ್ತುಂಡು ತೊಜಿಪಾಯರಗೋಸ್ಕರ ದಾದೊಂದು ಮನ್ಪೊಡು 100% ಇತ್ತಂಡು ಎಡ್ಡೊಂಜಿ ವೇದಿಗೆ ಸೊರಜ್ ಬೈ ಕೊರಿಯರು ಸಪೋರ್ಟ್ ನಮ್ಮ ಮಂತ ಹಿಂಗೆ 100% ಗೊತ್ತುಂಡು ಅವಲ ತುಳು ಇಂಡಸ್ಟ್ರಿದ 150ನೇ ಮೂವಿ ಈ 150ನೇ ಮೂವಿ ಪಂಡ ಅವು ನೆಕ್ಸ್ಟ್ ಲೆವೆಲ್ ಉಂಡು ಅವು ಮೂವಿ ತೂಣನಗೆ ಗೊತ್ತಾಪುಂಡು ಈ ನೆತ್ತರ ಕೆರೆ ಪನ್ನಗ ಪುದರೆ ಪನ್ಪುಲಕ ಅವಲೊಂಜಿ ಕೆರೆ ಇತ್ತುಂಡು ಅಲ್ಪ ರಾಶಿ ನೆತ್ತರ ಹರಿದಿತ್ತುಂಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ ಅಪ್ಪಗದ ಬಜೆಟ್ ಒಂಜಿ ಲೆವೆಲ್ ಹಿಡಿತನು ಒಂದೊಂದರ ಕೋಟಿ ಮಟ ಅಂಚೆ ಬಜೆಟ್ ಹಿಡಿತನು ಬಟ್ ಇತ್ತೆ ಫುಲ್ಲು ಕೋಪಡ್ಲೇರಿ ಫುಲ್ ಮೀರ್ಪಾದ ಎದುರ್ಕೊಂತ ಎಂಗ್ಲು ಬರ್ಪುಡು ತಿಳಿಪೇರಗೋಸ್ಕರ ಇದೇ ಮುಟ್ಟ ನಮ್ಮ ತೂತಿನ ಪೂರಲ್ಲ ಕಾನ್ಸೆಪ್ಟ್ ಅವೇಲಿಕ್ ತೆಲ್ತೊಂದೇ ಇತ್ತಿನ ಅವೇನೊಂದು ದಾದನ ಒಂಜಿ ಚೇಂಜ್ ಮಾಡ್ಬಿಡು ಅಂಡ ಜನಕ್ಕಳು ಏನ್ ಇತ್ತಲೇ ಪನೊಂದುಲ್ಲ ದಾದ ಬಂಡ ಈ ಮೂವಿ ತೂದು ಇಂದೇ ನಕ್ಲು ಅಕ್ಸೆಪ್ಟ್ ಮಂತಿಜಿಂದ ಈ ಇಂಡಸ್ಟ್ರಿ ಬಿಲ್ಕುಲ್ ಚೇಂಜ್ ಆಪುಜಿ ಕರೆಕ್ಟ್ ಫಸ್ಟ್ ಆಫ್ ಬರ್ಪಿನ ಫೈಟ್ ಪೂರ ವಿದೇದ ಹಾಕ್ಲಿ ಕಂತನ ಖರ್ಚು ಆಗ್ಬಿಡದೆ ಐಕೆ ಅಂದಾದ ಮಂದಿ ತಗೊಂಡ ಏನು ಆ ಡಿಪಾರ್ಟ್ಮೆಂಟ್ ದಕ್ಕಲು ಮಸ್ತ್ ಇರಗೆ ಓವೇ ಏರು ಸಿನಿಮಾದುಲೆ ಮಸ್ತ್ ನೆರಡೆ ತಿನ್ಪಿನ ಒಂಜಿ ಡಿಪಾರ್ಟ್ಮೆಂಟ್ ಆ ಡಿಪಾರ್ಟ್ಮೆಂಟ್ ಅಕ್ಕಲು ಅವು ಕಂತ ಒಂದು ಕದ ಜನ ನೆರೊಂದೆಪ್ಪ ಎಡ್ಡೆ ಬೆನ್ಪಿನ್ ಹಾಕುಲೆ ಆ್ಯಕ್ಚುಲಿ ಅಕ್ಲೇನೆ ಪಾರದೀನಿ ಅನ್ನಕ್ಕೆ ಒಂಜಿ ಡಿರೆಕ್ಟರ್ ನಮ್ಮ ಏಪ ನಮ್ಮ ಒಂಜಿ ಪ್ರಾಡಕ್ಟ್ ಕಾಂಪ್ರಮೈಸ್ ಮಲ್ತ ಅಲ್ಪ ಪೂಂಡು ಪಂಪಂಚ ವಿಚಾರ ಲಂಚ್ ಬೈ ಪನ್ಲಕ್ಕನೆ ಈತೆ ಮನ್ಪೇರ ಆಪಿನ ಬೈ ಏನು ಮಾಡಿದೆ ಈತೆ ಇಂಡಸ್ಟ್ರಿ ನನ್ನದ್ದು ಮಿತ್ತೆ ಹೆಂಗೆ ಗೊತ್ತುಜಿ ಈತೆ ದಿಸ್ ಇಸ್ ಈತೆ ನಡೆದು ಮಿತ್ತೆ ಹೈ ಕ್ವಾಲಿಟಿ ಹೆಂಗೆ ಗೊತ್ತುಜಿ ನಲ್ಲ ಕೊರೊಲಿ ಪಂಡ ಬಜೆಟ್ ಜಾಸ್ತಿ ಮಂತದ್ದು ಕೊರ್ದು ದೆಪ್ಪೆರೇಪ ಪನ್ಲೆ ತೈಗಂಡು ಕೈತಲ್ ಕುಲ್ಲರ ದಿಕ್ಕೊಂಡು ಗೊತ್ತುಜಿ ಗೊತ್ತುಂಡು ಬೊಕ್ಕ ದಾದ ಪುಂಡು ಪಂಡ್ರ ಜನಪ ಇತ್ತ ಯಾನಿ ಪಣೊಂದು ഞാൻ ടീമിടെ പണമൊന്നുമില്ല ഏത്തോ ഇപ്പറാണ്ട് പോയിട്ട് പുണ്ടില്ല ദിക്കു ചെയ്തന ಬೇತನ ಅದೊಂದು ಅವು ನೆಕ್ಸ್ಟ್ ಲೆವೆಲ್ ಪಂಡ ಇನಿಷಿಯೇಟಿವ್ ಪಂಡ ಏರಾಣ್ಲ ಒಂಜಿ ಇನಿಷಿಯೇಟಿವ್ ದೆಪ್ಪೋಡು ತುಳು ಇಂಡಸ್ಟ್ರಿ ಒಂಜೇ ರೀತಿಡ್ ಪೋವೊಂದುಂಡು ಔಟ್ ಆ್ಯಂಡ್ ಔಟ್ ಕಾಮಿಡಿಯೇ ಪೋವೊಂದುಂಡು ನಿಂತ ನೀರಾತಂಡು ದಾಲ ಬದಲಾವಣೆ ಇಜ್ಜಿ ದಾಲ ಚೇಂಜ್ ಇಜ್ಜಿ ಕನ್ನಡ ಇಂಡಸ್ಟ್ರಿ ಆ್ಯಂಡ್ ತುಳು ಇಂಡಸ್ಟ್ರಿ ಬಿಡ್ದು ಈ ಒಂಜಿ ಮೂವಿ ಪ್ಲೇ ಆನಾಗ ಆ ಮೂವಿನ ನಮ್ಮ ಮ್ಯೂಟ್ ಮಂತದ್ದು ಒಂಚೂರು ಮಲಯಾಳ ಸೈಡ್ಗ ಒಂಜಿ ತೆಲುಗು ಸೈಡ್ಗೆ ಪೋದ್ದು ಖಾಲಿ ಭಾಷೆ ಒಂದು ಗೊತ್ತಾಯಿರಬಲ್ಲಿ ಖಾಲಿ ಸೀನ್ಸ್ ದುಂಡ ಅಕ್ಲ ಒಂಜ ಪಣು ಒಂಜಂದು ಮೂವಿ ತೆಲುಗು ಅದುಪು ಒಂಜಂದು ಮೂವಿ ತಮಿಳ್ ಅದುಪು ಕರೆಕ್ಟ್ ಬಿಲ್ಕುಲ್ ತುಳು ಮೂವಿಂದಿ ಏರ್ಲ ಪಂಚ ಉಂಡು ಮೂವಿ ಫ್ಯಾಕ್ಟ್ ವೀಕ್ಷಕರೇ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ಸ್ವಲ್ಪ ವಿಭಿನ್ನವಾಗಿರುವಂತಹ ಕಾರ್ಯಕ್ರಮ. ಕಾರಣ ನಮ್ಮ ತುಳುನಾಡಿನ ವಿಚಾರದ ಬಗ್ಗೆ ನಾನು ಇವತ್ತು ಮಾತಾಡ್ತಿದ್ದೀನಿ. ನಮ್ಮ ತುಳುನಾಡಿನ ಬಗ್ಗೆ ಮಾತಾಡ್ತೇನೆ ಅಂತ ಬಂದಾಗ ಬಹುಶಃ ಯಾನ್ ತುಳುಟೆ ಪಾತ್ರೋಡ ಹಾಕೊಂಡು ದಯಪನಗ ನಮ್ಮ ತುಳುನಾಡು ನಮ್ಮ ಬಂಟ್ವಾಳದ ಕೈತಾಳ್ಡು ಒಂಜಿ ಕೆರೆ ಉಂಡು. ಆ ಕೆರೆಗೆ ನೆತ್ತರ ಕೆರೆ ಬಂದ ಪುದರ್ ಉಂಡು. ದಾಯ ಪುದರ್ ಬತ್ತನ ಬಂದ ವಿಚಾರ ದಯಪನಗ ಅಲ್ಪ ರಕ್ತ ಸಿಕ್ತ ಅಧ್ಯಾಯ ಉಂಡು ಆ ಕೆರೆಟ್. ಇತಿಹಾಸ ಬಾರಿ ಮಲ್ಲ ಮಟ್ಟದ ಕತೆಕ್ಲೆನ್ ಆ ಕೆರೆಟ್ ಪನ್ಪುಂಡು. ಈ ನೆತ್ತರ ಕೆರೆ ಪನ್ನಗ ಪುದರೆ ಪನ್ಪುಲಕ ಅವಲೊಂಜಿ ಕೆರೆ ಇತ್ತುಂಡು ಅಲ್ಪ ರಾಶಿ ನೆತ್ತರ ಹರಿದಿತ್ತುಂಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ. ಆ ನಂಬುಲಿಗೆ ಈ ವಿಚಾರದಾಯ ಪನ್ನಗ ಯಾನ್ ಇನಿ ಉಪ್ಪುನು ಈ ನೆತ್ತರ ಕೆರೆ ಸೃಷ್ಟಿ ಮಲ್ತೊಂದು ಉಪ್ಪು ನಂಚಿನ ತಂಡದ ಒಟ್ಟಿಗೆ ನಮ್ಮ ತುಳುನಾಡು ಸದ್ಯ ಇತ್ತೆ ಚರ್ಚೆ ಮಲ್ತೊಂದು ಉಪ್ಪು ನಂಚಿನ ಒಂಜಿ ಚಲನಚಿತ್ರ ತಂಡ ಆಯ್ತಾ ಪುದರೆ ಯುನೀಕ್ ಆದುಂಡು ನೆತ್ತರ ಕೆರೆ ಪಂಡದು ಆಯ್ತಾ ಒಟ್ಟಿಗೆ ವೆರಿ ಪ್ರಾಮಿಸಿಂಗ್ ಆಯ್ನ ಅಂಚಿನ ಟ್ರೇಲರ್ ಬಿಡ್ತೀರು, ಬಾರಿ ಪೊರ್ಲುದ ಟೀಸರ್ ಬಿಡ್ತೀರು, ಬಾರಿ ಪೊರ್ಲುದ ಒಂಜಿ ಸಾಂಗ್ಲ ರ್ಯಾಪ್ ಸಾಂಗ್ಲ ಬಿಡ್ತೀರು. ದಾಯೆ ಈ ಪಿಕ್ಚರ್ ಸೌಂಡ್ ಮಲ್ತೊಂದುಂಡು ಪನ್ನಾಗ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಆಪಾದನೆ ಉಂಡು ತುಳು ಇಂಡಸ್ಟ್ರಿಗೆ. ದಾದ ಪನ್ನಾಗ ತುಳು ಇಂಡಸ್ಟ್ರಿ ಒಂಜೇ ರೀತಿ ಪೋವೊಂದುಂಡು, ಔಟ್ ಆ್ಯಂಡ್ ಔಟ್ ಕಾಮಿಡಿಯೇ ಪೋವೊಂದುಂಡು, ನಿಂತ ನೀರಾತಂಡು ದಾಲ ಬದಲಾವಣೆ ಇಜ್ಜಿ ದಾಲ ಚೇಂಜ್ ಇಜ್ಜಿ ಅವೇ ಮುರುಣಿ ಬತ್ತಿನಂಚಿನ ಕೆಲವು ಕನ್ನಡ ಪಿಕ್ಚರ್ ನಮ್ಮ ತುಳುನಾಡದಕ್ಲೆ ಮಲ್ತಿನಂಚಿನ ಕನ್ನಡ ಪಿಕ್ಚರ್ ಬಾರಿ ಮಲ್ಲ ಮಟ್ಟದ ಸೌಂಡ್ ಮಲ್ತಂಡು 100 crore ಕ್ಲಬ್ಗೆ ಪೋಂಡು ಪನ್ಮಂಚಿನ ಮಸ್ತ್ ವಿಚಾರ ಉಂಡು. ಸೊ ಅಂತ ನಡುಟು ಎಂಕುಲು ಡಿಫ್ರೆಂಟ್ ಆದ ಬೈದ ಈ ಸಲ ನಮ್ಮ
ತುಳು ಇಂಡಸ್ಟ್ರಿಗೆ ಡಿಫ್ರೆಂಟ್ ಆದ ಯುನೀಕ್ ಆದ ಕಾನ್ಸೆಪ್ಟ್ ಕೊರಡು ಆ್ಯಂಡ್ ಮೂವಿ ಕೊರಡು ಪಂಪನಂಚಿನ ವಿಚಾರಡ್ ಬಾರಿ ರಿಸ್ಕ್ಲದೆ ತೊಂದರೆ ಐತೊಟ್ಟಿಗೆ ಬಾರಿ ಪೊರ್ಲುದ ಕೆಲಸಲ ಮಲ್ದೇರು ಐಕ ಬೋರ್ಡದಿತ್ತೆ ಬಾರಿ ಎಕ್ಸ್ಪೆಕ್ಟೇಷನ್ ಉಂಡು ಈ ಪಿಕ್ಚರ್ದ ಪಿರೌಡು ಸೊ ಅಂಚಾದುಪ್ನಾಗ ಈ ಪಿಕ್ಚರ್ದ ಚಿತ್ರತಂಡ ಇನ್ನು ಎಂಕಲ್ನ ನಮ್ಮ ಕುಡ್ಲವಾಯಿಂದ ಸ್ಟುಡಿಯೋಡ್ ಉಂಡು ಆತ್ಮೀಯವೆನಂಚಿನ ಸ್ವಾಗತ ಮಂತೊಂದುಲ್ಲೆ ಆ್ಯಂಡ್ ಐತೊಟ್ಟಿಗೆ ಬಾರಿ ಖುಷಿಟ್ ಪೆರ್ಮೇಡ್ ವೆಲ್ಕಮ್ ಅಂತಂದುಲ್ಲೆ ದಾಪನಾಗ ಒಂಜಿ ಚೇಂಜಸ್ ಬಂದಾಗ ವೆರಿ ರಿಸ್ಕಿ ಬಟ್ ಆ ಚೇಂಜಸ್ನ ದೆತ್ತೊನ್ನಕುಲು ಆ್ಯಂಡ್ ವೆರಿ ಬಾರಿ ಕಮ್ಮಿ ಜನಕುಲು ಸೊ ಐಟ್ ಈ ಸಲ ಅಕ್ಲೆಗ್ ಸಕ್ಸಸ್ ತಿಕ್ಕಾಡ್ ಆ್ಯಂಡ್ ಆತ್ಮೀಯವೆನಂಚಿನ ಸ್ವಾಗತ ಮಂತೊಂದುಲ್ಲೆ ವೆಲ್ಕಮ್ ಟು ಮೈ ಶೋ 3 ಆಫ್ ಯು ಏರ್ಪುನಾಗ ಇಂಟ್ರೊಡಕ್ಷನ್ ಕೊರಡೆ ಆಪುಂಡು ದಾಪನಾಗ 3 ಜನಲ ನಮ್ಮ ಸಮಾಜದ ಸಾಧನೆ ಮಲ್ದಿನಕುಲು ಅಂಚನೆ ನಮ್ಮ ಎಂಟರ್ಟೈನ್ಮೆಂಟ್ ನಮ್ಮ ತುಳು ಇಂಡಸ್ಟ್ರಿದ ಎಂಟರ್ಟೈನ್ಮೆಂಟ್ ವಿಭಾಗದ ಅದನ್ನು ಇಟ್ಟು ಬಾರಿ ಮಲ್ಲ ಮಟ್ಟದ ಪುದರ್ 3 ಜನಲ ಸೊ ಆತ್ಮೀಯನಂಚಿನ ಸ್ವಾಗತ ಮಂತೊಂದುಲ್ಲೆ ಸುರುಕಾದ್ ಈ ಒಂಜಿ ಪಿಕ್ಚರ್ ನಮ್ಮ ತುಳುನಾಡಿಗೆ ಚಿರಪರಿಚಿತವಾಯಿನಂಚಿನ ಒಂಜಿ ಫೇಸ್ ಐತೊಟ್ಟಿಗೆ ಪುದರ್ಲಂದ್ ಐತೊಟ್ಟಿಗೆ ಅರ್ನ ಆಕ್ಟಿಂಗ್ ಲಂದ್ ದಯಪನಗ ರಂಗಭೂಮಿ ಕಲಾವಿದೆ ಪ್ರಸಿದ್ಧವಾಯಿನಂಚಿನ ರಂಗಭೂಮಿ ಕಲಾವಿದೆ ಈ ನಮ್ಮ ನಾಟಕ ರಂಗಡ್ ಬಾರಿ ಮಲ್ಲ ಮಟ್ಟದ ಶಿವದೂತ ಗುಳಿಗೆ ಪಂಪಂಚಿನ ನಾಟಕ ಎಂಚ ಕ್ರಾಂತಿಕಾರಿ ಅಂಚಿನ ಬದಲಾವಣೆ ಕಂತಂಡು ಆ್ಯಂಡ್ ಎಂಚ ಅವು ಎಕ್ಸ್ಪೀರಿಯನ್ಸ್ ಕೊರ್ನು ನಮಕ್ ನಮ್ಮ ಮಾತತೂತ ಆ ಶಿವದೂತ ಗುಳಿಗ ಪಾತ್ರಧಾರಿ ಐತೊಟ್ಟಿಗೆ ಈ ಪಿಕ್ಚರ್ಡ್ ಆರ್ ಸ್ವತಃ ಡಿರೆಕ್ಟರ್ ಆದ ಆ್ಯಂಡ್ ಕತೆ ಚಿತ್ರಕಥೆ ಸಂಭಾಷಣೆ ಮಾತ ಬರೆತೇರು ಸೊ ಅಂಚಾದುಪ್ನಾಗ ಪ್ರಥಮ ಪ್ರಯೋಗ ಆ್ಯಂಡ್ ಪ್ರಥಮ ಪ್ರಯತ್ನ ಆಲ್ಸೋ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಪನೊಂದುಲ್ಲೆ ಸುರುಕಾದ್ ಸರ್ ಎಸ್ ಸ್ವರಾಜ್ ಶೆಟ್ರ್ ಎಂಕಲೊಟ್ಟಿಗೆ ನಿತ್ತ ಕಾರ್ಯಕ್ರಮ ಉಳ್ಳೇರು ಸ್ವರಾಜ್ ಶೆಟ್ರ್ ನೆತ್ತರಕೆರೆ ಪಿಕ್ಚರ್ದ ಡಿರೆಕ್ಟರ್ ಆ್ಯಂಡ್ ಐತೊಟ್ಟಿಗೆ ಕತೆಲ ಬರೆತೇರು ಸಂಭಾಷಣೆ ಎಲ್ಲ ಬರೆತೇರು ಸೊ ಅಂಚಾದುಪ್ನ ಸುರುತ ಪ್ರಯತ್ನ ಆ್ಯಂಡ್ ಅವ್ರನ್ನ ಫೇಸ್ ಪುರ ತೂತಾರ್ ಸೀರಿಯಲ್ಲ ಬಾರಿ ಪುರ್ಲುದ ಆ್ಯಕ್ಟಿಂಗ್ ಪುರ ಮಲ್ದೇರು ನಮ್ಮ ಮಾತ ಪೊಂಜೋಲೆಗ್ ಆಂಟಿ ನಕ್ಲೆಗ್ ಪೊಣ್ಣುಲೆಗ್ ಮಾತಾಡಲು ಗೊತ್ತುಂಡು ಓಕೆ ನಮ್ಮ ಸ್ವರಾಜ್ ಶೆಟ್ರ್ ಸೊ ಐತೊಟ್ಟಿಗೆ ಕುಡಂಜನ್ ಒಲ್ಲೇರು ಎಂಕಲೊಟ್ಟಿಗೆ ನಮಗ ಅವ್ರನ್ನ ರೀಲ್ಸ್ ಪುರ ತೂವೊಂದುಪ್ಪ ಅವ್ರನ್ನ ಕಾಮಿಡಿ ವಿಡಿಯೋಸ್ ಪುರ ತೂವೊಂದುಪ್ಪ ಬಾರಿ ಪೊರ್ಲುದ ಆ್ಯಕ್ಟರ್ ಉದಯೋನ್ಮುಖ ನಟೆ ಬಾರಿ ಪೊರ್ಲು ಅವ್ರನ್ನ ಮೋನೆ ತುನೆನೆ ನಮಗೆ ತೆಲಿಕೆ ಬರ್ಪುಂಡು ಸೊ ಮನೀಶ್ ಶೆಟ್ರ್ ಎಂಕಲೊಟ್ಟಿಗೆ ಆತ್ಮೀಯನಂಚಿನ ಸ್ವಾಗತ ಮನೀಶ್ ಶೆಟ್ರಿಗೆ ನಮಸ್ಕಾರ ಐತೊಟ್ಟಿಗೆ ಮನೀಶ್ ಅಣ್ಣಲ್ ಉಳ್ಳೇರು ಸ್ವರಾಜ್ ಶೆಟ್ರ್ ಉಳ್ಳೇರು ಐತು ಬೊಕ್ಕ ಇತ್ತ ವಿಚಾರ ದಯಪನಾಗ ಈ ಫಿಲ್ಮ್ದ ಒಂಜಿ ಟ್ರೈಲರ್ ತೂನಾಗ ಬಾರಿ ಪೊರ್ಲು ಯುನೀಕ್ ಆದುಂಡು ಪ್ರತಿ ಫ್ರೇಮ್ ಕಲರಿಂಗ್ ಮಲ್ತದ ಒಂಜಿ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಕೊಡ್ತೇವೆ ಸೊ ಇಂಚಿನ ಒಂಜಿ ಡಿಫ್ರೆಂಟ್ ಆಯ್ನಂಚಿನ ಯುನೀಕ್ ಕಾನ್ಸೆಪ್ಟ್ ಬರಡು ಪನ್ನಾಗ ಐಕ್ ಸುರುಕಾದ ತುಳು ಇಂಡಸ್ಟ್ರಿ ಪ್ರೊಡ್ಯೂಸರ್ ಅನ್ಕುಲ್ ಬಾರಿ ಮಲ್ಲ ಮಟ್ಟದ ಒಂಜಿ ರಿಸ್ಕ್ ದೆತ್ತು ನೋಡು ಆ್ಯಂಡ್ ಅಕ್ಲಿಗೆ ತಾಕತ್ಲ ಬೋಡು ದಯಪನಾಗ ತುಳು ಆಡಿಯನ್ಸ್ ಬನ್ನಾಗ ಕಾಮಿಡಿ ಬಂಡ ಕಾಮಿಡಿ ಬೇತದಾಲ ತೂಪು ಜನ ವಿಚಾರ ಉಂಡು ಆಂಡ ಇಜ್ಜಿ ಎಡ್ಡೆ ಪಿಕ್ಚರ್ ಮಂತನ ತೂಪೇರು ಪನ್ಪಂಚಿನ ವಿಚಾರಡ್ ನಮ್ಮ ತುಳು ಇಂಡಸ್ಟ್ರಿ ಮೀರಾ ಪನ್ಪನಂಚಿನ ಪಿಕ್ಚರ್ನ ಮಲ್ತದ ಐಟ್ ಸಕ್ಸಸ್ ಆಯ್ನಂಚಿನ ವ್ಯಕ್ತಿ ಐತೊಟ್ಟಿಗೆ ಪಿರಾ ನೆತ್ತರ ಕೆರೆ ಪನ್ಪಂಚಿನ ಯುನೀಕ್ ಆಯ್ನಂಚಿನ ಮೂವಿ ಮಂತೊಂದುಲ್ಲೇರು ಅವಿನ ಪ್ರೊಡ್ಯೂಸ್ ಮಂತೊಂದುಲ್ಲೇರು ನಮ್ಮ ತುಳುನಾಡು ತುಳಿನಂಚಿನ ಚಿರಪರಿಚಿತ ಮೋನೆ ಸಮಾಜ ಸೇವೆಕೆರ್ಲಂದ್ ಪ್ರಸಿದ್ಧ ಉದ್ಯಮಿಲಾಂದ್ ಐತೊಟ್ಟಿಗೆ ನೆತ್ತರ ಕೆರೆ ಪನ್ಪಂಚಿನ ಈ ಪಿಕ್ಚರ್ದ ಪ್ರೊಡ್ಯೂಸರ್ಲಂದ್ ಲಂಚುಲಾಲ್ KS ಸರ್ ಉಲ್ಲೇರು ಆತ್ಮೀಯನಂಚಿನ ಸ್ವಾಗತ ಸರ್ ಇರೆಗ್ಲ ನಮಸ್ಕಾರ ಸರ್ ನಮಸ್ಕಾರ ಕಂಗ್ರ್ಯಾಚುಲೇಷನ್ಸ್ ಇರೆಗ್ಲ ಆ್ಯಂಡ್ ಪ್ರೌಡ್ ಆಫ್ ಯು ದಾಯಬನಗ ಒಂಜಿ ರಿಸ್ಕ್ ದೆ ತೊಂದುಲ್ಲರೆಂದು ಎನ್ನ ಭಾವನೆ ಗೊತ್ತುಜಿ ಪಿಕ್ಚರ್ ರಿಲೀಸ್ ಆಯ್ಬೇಕು ಗೊತ್ತಾಪುಂಡು ಆ್ಯಂಡ್ ರಿಸ್ಕ್ ದೆ ತೊಂದರ ಅತ್ ಇರು ರೈಟ್ ಡಿಸಿಷನ್ ಮಲ್ದಾರ ಅನ್ಪಂಡ ದಾಯಪನಗ ಎಂಕ್ ಯಾನ್ ದಾಯಿ ವಿಚಾರ ಪನೊಂದುಲ್ಲ ಪನ್ನಗ ಎಂಕ್ ಆ ಮೂವಿ ಟ್ರೇಲರ್ ತುನ ಬಾರಿ ಖುಷಿ ಆಣ್ ದಾಯಪನಗ ಕಾತೊಂದಿತ್ತ ಇಂಚಿನ ಒಂಜಿ ಫಿಲ್ಮ್ ಬೋರ್ಡು ಇಂಚಿನ ಒಂಜಿ ಡಿಫ್ರೆಂಟ್ ಆಯ್ನಂಚಿನ ಯುನೀಕ್ ಕಾನ್ಸೆಪ್ಟ್ ಬೋರ್ಡು ಸೊ ಅಂಚದುಪ್ನಾಗ ಆ ಮೂವಿದ ನಮ್ಮ ಟ್ರೇಲರ್ ತುನಾಗ ಬಾರಿ ಶೋಕುಂಡು ಆ ಟ್ರೇಲರ್ ನೋರ ತೂವೊಂದು ಬರ್ಕ ದೆನ್ ಆಫ್ಟರ್ ದಟ್ ಏನಿಡ ಪಾತ್ರ ದಾಯಪನಗ ಯಾನ್ ಈತ್ ಪಾತ್ರುಡು ಪನ್ನಗ ರೀಸನ್ ಉಂಡು ದಾಯಪನಗ ಎವ್ರಿ ಟೈಮ್ ತುಳು ಇಂಡಸ್ಟ್ರಿಗೆ ಬಾರಿ ಮಲ್ಲ ಆಪಾದನೆ ಉಂಡು ದಾಲ ಪೊಸತ್ ಬರೊಂದಿಜ್ಜಿ ಸೇಮ್ ಕಾನ್ಸೆಪ್ಟ್ ಪೋಂದುಂಡು ಬೇತೆ ಬೇತೆ ಪಿಕ್ಚರ್ ತುಂದ್ರ ಮಲಯಾಳಂ ತೂಕ ನಮ್ಮ ಅತ್ರ ಕನ್ನಡ ತೂಕ ನಮ್ಮ ಅವೇ ನಮ್ಮ ಕನ್ನಡ ಬತ್ತಿನ ಅಂಚಿನ ಆಕ್ಟರ್ನ ಕುಲ ಮುಲ್ಲೇರು ಅಂಡ್ ದಾಯಿ ಅಕಲ್ನ ಎಡ್ಡೆ ಫಿಲ್ಮ್ ನಮ್ಮ ಸಪೋರ್ಟ್ ಮಾಡ್ಕೊಂಡು ಪ್ರಶ್ನೆ ಸೊ ಅಂಚದುಪ್ನಾಗ ಸುರುಕಾದ್ ಆಯ್ತು ನೀವು ಟ್ರೇಲರ್ ಬರೋದುಂಡು ಬಾರಿ ಪೊರ್ಲುದ ಟ್ರೇಲರ್ ದಾಯ ಪಂಡ ಯಾನ್ ಈತ ಪಾತೊಂದುಲ್ಲ ಎಮೋಷನಲ್ ಆದ್ ಅತ್ರ ತುಳು ಇಂಡಸ್ಟ್ರಿ ಬೆಳೆಯೋಡು ಬಂದ ವಿಚಾರಡ್ ಆ ಮೂವಿದ ಟ್ರೇಲರ್ ಹಂಚೋಡು ನೆತ್ತರ ಕೆರೆ ಹೊರತು ಒಂದು ಬಾರಿ పోయి పోయి చాపరు పోయి ಮೂಜರೆ ಗಂಟೆ ಅಂಡ ಅವಂದೆ ಈರ್ ಮನ್ಲಕ್ಕೆ ಏಂಡರತೆ ಯಾನೇತ್ ಮೊಕೆ ಮನ್ಪೆಂದ್ ಈರ್ ಪನ್ಲತ್ತಕ್ಕೆ ಏತ್ ಮೊಕೆ ಅನ್ಪರಂದ್ ಈತ್ ಗುಡಿ ತಲೆ ಬರ್ರೆ ಅಣ್ಣ ಐ ಲವ್ ಯು ಕೊರ್ನೇನು ಬಿರಗೊರ್ಜಿನ ಸಾಲದ ಕುಲಪ್ಪ ಬಡ್ಡಿ ಸಮೇತ ಬಿರಗೊರುಡು ಪೂಜಾ ಕಟ್ಟದೆ ನೋಡಿ ಗುಡಿ ತಲುಪಲ್ಲೋಲ್ಗೆ ఆయనొట్టికి ఊటేడల పలిపు ಇರೇನು ಗೆಂದವನಗೊಬ್ಬಡು ಎಂಕ್ ಸೋಪೆರೆಜ್ಜಿ ಐ ಬತ್ತಜ್ಜಿರ ಅಪ್ಪಿಗೆ ಬೇಜಾರಪ್ಪಣ್ಣ ಇಜ್ಜಿ ಜಾತ್ರೆ ಪೂಜಾ ಜಾತ್ರೆ ಜೋರುನಾಡು ಕಲಗಟ್ಟುಡಿ ಸರ್ದಿ
ಅಂಚು ಬೈಲಿ ಅಕ್ಕನ ಕೈಗೆ ತಿಕ್ಕರ್ಪುಂಡ ಕುಡಂಜಿ ಮಾಡ್ರಪ್ಪ ನಮ್ಮನೆ ನಮ್ಮ ಮಕ್ಳಿನ ಕೆರ್ಪಿನಿ ಕೆರ್ನೆ ರಡ್ಡು ದಿನ ಉಡುಪಿದೆ ಬರಡು ರಿಲೀಸ್ ಆಗಿ ಸಚ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಅವನ್ ತೂನಾಗ ಒಂಜಿ ಮಲಯಾಳಂ ಮೂವಿದ ಒಂಜಿ ಟ್ರೈಲರ್ ತುಯಿಲಾಕ ಹಾಕೊಂಡು ಸೊ ಸಚ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಒಂಚದುಪ್ನಾಗ ನೆತ್ತ ಪ್ರಮುಖ ಕಾರಣಕರ್ತರೆ ನಂಚಿನ ಸ್ವರಾಜ್ ಶೆಟ್ರ್ ನೆತ್ತ ಡೈರೆಕ್ಟರ್ಲಂದು ಆಯ್ತು ಒಟ್ಟಿಗೆ ಕತೆ ಚಿತ್ರಕಥೆ ಬರ್ತಾರೆ ಆಕ್ಟರ್ಲಂದು ಹೀರೋ ಲೀಡ್ ರೋಲ್ಡ್ ಅವ್ರ ಅಭಿನಯ ಮಲ್ದರೆ ಸೊ ಒಂಚದುಪ್ನಾಗ ಸರ್ ಆ್ಯಂಡ್ ಒನ್ಸ್ ಅಗೇನ್ ಖುಷಿ ಆಪುಂಡು ದೇಪನಾಗ ಎಂಕುಲು ಎಕ್ಸ್ಪೆಕ್ಟ್ ಮಲ್ದಿತ್ತ ಇಂಚಿನ ಫಿಲ್ಮ್ ಪೂರ ಬೋರ್ಡ್ ಒಂದು ತುಳು ಇಂಡಸ್ಟ್ರಿ ದೇಪನಾಗ ಒಂಜೇ ಲೆವೆಲ್ಡ್ ಪೋಂದುಂಡು ಒಂಜಿ ಕಲಗಟ್ಟಾಡು ಓಕೆ ಬಟ್ ಇತ್ತ ಜನಕ್ಲೆಗ್ಲ ಬೋರ್ ಆತನ್ ಸೇಮ್ ವೇ ಆ್ಯಂಡ್ ನಮ್ಗೆ ದಲ್ಲ ಡಿಫ್ರೆಂಟ್ ಬೋರ್ಡ್ ಒಂದು ದೇಪನಾಗ ಐಕ್ ರೀಸನ್ ಮೀರಲ್ಲ ಹಿಟ್ ಆಯ್ನ ಅಂಚಿನ ವಿಚಾರ ಸೊ ಒಂಚದುಪ್ನಾಗ ಇರೆ ಫಸ್ಟ್ ರಿಯಾಕ್ಷನ್ ಸರ್ ದಾದ ಒನ್ ಪರ್ ಆ್ಯಂಡ್ ಎಂಚ ಇರೆಗಿತ್ತೆ ಆ ಒಂದುಂಡು ದೇಪನಾಗ ಮತ್ತೆ ರೆಡಿ ಆಂಡಿರ್ನ ಔಟ್ಪುಟ್ ಇರೆ ಎನ್ನಿಲಕ್ಕನೆ ಬೈದನ ಪಿಕ್ಚರ್ ಅತ್ ಎಂಚ ಬೈದನ್ ಹೈದ ಜಾಸ್ತಿ ಬೈದನ್ ಎಸ್ ಸರ್ ಪನ್ಪರದ ಒನ್ ಪರ್ ಎಂಚ ಎಕ್ಸ್ಪೀರಿಯನ್ಸ್ ಆತ ಫಸ್ಟ್ ಆಫ್ ಆಲ್ ಕಾಂತಾರ ಬತ್ತುಪುನಗ ಕಾಂತಾರ ಕನ್ನಡ ಪುರ ಮಂತಿ ಬೆಟ್ಟಿಗೆ ಮಾತೆಲ್ಲ ಬಂದಿರು ತುಳುಟೋರು ಬಂದ್ಬಿಡು ಸೊ ತುಳುಟಿಂಗ್ಲು ಪಾಡು ಬಟ್ ಎಲ್ಲ ತೂತುಜೇರು ಖಂಡಿತ ಒಂದು ತೂತುಜೇರು ಬಟ್ ಹಿಂಗೆ ಅಪ್ಪಗ ಒಂದು ಫೀಲ್ ಬತ್ತಂದ ಅದು ಬಂಡ ನಮ್ಮ ತುಳು ಭಾಷೆದ ಫಿಲ್ಮನ್ನು ಬೇತ ಲ್ಯಾಂಗ್ವೇಜ್ ರೇಪತ್ತು ಇರ ಎಲ್ಲ ಆಯ್ತ ಬಗ್ಗೆ ಒಂದು ಚರ್ಚೆ ಮಂತೊಂದು ಪೋನಾಗ ಮಾತಾಡ್ತು ಊಟ್ಲ ಬಂದಿದ್ದಾದ ಬಂಡ ಓಕೆ ತುಳು ಲೈನ್ಗೆ ಒಂಚು ಮಲ್ಲ ಬಾಂಡಿಂಗ್ ದೀತೇರು ಒಂಚು ಮಲ್ಲ ಸರ್ಕಲ್ ಮಂದಿದ್ರು ಆ ಸರ್ಕಲ್ ನಮ್ಮ ಪಿದೇ ಬರೋಜ ನಮ್ಮ ಆಡಿಯನ್ಸನ್ನು ಮಾತ್ರ ತಿಳಿಪಾರೆ ಟ್ರೈ ಮಂತೊಂದಿಲ್ಲ ಪಿದೇದ ಇದಕ್ಕೆ ನಮ್ಗೆ ಲೆಕ್ಕನೇ ಬಿಡ್ಚು ನಮಗೆ 15 ಥಿಯೇಟ್ರ್ ಜನ ತೋಡು ಐಟು ಸೋತಿರ ಗೆಂದಿರ ಆತೇತ ವಿಷಯ ಐದು ಬೊಕ್ಕ ಮಾರ್ಕೆಟಿಂಗ್ ಅದು ಪಡ ಜನಕ್ಲಿನ್ ರೀಚ್ ಮನ್ಪನ ರೀತಿ ದಾಲ ವಿಷಯ ಇಜ್ಜ ನಮ್ಮ ಅಂತಂದು ಗೊತ್ತಾಣಿ ಸೊ ಅಪ್ಪಗ ಏನೊಂಜಿ 2023 ಟೈಮ್ ಒಂದು ಸಿನಿಮಾದ ಸ್ಕ್ರಿಪ್ಟ್ ರೆಡಿ ಬಂದೀನಿ ಪಕ್ಕ ಮಾಸ್ ಸಿನಿಮಾ ಕೊರ್ಕ ಸೋತಡಲ ಗೆಂದಿ ಅಡಲ ಇಟ್ ಶುಡ್ ಬಿ ಮಾಸ್ ಕಾಮಿಡಿಯನ್ಸ್ ನಕ್ಲೇನಿಲ್ಲ ಇತ್ತ ಮಕ್ಳು ಪೂರ ಉಳ್ಳೇರದು ಏರ್ಲ ನೆಟ್ ಕಾಮಿಡಿಯನ್ಸ್ ಹತ್ತು ನೆಟ್ ಒಂಬೆ ಅದು ಪಡು ಉತ್ಸವ ಮಂಜುರುಲ್ಲೆ ಮಸ್ತ್ ಜನ ಉಳ್ಳೇ ನೆಟ್ ಪೃಥ್ವಿ ಮಸ್ತ್ ಜನ ಪೂರ ಕಾಮಿಡಿ ಫೇಸ್ಲೆ ಬಟ್ ಮೂಲ ಏರ್ಲ ಕಾಮಿಡಿಯನ್ಸ್ ಹತ್ತು ಸೊ ಅಕಲ ಉಲ್ಲ ಇಲ್ಲ ಕೆಲವು ಟ್ಯಾಲೆಂಟ್ಸ್ ಉಂಡು ಆ್ಯಕ್ಚುಲಿ ಮಸ್ತ್ ಮುಲ್ಪ ದಿಗ್ಗಜರ್ನ ಕೊಲ್ಲ ಉಳ್ಳೇರು ಮಸ್ತ್ ಅಕಲಡೆಲ್ಲ ಆ್ಯಕ್ಚುಲಿ ಕಾಮಿಡಿ ಸೀರಿಯಸ್ ರೋಲ್ ದೆಪ್ಪಡ್ಯಾರ ಆಪಂ ಬಟ್ ನೆವರ್ ಟ್ರೈಡ್ ಆತೆ ಬಟ್ ಅಕ್ಲಿಂದ ಇದು ಹೆಂಗೆ ಟ್ರೈ ಮನ್ಪುನತ್ತು ಹೆಂಗೆ ಆತು ಯಾನ ಇಟ್ ಬೆಳೆಯೋಡು ಅಕ್ಲೇನ ಮೇಲೆ ನಂಬಿಕೆ ಓಡು ನಂಗೆ ಸೊ ಮಕ್ಳಿಂಪುರದ್ದು ಇದು ಲೆಟ್ಸ್ ಟ್ರೈ ಇಂದ ಬಂದು ಏನು ಒಂದು ಸಬ್ಜೆಕ್ಟ್ ರೆಡಿ ಬಂತದ್ದು ಐದು ಒಂಜಿ ಅನುಗ್ರಹ ಫಿಲ್ಮ್ಸ್ ಬಂದೊಂಜಿ ಬ್ಯಾನರ್ ಇತ್ತು ಬಟ್ ಅಕ್ಲಿಗೆ ಅಮೌಂಟ್ ಬೇರೆ ಮಂತಾರೆ ಆಯ್ತು ಬಜೆಟ್ ಮಲ್ಲ ಮುಂಜಿದಿಂತ ಶೂಟೆಡ್ ಹೆಂಗೆ 15 ಲಕ್ಷ ರೂಪಾಯಿ ಖರ್ಚು ಮಂತಂದು ಇನ್ನು ಜಾತ್ರದ ಸೀಕ್ವೆನ್ಸ್ ದಾದ ತೂಪಾರೆ ಐಟೆ 15 ಲಕ್ಷ ರೂಪಾಯಿ ಖರ್ಚು ಆಣಿಗ್ಲಿ ಐದು ಬೇಕಾರೆ ಗೊತ್ತಾಂಡು ಯಾರು ಬಂದಿತ್ತು 40 ಲಕ್ಷದ ರೂಪಾಯಿ ಪಿಕ್ಚರ್ ಮಂತ್ ಕೊರ್ಪಾನು ಬಟ್ ಅವು ಬೊಕ್ಕ ಗೊತ್ತಾಂಡು ಆ ಸೀಕ್ವೆನ್ಸ್ ತೂನಾಗ ಹೆಂಗೆ ಗೊತ್ತಾಂಡು ಇಜ್ಜಿ ಎಡ್ಡ ಫಿಲ್ಮ್ ಒಂದು ಕೇರಳಂಚು ಮಲ್ಲ ಜನ ಬತ್ತನ ಮಾತ್ರ ದಿಸ್ ಶುಡ್ ಬಿ ಡನ್ ಅಂತ ಬಂದು 2023 ಮೂವಿ ಉಂತಾಯಿನೈ ಒಂಜು ವರ್ಷ ಕತೆ ಅಪ್ಪಗ ಸ್ಕ್ರಿಪ್ಟ್ ಮಸ್ತ್ ಚೇಂಜ್ ಆಂಡ 1 year ಜಾತ್ರೆ ಸೀಕ್ವೆನ್ಸನ್ನು ಬಿಡ್ದು ಬೊಕ್ಕದ ಪೂರ ಸ್ಕ್ರಿಪ್ಟ್ ಫುಲ್ ಚೇಂಜ್ ಮಂತೆ ಬೇತೇನೆ ಬರೇ ಐದು ಬೊಕ್ಕ ಒಂದು ದಿನ ಧೈರ್ಯ ಮಂತದ್ದು ಲಂಚ್ ಬಾಯ್ ನಡಿ ಪೋದು ಕತೆ ಬಂತೆ ಫಸ್ಟ್ ಡೇನೇ ಒಂಜಿ ನೆಟ್ಟು ಯಾನ್ ಟೋಟಲ್ ಕತೆ ಬಂದ ಮಟ್ಟಲ್ಲ ಮನೆ ಇಪ್ಪಂದು ಕೇಂದವೇನು ಅರ್ಥ ಮಂತದ್ದು ನೆತ್ತರಿಗೆ 2 ಬಂತೆ ಆಲ್ರೆಡಿ ಮೊಬೈಲ್ ಮರಿಕಿದ್ದೀರಿ ಅಪ್ಪಗದ ಬಜೆಟ್ ಒಂಜಿ ಲೆವೆಲ್ ಹಿಡಿತನು ಒಂದೊಂದರ ಕೋಟಿ ಮಟ ಅಂಚೆ ಬಜೆಟ್ ಹಿಡಿತನು ಬಟ್ ಇತ್ತೆ ಫುಲ್ಲು ಕೋಪಡ್ಲೇರಿ ಫುಲ್ಲು ಮೀರ್ಪಾದ ಎದುರ್ಕೊಂತ 2 ಕೋಟಿ ಪೂರ ಕರಿದು ತುಂಬೋತನು ಬಟ್ ಇತ್ತೆ ಮುಟ್ಟಲ್ಲ ಒಂಜಿ ನಮಕ್ ಇಪ್ಪಂಡಿರತ್ತೆ ಆತ ಶೋಕು ತೋಜರೆ ಪ್ರೊಡಕ್ಷನ್ ಹೌಸ್ ಫುಲ್ ಟು ಫುಲ್ ಸಪೋರ್ಟ್ ಇತ್ತಂಡು ಒಯ್ತ ವಿಷಯ ಇಡ್ಲಜ್ಜಿ ಹೊಸ ಪ್ರೊಡಕ್ಷನ್ ಹೌಸ್ ಆಡಲ್ಲ ಎಂಕಲ ಟೆಕ್ನಿಕಲಿ ಟೀಮ್ ಹಿಡ್ದು ಆದ ಎಂಕ್ಲು ವರ್ಕ್ ಮಾಡ್ಬಿಡ್ತಾನೆ ಫುಲ್ ಫ್ರೀಡಮ್ ಇತ್ತು ಎಂಕ್ಲಿ ಎಂಕುಲ್ ಎತ್ಪೊಡಿತ್ತಾನೆ ಸೆಟ್ಟಿಗೆ ಬಲೆ ಬರೋ ತೂಲೆ ಎಂಕ್ಲು ಸೆಟ್ಟಿಗೆ ಬಲೆ ಬರೋ ತೂಲೆ ಬಂದು ಎಂಕ್ಲಿ ಫುಲ್ ಪ್ರೆಜ್ ಫ್ರೀಡಮ್ ಕೊಡ್ದಿತ್ತಾರೆ ಮನ್ಪ್ಲೆ ಎಡ್ಡೆ ಮಂತೊಂದಲ್ಲ ಮನ್ಪ್ಲೆ ಒಂಜಿ ಪೋಡಿಗೆ ಇತ್ತನು ಆ ರೆಗ್ಯುಲರ್ ಒಂಚಿತ್ತನು ಎಂಕಲ್ ಇತ್ತನು ಸಿನಿಮಾನರಿ ತೊಚ್ಪಾದಿತ್ತಜೆ ಒಂದು ಬೈಕ್ ಪೋಪಿನ ಹಿಡಿದು ಒಂಜಿ ದಿನ ತೂಡೆ ಎಂದು ಪಂಡೇರು ಅಪ್ಪಾಗ ಆತ ವರ್ಕ್ ಆದಿತ್ತಜೆ ಒಂಜಿ 30% ವರ್ಕ್ ಇತ್ತನು ಅದು ಸಾರಿ ಏನು ಪೊದ್ಕುಲ್ಲ ಫುಲ್ ಫಿಲ್ಮ್ ತೂಲೆ ಬಂತು ದೇರ್ಲ ಕಟ್ಟದ ನೆಟ್ಟು ತೂದಂಗೆ ಪೋಡಿಗೆ ಒಂದು ಅದು ಬತ್ತು ಬಂದು ಪೇರು 30% ಬೇಲೆ ಆದಿತ್ತೀನಿ SFX VFX ಓಲ ಆದಿತ್ತು ಇದೇ ಬತ್ತು ಬಂಡೆ ಈತ ಸಮಯ ತೂತಿನ ಫಿಲ್ಮ್ ಮಾಡಿ ಅನ್ನೊಂದು ಫಿಲ್ಮ್ ತೂಲಕ್ಕೆ ಹಿಂಗೆ ಫೀಲ್ ಆಡ ಸೊ ದ್ಯಾಟ್ ವಾಸ್ ಇನಫ್ ನನಗೆ ಇತ್ತೆ 5 ಬೊಕ್ಕ ಎನ್ನ ಬೇಲೆ ನಾನು ಇತ್ತದಾದ ಪೋಸ್ಟ್ ಪ್ರೊಡಕ್ಷನ್ ಮಂತದೈತೆ 70% ಟೈಟಿಂಗ್ ಹ್ಯಾಂಡ್ ಹೋಲ್ಡ್ ಇತ್ತನು ನಾನು ಪೋಸ್ಟ್ ಪ್ರೊಡಕ್ಷನ್ ಟೀಮ್ ಮಸ್ತ್ ಸ್ಟ್ರಾಂಗೆಸ್ಟ್ ಟೀಮ್ ನಾನು ಈ ಸರಿ ಪಾಡ್ತೀನಿ ಪೂರ ಮಲಮಲ್ಲ ತಮಿಳ್ ತೆಲುಗು ಕನ್ನಡ ಪೂರ ಮಲಮಲ್ಲ ಸಿನಿಮಾ ವರ್ಕ್ ಬಂತೀನಿ ಕ್ಲೀನ್ ಚೂಸ್ ಮಂತದ್ದು ಇನ್ನಿತ್ತ ಪೋಸ್ಟ್ ಪ್ರೊಡಕ್ಷನ್ ಬಂತೀನಿ ನಾನು
ಸೊ ಅದು ಆ ಲೆವೆಲ್ ಕಂಟೆಂಟ್ ಕೊರೋಡು ನಮ್ಮ ಅಂತ ದಪ್ಪಡ ಎಂಕ್ ಪ್ಲಾನೇ ಒಂಜಿ ಎಪ್ಪುನು ಈ ಸಿನಿಮಾನ ಪ್ಯಾನ್ ಇಂಡಿಯಾ ಕೊನೋಡು ಪ್ಯಾನ್ ಇಂಡಿಯಾ ಕೊನಪನೆ ಆಂಡ ಬಟ್ ಟೆಕ್ನಿಕಲ್ ಅಂಚ ಬೋಡತೆ ಒಂದು ಸೊ ಟೆಕ್ನಿಕಲಿ ಸ್ಟ್ರಾಂಗ್ ದಿವೋಡು ಸಾಂಗ್ಸ್ ಆದು ಪಡು ಒಂಜೊಂಜಿ ಫಸ್ಟ್ ಎಂಕಲ್ ಬಜೆಟ್ ಕೊರ್ನಾಗ 3 ಲಕ್ಷ ರೂಪಾಯಿದ ಬಜೆಟ್ ಇತ್ತು ಇದು ಖಾಲಿ 5 ಸಾಂಗ್ಗೆ ಲಿಟ್ರಲಿ 17 lakhs ಖರ್ಚು ಅಂತ ಎಂಕಲ್ ಪೂರ ಲೈವ್ ಪಾಡ್ದು ಸಿಂಗರ್ಸ್ನ ಕ್ಲೇಮ್ ಪೂರ ಮಲಮಲ್ಲ ಕ್ಲೇಮ್ ಪಾಡಂ ಪೋಯಿನಿ ವಿಜಯ್ ಪ್ರಕಾಶ್ ಸರ್ ಐರಾ ಉಡುಪಿ ಪೂರ ಮಲಮಲ್ಲ ಸಿಂಗರ್ಸ್ನ ಕ್ಲೇನ್ ಪಾಡಂ ಪೋಯಿ ಆಂಟನಿ ದಾಸ್ ಇದು ವೈಕುಂ ವಿಜಯಲಕ್ಷ್ಮಿ ಅವು ಪನ್ಬಿರದೆ ಇತ ಕೆಲವು ಪೋಸ್ಟರ್ಸ್ ಪೂರ ಬರ್ಪುನು ಐಟುಲ್ಲೇರ್ ನೆಟ್ಟುಲ್ಲೇರ್ ಮಾತೆಲ್ಲ ಇಂಕ್ಲೇಟ್ ಉಳ್ಳೇರು ಆ್ಯಕ್ಚುಲಿ ಬಟ್ ವಿ ಡೋಂಟ್ ವಾಂಟ್ ರಿವೀಲ್ ಆ್ಯಂಡ್ ಆಲ್ ಇಂಕ್ಲೆ ಏರೆಲ್ಲ ರಿವೀಲ್ ಪುರ ಬಂದಲ್ಲ ಸಿನಿಮಾ ಕೊರ್ತಾ ಸಿನಿಮಾ ತೂಲೆ ಇಂಕ್ಲಿಗೆ ಇಷ್ಟ ಆಪುಣಂದು ಏನು ಮಾತೆ ಎಸ್ ಬ್ಯೂಟಿಫುಲ್ ಒಂಜಿ ಪ್ಯಾಷನ್ ಮಲ್ದಿನ ಮೂವಿ ಅದೇ ನೋ ಡೌಟ್ ಯಾಕಂದ್ರೆ ಈಗ ದಾಯಿ ಪನ್ನಗ ಆರು ಪಾತೆರ್ನ ಗೊತ್ತಾಪುಂಡು ವಿತ್ ಪ್ಯಾಷನ್ ದಪ್ಪಣಗೆ ಇತ್ತದ ಜವನೀರ್ ನಮ್ಮ ತುಳುನಾಡೆ ಬಾರಿ ವೆರಿ ಟ್ಯಾಲೆಂಟೆಡ್ ಜವನೀರು ಬಟ್ ಅಕ್ಲೆ ಸರಿಯಾಗಿ ನೆಂಚಿನ ವೇದಿಕೆ ತಿಕ್ಕೊಂದಿಜ್ಜಿ ನೂದಕ್ಕೆ ನುದ್ ಸತ್ಯವು ದಪ್ಪನಗ ಸ್ವರ ಶೆಟ್ರ್ ಪನಗ ಮಸ್ತ್ ಚಲನಚಿತ್ರ ಆದುಪಡು ರಂಗಭೂಮಿ ಆದುಪಡು ಈ ಸೀರಿಯಲ್ ಆಕ್ಟರ್ ಆದುಪಡು ಮಾತ ಕ್ಷೇತ್ರ ಎಲ್ಲ ತೂತಿನಾರು ಐದು ಬೊಕ್ಕ ಒಂಜಿ ಪ್ಯಾಷನ್ ವಿತ್ ಪ್ಯಾಷನ್ ಮಲ್ದಿನ ಅಂಚಿನ ಪಿಕ್ಚರ್ ನೆತ್ತರಕೆರೆ ಸೊ ಒಂಜಿ ಪಾತ್ರ ಬಂಡೇರು ನಮ್ಮ ತುಳುನಾಡಿನ ಅಂಚಿನ ಟ್ಯಾಲೆಂಟ್ ಉಂಡು ಬಟ್ ಅಕ್ಲೇನು ಸರಿಯಾದ ಯೂಟಿಲೈಸ್ ಮಲ್ದಿಜ ನೂದೆಕ್ ಸತ್ಯ ಬಹುಶಃ ಈ ಒಂಜಿ ಪ್ರತಿ ಫ್ರೇಮ್ ತೂನಾಗ ದಪ್ಪಣಗ ಆ ಫ್ರೇಮ್ಡ್ ಕಾಂಪ್ರಮೈಸ್ ಮಾಡ್ಕೊಳ್ಳಿ ಒಂಜಿ ಡಿರೆಕ್ಟರ್ ನಮ್ಮ ಏಪ ನಮ್ಮ ಒಂಜಿ ಪ್ರಾಡಕ್ಟ್ ಕಾಂಪ್ರಮೈಸ್ ಮಲ್ತ ಅಲ್ಪ ಪೂಂಡು ಪಂಚ ವಿಚಾರ ಅಟ್ ಎನಿ ಕಾಸ್ಟ್ ಏತೆ ಭಂಗ ಬರಡ ಅವು ಮಲ್ತನ ಮನಗ ಇಂಚಿನ ಲಾಸ್ಟ್ ಔಟ್ಪುಟ್ ಬೆಸ್ಟ್ ಔಟ್ಪುಟ್ ಬರ್ಪುಂಡು ಸೊ ಬಿಫೋರ್ ದ್ಯಾಟ್ ಯಾನ್ ಆಡ ನೆತ್ತರಕೆರೆ ಈ ಒಂಜಿ ಟೈಟಲ್ ದಪ್ಪಣಗ ನಮಕ್ ತುಳುನಾಡದಕ್ಲೆ ನೆತ್ತರಕೆರೆ ಬಣ್ಣಗ ಗೊತ್ತುಂಡು ಬಾರಿ ಫೇಮಸ್ ಆ ಒಂಜಿ ಪ್ಲೇಸ್ ಆ ಒಂಜಿ ಜಾಗೆ ಅವಳು ಮಸ್ತ್ ಕಥೆಗಳು ಬರ್ಪುಂಡು ರಕ್ತ ಸಿಕ್ತ ಅಧ್ಯಾಯ ಉಂಡು ಸೊ ಈ ಅವೇ ಕತೆ ಪೋಂದುಲ ಅತ್ತೊಂದು ಬೇತನೆ ಕತೆ ದಾದ ಕತೆ ನೆತ್ತರಕೆರೆ ಟೈಟಲ್ ಓಲಾ ಒಂಜಿ ಕೇಂದೆ ಪಂಡ ಆಫ್ಕೋರ್ಸ್ ಈರ್ ಪನ್ನ ಜಾಗನೇ ಅದು ಪಡ ನಾಟಕದಲ್ಪ ಒಂಜಿ ಪುದರ್ ಗಡಿ ಅನೌನ್ಸ್ಮೆಂಟ್ ಒಂದಿತ್ತನು ಇಂಕ ಪುದರ್ ಬಾರಿ ಹಾಕಿನಿ ಒಂಜಿ ಪುದರ್ ಸುರೇಂದ್ರ ನೆತ್ತರಕೆರೆ ಸಮಥಿಂಗ್ ಅದೊಂಜಿ ಪುದರ್ ಇತ್ತನು ಇಂಕ ಇಚ್ಚಿನ ಪುದರ್ ಮಾರಿ ಒಂಜಿ ಸೊ ಒಂಜಿ ಮಂಡೇಡ್ ಕುಲ್ದಿತ್ತನು ಅವು ತನ್ನತಿಗೆ ಸ್ಕ್ರಿಪ್ಟ್ ಬರೇನಾಗ ಆಯ್ತಾ ಪುದರ್ ದೀದಿತ್ತು ಜಂಕುಲ್ ಫಸ್ಟ್ ಜಾತ್ರದ ಶೂಟ್ ಅನ್ನಗಲ ದಾಲ ಪುದರ್ ದೀದಿತ್ತು ಜಾ ಟೈಮ್ ದಾದನ ದೀಕ ಅನ್ಪನ ಒಕ್ಕ ಒಂಜಿ ಪ್ಲಾನ್ ಬರ್ತದೆ ನೆತ್ತರಕೆರೆ ದೀಕ ಅನ್ಪಂದು ಮೂಲು ಆ್ಯಕ್ಚುಲಿ ಮಸ್ತ್ ಜನ ಐತೆ ಫುಡ್ ದಾಲ್ ವಿಟ್ಲಾಡ್ ಓಲ ನೆತ್ತರಕೆರೆ ಉಂಡಿಗೆ ಅಲ್ತರದ್ದು ಲಿಂಕ್ ಮೆಸೇಜ್ ಪೂರ ಬತ್ತಿತ್ತು ಸರ್ ಫುಲ್ ಬ್ಲಡ್ ತೋಚ್ಪ ಒಂದಿಲ್ಲ ಎಂಕಲ ಊರು ಅಂಚದಲ್ಲ ಆತಜಿ ಅಂಚ ಚಂದ ಸೊ ಅಕ್ಲೆಗೆ ಯಾನ್ ನಿಖಲ ತುರುಡು ದಾದ ಪಂಪಿನ ಮಂಡ ಐತೆ ಮ್ಯಾಂಗ್ಳೂರ್ ಏತೋ ಬ್ಲಡ್ದ ಅಧ್ಯಾಯ ಉಂಡ್ಲ ಮ್ಯಾಂಗ್ಳೂರಿಗೆ ಲೈಕ್ಲ ಸಂಬಂಧ ಅವು ಊರ್ದ ಪುದರ್ ಆತ ಸೊ ನೆತ್ತರಕೆರೆಗ್ಲ ಅಲ್ಪ ನಡತೊಂದು ಪುನ ವಿಷಯಗಳ ಸಂಬಂಧ ಅವು ನೆತ್ತರಕೆರೆ ಅವು ಶಾಂತ ಆದಿತ್ತನಲ್ಲಿ ನೆತ್ತರಕೆರೆನೆ ಅತ್ತು ಬ್ಲಡ್ ತುಂಡಲ್ಲಿ ನೆತ್ತರಕೆರೆನೆ ಊರ್ದ ಪುದರ್ ಆತೆ ಐಟು ಪುನ ನಡುಪುನ ಸನ್ನಿವೇಶ ಅದು ಪಡು ಐಡ್ದಾತ್ರ ಈಗ ಪುದರ್ ಬೈದೀನಿ ಬಂದತ್ತು ಇತ್ತು ಅವ್ರು ಬಂಟಲ್ಲ ನೀರು ಪಂಡ್ರೆ ನೆತ್ತರಕೆರೆ ಉಂಡು ಅಲ್ಲಿ ಡೈಲಿ ಬ್ಲಡ್ ಜಪ್ಪು ಅವ್ಳು ಎಪ್ಪನ ಒಂದಿನ ಆತಿನ ಟೈಮ್ ಆತೆ ಸೊ ಅಂಚೆನೆ ಒಂಜಿ ಪುದರ್ ಉಂದು ಊರ್ದ ಪುದರ್ ಐಟ್ಲ ಕೆಲವು ಸರಿ ಕೆಲವರು ಪಂಡ ನಿಕ್ಲ ನೆತ್ತರಕೆರೆ ನೆತ್ತರಕೆರೆ ಅಂದ್ರ ಒಂದು ಸೊ ದಾಲ ಇನ್ನೊಂದು ಪಡಂದು ಜೈ ಎಂಕಲ್ ಹಿಡ್ದ ಹತ್ರ ಇಂಕಲ ಊರು ಗಾವಡು ದಾದೆಕ್ಲ ದಾಲ ಸಮಸ್ಯೆ ಎಲ್ಲ ಆಪರೇಜ್ ಆಪಿನ್ಲ ಹೆಚ್ಚಿ ಜಸ್ಟ್ ಒಂಜಿ ಪುದರ್ ಆತೆ ಒಂಜಿ ಊರ್ದ ಪುದರ್ ಆ ಊರುಡು ಒಂಜಿ ವಿಷಯ ಈತೆ ಎನ್ನ ಮೂವಿದ ಒಂಜಿ ತಿಂಗೊಲ್ದುಲೈ ಆಲ್ರೆಡಿ 40 years ಬ್ಯಾಕ್ ಒಂಜಿ ಇನ್ಸಿಡೆಂಟ್ ಆದುಪ್ಪುಂಡು ಅಪ್ಪಗೋರ ಫುಲ್ ನೆತ್ತರಕೆರೆ ಬ್ಲಡ್ ಮುರ್ಕುದುಪ್ಪು ಒಂಜಿ ಒಲ್ಲ ಇನ್ಸಿಡೆಂಟ್ ಆದುಪ್ಪುಂಡು ಮಸ್ತ್ ಜನ ಸೈತುಪ್ಪು ರೈಟ್ ಅವು ಅದು ಫುಲ್ ಕ್ಲೋಸ್ ಆದು ಮನಿಪ್ಪಂದಿತ್ತು 7 years ಬ್ಯಾಕ್ ಕೂಡ ಒಂಜಿ ಇನ್ಸಿಡೆಂಟ್ ಆಪು ಆ ಒಂಜಿ ಇನ್ಸಿಡೆಂಟ್ ಹಿಡಿದು ಒಂಜಿ ತಿಂಗೊಲ್ದುಲೈ ಸಿನಿಮಾದುಲೈ ಆ ಊರ್ದುಲೈ ದಾದ ಪೂರ ಆಪುಂಡು ಅಂತ ಪಂಪಿನ ಕತೆ ಅದೇ ಓಕೆ ಜಾಸ್ತಿ ಮನ್ಪುಜಾರ್ ಓಕೆ ಎಸ್ ಆಕ್ಷನ್ ಅಂಡ್ ಒಂಚೂರು ಸಸ್ಪೆನ್ಸ್ ಥ್ರಿಲ್ಲರ್ ಉಂಡು ಮನ್ಪಾರ್ ಸಸ್ಪೆನ್ಸ್ ಬಂದಿಜಿ ಥ್ರಿಲ್ ಬಟ್ ಎಂಕ್ ದಾದೆ ತಿನ್ಬಂಡ ಯಾನ್ ಬೇತೆ ಸಿನಿಮಾಲೇನು ಪುರ ತೂನಗ ತಮಿಳ್ ತೆಲುಗು ಮಲಯಾಳಂ ಸಿನಿಮಾಲ್ ದಾಯ ಕ್ಲಿಕ್ ಒಂದು ಬಂಡ ದೇ ಕ್ಯಾಚ್ ಎಮೋಷನ್ಸ್ ನಮ್ಮ ಲ್ಯಾಗು ಲೈಟ್ ನಮ್ಮ ಕಾಮಿಡಿ ಬಂದ್ಬಿನ ಒಂಜೇ ಎಮೋಷನ್ ಬತ್ತೊಂದಿನಿ ಬೊಕ್ಕ ನಮ್ಮ ಓಲ್ಲ ಜಾಸ್ತಿ ಬುಲಿಪಾರೆ ಬೋಪುಜ ಏರಿಲ್ಲ ಲವ್ನ ಜಾಸ್ತಿ ತೋಚ್ಪಾರೆ ಬೋಪುಜ ಎಮೋಷನ್ ಕನೆಕ್ಟ್ ಏರಿಯಲ್ಲ ಮಂತೊಂದು ನಮ್ಮ ಎನ್ನ ಸಿನಿಮಾ ನಮ್ಮ ಫುಲ್ ಅವು ಸಿನಿಮಾ ಫುಲ್ ಟು ಫುಲ್ ಎಂಕಲ್ ಬುಲ್ತೊಂದುಲ್ಲ ಬಂದ್ರೆ ನಿಕ್ಲು ಬುಲಿಪೋಡೆ ಆತ ಮುಟ್ಟಲ್ಲ ಎಮೋಷನ್ ದೀತ ಎಂಕಲ್ ಲವ್ ಬಂತೊಂದುಲ್ಲ ಬಂದು ನಿಕ್ಲಿಗೆ ಲವ್ ಫೀಲ್ ಔಟ್ ಆತ ಮುಟ್ಟ ಲವ್ ಫೀಲ್ ದೀತ ಪ್ರತಿ ಸೀಕ್ವೆನ್ಸಲ್ಲಿ ಡೆಪ್ತ್ ಇರ್ದಿತ್ತ ಎಂಕಲ್ ಒಂಜಿ ಪೆಟ್ಟದ ಸೀಕ್ವೆನ್ಸ್ ಅಲ್ಪ ಪೆಟ್ಟು ಬೂರ್ನ ನಿಕ್ಲಿಗೆ ಬೂರ್ಲಾಕ ಔಟ್ ಸೊ ಆ ಎಮೋಷನ್ ಕಂಟೆಂಟ್ ಸ್ಟ್ರಾಂಗ್ ದೀತ ಸಿತೆಂಕಲೊಟ್ಟಿಗೆ ಡೈರೆಕ್ಟರ್ ಸರ್ ಅರ್ನೊಂಜಿ ಡ್ರೀಮ್ ಪಂಡೇರ್ ದ ಮ್ಯಾನ್ ವಿತ್ ವಿಷನ್ ದ ಮ್ಯಾನ್ ವಿತ್ ಆಕ್ಷನ್ ಆಲ್ಸೋ ದ ಮ್ಯಾನ್ ವಿತ್ ಪ್ಯಾಷನ್ ಆಲ್ಸೋ ಲಂಚುಲ್ ಅಲ್ಕೆ ಸರ್ ನಮ್ಮ ಈ ನೆತ್ತರಕೆರೆ ಪಿಕ್ಚರ್ ದ ಪ್ರೊಡ್ಯೂಸರ್ ಆ್ಯಂಡ್ ಆರೆಡನೆ ನೋಡು ಹಾನೆಸ್ಟ್ ರಿವ್ಯೂ ಬೋರ್ಡ್ ಸರ್ ಇರ್ನ ದಯವಿಡ ಇರ್ ಮೂವಿನ್ 3 year ಸೊ ದ್ಯಾಟ್ಸ್ ವೈ ಇರೆಗ್ ಎಂಚ ಫೀಲ್ ಆಂಡ್ ಇತ್ತ ರೆಡಿ ಆತನ ಪ್ರಾಡಕ್ಟ್ ರೆಡಿ ಆದ ಜನಕ್ಲಂದು ಮುಗಿದೀತಾರ ನಾಲ್ಕು ರಿಸಲ್ಟ್ ಕೊರೋಡು ಬಿಫೋರ್ ದ್ಯಾಟ್ ಇರೆಗ್ ಆಸ್ ಎ ಪ್ರೊಡ್ಯೂಸರ್ ಆ್ಯಂಡ್ ಆಸ್ ಎ ಆಡಿಯನ್ಸ್ ಆಲ್ಸೋ ಇರ್ 2 year ಸೊ ಹೌ ಡು ಯು ಫೀಲ್ ಸರ್ ಯಾನ್ ದಾದ ಸತ್ಯನೇ ಪಂಡಲ್ಲ ದಾದ ಪಂಡಲ್ಲ ನಮ್ಮನೆ ಮೂವಿಗೆ ನಮ್ಮನೆ ಸಿಂಚಲಿ ಯಾನ್ ಲಾಸ್ಟ್ ಟೈಮ್ ದುಬೈ ಬೋಪನ್ ದುಂಬು ಏನ್ ಪಂದಿತ್ತು ಒಂಚೂರು ಮೂವಿ ತೂ ಓಡುಂದು ಓಕೆ
ಸೊ ಮೂವಿ ತೂಯ ಅಪ್ಪಗನೆ ಅತ್ತಂದು ಮೂವಿ ತೂಪನ ದುಂಬೆ ನಮ್ಮ ಶಾರ್ಟ್ ವೈಸ್ ಡೌಡ್ ಪೂರ ಅಪ್ಪಗ ಸ್ಪಾಟ್ ಎಡಿಟ್ ಆವಂದಿತ್ತು ಅಪ್ಪಗನೆ ನಮ್ಮ ಸರೌಂಡಿಂಗ್ ಇತ್ತನಗಳು ಪಣೊಂದು ಒಂಜಿ ಬೇತನೆ ಆಪುಂಡವ ಕರೆಕ್ಟ್ ಅದು ಬಂಡ ಬಡ್ಜೆಟ್ ವೈಸ್ ಅಂಚೆ ದೀತ ಪಂಡಿನ ದಾದ ಸೆಟ್ ದಾದ ಪೋಡ ಪೂರ ನಮ್ಮ ನೋನ್ ನಮ್ಮ ಪಂತನೇ ಇಜ್ಜಿ ಪಂಡ ಒಂಜಿ ಆ ವ್ಯಕ್ತಿ ಒಂಜಿ ಕಾನ್ಫಿಡೆನ್ಸ್ ಉಂಡು ಒಂಜಿ ನಂಬಿಕೆ ಒಂದು ಪಂಡ ನೆಕ್ಸ್ಟ್ ಲೆವೆಲ್ ಬರ್ಪುನು ಇತ್ತಲೆ ಅವೇ ಪನ್ಪುಡು ದಾದ ಪಂಡ ನಾರ್ಮಲಿ ಎಕ್ಕಡಾರು ಪಂಡೇರು ದಾದ ಪಂಡ ಬೇತೆ ಭಾಷೆಡ್ ಬತ್ತಿನ ಮೂವಿ ಅವೇ ನಮಗೆ ತುಳುಗು ಮಂತದ್ದು ತೋರಿನ ಜನಕ್ಕೆ ಉಪ್ಪುಜೇರು ಬಟ್ ನಮ್ಮ ಮೈಂಡ್ ಇಟ್ಟಿನಿ ಪಂಡ ಯಾನಿ ಆಪಲ ಪೂರ ವೇದಿಕೆ ತಿಕ್ಕಂಡ್ಲ ಏನ್ ಪನ್ಪ ನಮ್ಮ ತುಳು ಇಂಡಸ್ಟ್ರಿ ಪಂಡ ಒಂಜಿ ಬೌಂಡ್ರಿ ಲೈನ್ ಉಲಾಯ್ಡ್ ಉಪ್ಪುನ ಒಂಜಿ 100 ಕಿಲೋಮೀಟರ್ಸ್ ಕೇರಳ ಸೈಡ್ ಪೋಂಡಲ್ಲ ಮುಲ್ಪಡ ಅಂಚೆ ಪೋಂಡ ಒಂಜಿ ಬೌಂಡ್ರಿ ಲೈನ್ ಉಪ್ಪುನ ಎನ್ನಲಕ ಜರ ಅಂಚಿಂಚಿ ಪೋಂಡ ಜನಕ್ಕೆ ಕೇನುಜಿ ಕೊತ್ತುಜಿ ಸೊ ಅವೇನು ಒಂಜಿ ದಾದನ ಒಂಜಿ ಮಂತದ ಒಂಜಿ ಸ್ಪ್ರೆಡ್ ಮನ್ಪುಡುಂದಂಡ ನಮ್ಮ ಮೂಳಿತ್ತನ ವ್ಯಕ್ತಿನ ಎಡ್ಡ ಟ್ಯಾಲೆಂಟ್ ಉಂಡು ಬೇಲೆ ಗೊತ್ತುಂಡು ತೊಜಿಪಾಯರಗೋಸ್ಕರ ದಾದನ ಒಂಜಿ ಮನ್ಪುಡುಂದು 100% ಇತ್ತಂಡು ಎಡ್ಡ ಒಂಜಿ ವೇದಿಕೆ ಸೊರೈ ಬೈ ಕೊರಿಯರು ಸಪೋರ್ಟ್ ನಮ್ಮ ಮಂತ ಹಿಂಗ 100% ಗೊತ್ತುಂಡು ಅವಲ ತುಳು ಇಂಡಸ್ಟ್ರಿದ 105ನೇ ಮೂವಿ ಈ 105ನೇ ಮೂವಿ ಪಂಡ ಅವು ಒಂಜಿ ನೆಕ್ಸ್ಟ್ ಲೆವೆಲ್ ಉಂಡು ಅವು ಮೂವಿ ತೂಣನಗೆ ಗೊತ್ತಾಪುಂಡು ನಾರ್ಮಲಿ ಜನಕಲು ಬತ್ತದ ಐತ ಬಗ್ಗೆ ಒಂಜ ಇತ್ತ ಏರಣ ನಮ್ಮ ಫ್ರೆಂಡ್ ಸರ್ಕಲ್ ಅವಡು ಜನ ಏರಣ ಒಂಜಿ ಬತ್ತು ಮೂವಿ ತೂಣುಂದಂಡ ಅಕ್ಲೆ ರಿವ್ಯೂ ಪನ್ಪೇರು ಉಳಾಯ್ಡ್ ಕರೆಕ್ಟ್ ಪುಣ ಜೆನ್ಯೂನ್ ರಿವ್ಯೂ ಪುಜಿ ಪಂಡ ಆ ಜನಕ್ಕೆ ಬೇಜಾರ ಪಂಡ ಪಂಡ ದಾದ ಊರ ಪಣುವೇರು ಒಂಚೂರು ಯಾನ್ ಹೆಂಗ್ ಲೈವ್ ತೂತೆ ದಾದ ಪಂಡ ಮೂವೀಸ್ ನಾರ್ಮಲ್ ತೂಂದು ಉಪ್ಪ ರಿವ್ಯೂ ಕೊರ್ತು ಒಂಚೂರು ಟರ್ನ್ ಆದ್ಗಿನ ಪಂಡ ಇಂಚ ಮಂತದ್ದು ಅವು ಬಿಲ್ಕುಲ್ ಈ ಮೂವಿ ಆಪುಜಿ ನಮ್ಮ ಆಲ್ರೆಡಿ ಏನ್ ಪಣೊಂದಿಲ್ಲ ಈ ಮೈಕ್ ಬತ್ತೊಂದು ಪೋಪಣ ಸೀನ್ ನಮ್ಮ ಮೂವಿಗೆ ಬುಡ್ಚಿಂದು ಆಲ್ರೆಡಿ ಸೊ ಎಕ್ಸಲೆಂಟ್ ಮೂವಿಂದು ಪನೋಲಿ ಅಂಚ ಬೈದುಂಡು ಏನ್ಲ ಕೆಲವು ಮಾತ್ರ ಎಡ್ಡೆಡ್ಡು ಹುಷಾರಿತ್ತ ನಮ್ಮ ಇಂಡಸ್ಟ್ರಿ ಬಂದು ಮಾತ ಇಂಡಸ್ಟ್ರಿ ಇತ್ತನಕ ಮಾತ್ರ ಸುಪ ಕೈ ನಕ್ಲೆ ಪನೋಲಿ ಬಟ್ ಈ ಒಂಜು ಮೂವಿ ಅವ್ನು ನೆಕ್ಸ್ಟ್ ಲೆವೆಲ್ ಉಂಡು ಅವ್ ನಿಕ್ಲೆ ಆಂಡು ನಾನು ಒಂಜಿ 4 more days ಎಸ್ ಅಂದ್ ಫ್ರೈಡೆ ರಿಲೀಸ್ ಆಪುಂಡು ಓಕೆ ಅಲ್ಟಿಮೇಟ್ಲಿ ಇರಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊಡ್ತುನ್ 100% ಇರು ಬಾಡ್ನಂಚಿನ ಕಾಸು ಖರ್ಚಾಯಿನಂಚಿನ ಕಾಸುಗದಲ್ಲ ಬೇಜಾರು ಉಂಡೆತ್ತೆ ಇಜ್ಜನೆ ಆಪನ್ ಮಂಡೆ ಗುಟ್ಟಿ ಮಾಡಿಟ್ಟಿದ್ದೆ ಬಟ್ ಆ ಒಂಜಿ ಪ್ರಾಜೆಕ್ಟ್ ಅಂಚ ಉಂಡು ವರ್ತ್ ಫೀಲ್ ಆಪುಂಡು ಅಂಚ ಮೂವಿ ಓಕೆ ಎಸ್ ನೆತ್ತರಗೆರೆ ಈ ಟೈಟಲ್ ಕೇರ್ನಾಗ ಅತ್ರ ನಮ್ಮ ಈ ಯಾನ್ ಇಕ್ಕಡೆ ಪನ್ಲಾಕ ಒಂದು ಫಸ್ಟ್ ಯಾನ್ ಇಡೆ ಮುಟ್ಟ ತುಯಿನಿಟ್ಟು ಔಟ್ ಆ್ಯಂಡ್ ಔಟ್ ಆಕ್ಷನ್ ತಿಕ್ಕಿನಂಚಿನ ಯಾನು ಇಡೆ ಮುಟ್ಟ ನಮ್ಮ ತುಳು ಇಂಡಸ್ಟ್ರಿ ತುತ್ತುಜಿ ಒಂದು ಫಸ್ಟ್ ಅಟ್ ಎನಿ ಕಾಸ್ಟ್ ಸೊ ಅಂಚಾದಪ್ನ ಆಸ್ ಎ ಪ್ರೊಡ್ಯೂಸರ್ ಈತ್ ಖರ್ಚು ಮಲ್ಪೋಡು ಅಥವಾ ಈತ್ ಒಂಜಿ ಔಟ್ ಆ್ಯಂಡ್ ಔಟ್ ಆಕ್ಷನ್ ಕೊರಡು ಅಥವಾ ಈ ಲೆವೆಲ್ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಕೊರಡು ಪುರ ಪನ್ನಾಗ ಒಂಜಿ ಕಡೆ ಡೈರೆಕ್ಟರ್ ನಕ್ಲ ಒಂಜಿ ಡ್ರೀಮ್ ಉಪ್ಪುಂಡು ಅಕ್ಲೊಂಜಿ ವಿಷನ್ ಉಪ್ಪುಂಡು ಬಟ್ ಸ್ಟಿಲ್ ಮುಲ್ಪ ಫುಲ್ಫಿಲ್ ದಯ ಆಪುಜಿ ಪನ್ನಾಗ ನಮ್ಮ ತುಳು ಇಂಡಸ್ಟ್ರಿ ಬಿಕಾಸ್ ಆಫ್ ಲ್ಯಾಕ್ ಆಫ್ ಪ್ರೊಡ್ಯೂಸರ್ಸ್ ತಿಕ್ಕುಚೇರ್ ಸೊ ದಟ್ಸ್ ವೈ ಆಸ್ ಎ ಈರ್ ಆ ರಿಸ್ಕ್ ತೊಂದರೆ ಸೊ ದಟ್ಸ್ ವೈ ಪ್ರೌಡ್ ಆಫ್ ಯು ನಿಜವಾಗ್ಲೂ ಅಭಿನಂದನೆ ಮಲ್ಪೋಡಿರಿಗೆ ದಯಪಣಗೆ ಚೇಂಜ್ ಕಾಣೋದಿಲ್ಲ ತುಳು ಇಂಡಸ್ಟ್ರಿಗೆ ಸೊ ಸ್ವರಾಜ್ಯರ್ನ ಒಂಜಿ ಐಡಿಯಾ ಅದೊಂದು ಪ್ಯಾನ್ ಇಂಡಿಯಾ ಕೊನೋಡು ಪನ್ಪಂಚಿನ ಕಾನ್ಸೆಪ್ಟ್ ಸೊ ಇವನ್ ನೆಕ್ಸ್ಟ್ ಕನ್ನಡ ಎಲ್ಲ ರಿಲೀಸ್ ಆವೊಂದು ಸೊ ಐತ ಪಿರಾವುಡು ಈತ್ ಮಲ್ಲ ಮಟ್ಟದ ಒಂಜಿ ರಿಸ್ಕ್ ತೊಂದ್ರೆ ರೀಸನ್ ಏನ್ ಮಾಡತ್ತೆ ಇನಿಷಿಯೇಟ್ ದೆಪ್ಪರೆ ಜನ ಬೋಡು ಮೂಲು ಆಕ್ಚುಲಿ ಯಾನ್ಲ ಅವೇ ಒಂಜಿ ಮೈಂಡ್ ಬಂದು ದಾದನ ಆಪುಣ್ಣ ಬಂಡ ಈ ನೆತ್ತರಗೆರೆ ಬರೋ ಚಾನ್ಸಸ್ ಐ ಏತೋ ವ್ಯಕ್ತಿನ ಕೇಳನ ಟ್ಯಾಲೆಂಟ್ ತೋಜ ಯಾನ್ ಪನ್ಪೆ ಸ್ವರಾಜು ಬಾಯ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಆಲ್ರೆಡಿ ಜನಗಳಿಗೆ ಫ್ರೇಮ್ ಆತಿನ ವ್ಯಕ್ತಿ ಈ ನೆತ್ತರೆಕೆರೆ ಪಂಡ ಒಂಜಿ ಮೂವಿಡ್ ಈ ಜನ ಬೇತ ಇತ್ತೈ ಅಂಡ ಕೈತಲ್ ಕುಲ್ಲರ ದಿಕ್ಕೊಂಡು ಇಂಚಿ ದಾದ ಗೊತ್ತುಂಟು ಬೊಕ್ಕ ದಾದ ಪುಂಡು ಪಂಡ್ರ ಜನಪ್ಪ ಇತ್ತ ಯಾನಿ ಪಣೊಂದು ഞാൻ ടീമിടെ പണമൊന്നുമില്ല ഏത്തോ ഇപ്പറാണ് പോയിട്ട് പുണ്ടില്ല ദിക്കു ചെയ്തന ಬೇತನದೊಂದು ಅವು ನೆಕ್ಸ್ಟ್ ಲೆವೆಲ್ ಪಂಡ ಇನಿಷಿಯೇಟಿವ್ ಪಂಡ ಏರಾಣ್ಲ ಒಂಜಿ ಇನಿಷಿಯೇಟಿವ್ ದೆಪ್ಪೋಡು ಅವು ತೆಗಿವಂತುಲೆ ನಮ್ಮ ಯಾಪಲ್ ಎನ್ನ ದಾದನ ಒಂಜಿ ವಿಡಿಯೋ ಬತ್ತಂಡ ಅಲ್ಪ ಯಾಪಲ್ ಒಂಜಿ ಟ್ಯಾಗ್ ಬರ್ಪುಂಡು ಒಂದು ಚಿತ್ರ ಮಂತಿನ ವ್ಯಕ್ತಿ ನಾನು ಒಂಜಿ ಚಿತ್ರ ಮನ್ಪುಜಿ ಅವಳು ತುಳುಟುನು ಅಂಚೆ ಪಂಡ್ವೇರು ಅವು ದಾಯಿಗೋಸ್ಕರ ಪಂಡ ಆಲ್ರೆಡಿ ತುಳು ಇಂಡಸ್ಟ್ರಿದ ಜನಕ್ಕಲು 100% ಸಪೋರ್ಟ್ ಉಳ್ಳೇರು ಬಟ್ ಧೈರ್ಯವಾದಿ ಎಲ್ಲ ಎದುರು ಪ್ರೊಡ್ಯೂಸ್ ತಂದು ಬರ್ಪುಜರು ಅಕ್ಲ ಆಲ್ರೆಡಿ ನಮ್ಮ ಟೀಮ್ ಇತ್ತನಗಲೇ ಪಣವರು ತುಳು ದಾಯ ಮರ ಕನ್ನಡ ಪೋಲಿಯತ್ತ ಸೊ ಉಳಾಯ್ಡು ಪಂಡ ಭಾವನೆ ಪಂಡ ಇಂಡಸ್ಟ್ರಿ ದಕ್ಕಲು ಸಪೋರ್ಟಿವ್ ಮನ್ಪರ ಇಜರ ಕನ್ಫ್ಯೂಸ್ ಜನಕ್ಲಿಗೆ ಬೋಡ ಇನ್ನ ಒಂಜಿ ಮೂವಿ ಕೋರ್ಪು ಬಟ್ ಈ ನೆತ್ತರೆಕೆರೆ ಪಂಡ ಮೂವಿ ಅಕ್ಲಿಗೆ 100% ವರ್ತ್ ವಿಲ್ ಏರ್ಲ ಒಂಜಿ ವ್ಯಕ್ತಿ ಐತ ಬಗ್ಗೆ ನೆಗೆಟಿವ್ ಪನ್ಪುಜರು ಬಟ್ ನೆಗೆಟಿವ್ ಪನ್ಪುನಕ್ಲು ಉಪ್ಪೇರು ಅವು ನಾರ್ಮಲಿ ಉಪ್ಪೇರು ದಾದ ಪಂಡ ಒಂಜಿ ವ್ಯಕ್ತಿ ಆಯ್ಚಿದಂಡ ದಾದ ಒಂಜಿ ಪನ್ಪುನಕ್ಲೆ ಬೋಡತ ಸೊ ವರ್ತ್ ಇತ್ತೆ ಒಂಜಿ 100 ರೂಪಾಯಿನ 150 ರೂಪಾಯಿನ ಕೊರದು ಬತ್ತಿನ ವ್ಯಕ್ತಿಗೆ 100% ವರ್ತ್ ಮೂವಿಂದು ಪನೋಲಿ ಓಕೆ ಗ್ರೇಟ್ ಕಾಂಪ್ಲಿಮೆಂಟ್ಸ್ ದಯಪನಾಗ ಒಂಜಿ ಪ್ರೊಡ್ಯೂಸರ್ ಡೈರೆಕ್ಟರ್ಗೆ ಆ್ಯಂಡ್ ಆಕ್ಟರ್ ಕೊರ್ನಂಚಲ ಒಂಜಿ ಕಾಂಪ್ಲಿಮೆಂಟ್ ದಯಪನ ನನ್ನ ತಿಕ್ಕುಜೇರು ಸ್ವರಾಜೇರು ಕೈಗೆ ದಯಪನಾಗ ಅಂಚ ಮಲ್ದೇ ಇರೋದು ಸೊ ಗ್ರೇಟ್ ಈರ್ ತಿಕ್ಕುವಾರ ಶುವರ ಓಕೆ ಇನಿ ಬರೀ ದೀಕ ನಮ್ಮ ನೆನಪು ದೀಪ ಮೂವಿಗೆ ಏತು ದೆಪ್ಪಿರೋದು ಪನ್ಲೆ ಅದೇ ಓಕೆ ಗ್ರೇಟ್ ಕಾಂಪ್ಲಿಮೆಂಟ್ಸ್ ದಯಪನಾಗ ಅವೇನು ಲೈಕ್ ಮಲ್ತಾರೆ ಈ ಮೂವಿದ ಔಟ್ಪುಟ್ ತೂನಾಗ ಪ್ರೊಡ್ಯೂಸರ್ಸ್ ಬಾರಿ ಲೈಕ್ ಅಂಡ್ ಎಸ್ ಮನೀಶ್ ಅಣ್ಣ ಈರುಲ್ಲಾರೆ ಸೊ ಅಂಚದುಪ್ನಾಗ ಈ ಪಿಕ್ಚರ್ ಉಲ್ಲಾರದ
ಓಕೆ ಟ್ರೈಲರ್ ಡನ್ ಬಾರಿ ಕಮ್ಮಿ ನೀರೇನೆ ಸೊ ದಟ್ಸ್ ಎಂಚಾನ್ ಇರೆಗೆ ಎಕ್ಸ್ಪೀರಿಯನ್ಸ್ ಎಂಚಾನ್ ಈತ್ ಟೈಮ್ ಎಂಕ್ಲು ಬಂದ ರೀಲ್ಸ್ ಕಂಟೆಂಟ್ ಮಾತ್ರ ಇತ್ತ ಪ್ರತಿಯೊಂದು ಬಂದಿದ್ದೆ ಬಾರಿ ಶೋಕಪ್ ಮಾರ ರೀಲ್ಸ್ ಮಾತ ಪುನಃ ತೆಲ್ಕ್ಯಾರು ಅಲ್ಲ ಒಂದೊಂಚೂರು ಡಿಫ್ರೆನ್ಸ್ ಉಂಟು ದಾದ ಬನ್ನಾಗ ಹೆಂಗೇನು ಸ್ಟೋರಿ ಪಂಟೆ ಫುಲ್ಲಾನಾಗ ಬಂದಿತ್ತೇವೆ ನೆಟ್ ಕಾಮಿಡಿ ಇಜ್ಜಿ ಮನೀಸು ಇನ್ನು ಫೇಸ್ ಕಾಮಿಡಿ ತೋರೆಜ್ಜಿ ಅಂತೆ ಬಂಡ ಈ ಅದಕ್ಕೆ ಆ್ಯಕ್ಟ್ ಮಲ್ಪೋಡು ಬೊಕ್ಕ ಪನ್ಪೆದ ಅದು ಆರಪ್ಪ ಕುಲ್ಲಾದ ಹೆಂಗ್ಲೆ ಒಂದು 4 ಜನ ಕುಲ್ಲಾದ ಸ್ಟೋರಿ ಬಂತೇರು ಇಂಕ್ ಸ್ಟೋರಿ ದೇವರಾಜ್ ಅರ್ಥ ಜಾರು ಫಸ್ಟ್ ಬನ್ನಾಗ ಬೊಕ್ಕ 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 ಆರು ಕುಡೋರ ಎಂಕ್ಲೇನು ಪಂಡೇರು ಇಂಚಿ ಕುಡೋರ ಕುಲ್ಲಾದ ಪೂರ ಪಂಡೇರು ಮನೀಸು ಇಂಚೆ ಸ್ಟೋರಿ ಬರ್ಕೊಂಡು ತೂಲೈ ನೆಕ್ಸ್ಟ್ ಶೂಟಿಂಗ್ ಆನಾಗ ಪೂರ ಪನ್ಪೇನು ತೂಲ ಪಂಡೇರು ಆ್ಯಂಡ್ ಇತ್ತೆ ತೂನಾಗ ಮಸ್ತ್ ಖುಷಿ ಆದೊಂದು ಕೆಲವೊಂಜಿತ್ತೆ ನಮ್ಮ ಸೋಷಿಯಲ್ ಮೀಡಿಯಾ ಎಂಕಲ ಇಲ್ಲ ಮಸ್ತ್ ಟ್ಯಾಗ್ ಮಾಡ್ತದ್ದು ಮಸ್ತ್ ಪವನೊಂದುಲ್ಲೇರು ನೆತ್ತೇರಿಕೆರೆ ಮೂವಿಗೆ ಹಿಂಗೆ ವೈಟಿಂಗ್ ಮಾಡ್ತೋದಿಲ್ಲ ಒಕ್ಕ ಅವತ್ತು ನೀರು ಪಂಡಾರು ಬಂಟ್ವಾಲದ ಪ್ಲೇಸ್ ನೆತ್ತೇರಿಕೆರೆ ಪಂಡ ಯಾನ್ ಅಲ್ಪದ ಪ್ಲೇಸ್ ಯಾನ್ ಅಲ್ಪದೇನೆ ಅಲ್ಪದಾಗಿ ಆರು ಸ್ವರಜನ ಬೈದನು ಕಾಲ್ ಆರೆಗೆ ಕಾಲ್ ಬತ್ತಿ ಬೊಕ್ಕ ಇಂಕ್ಲ ಬೈದನು ನಮ್ಮ ಊರ್ತದ ಅದನ್ನ ಕತೆ ಮಾಡ್ತೊಂದು ಸ್ವರಜನ ಇಜ್ಜಿ ಇಜ್ಜಿ ಪಂಡ ಕರೆಕ್ಟ್ ಅಂದು ಅಲ್ಪಲುಂಡು ಓಕೆ ಇರೇನ ಜನ ಬೇತೆ ಶೆಡ್ ಇಡ್ತು ಒಲಿ ಓಕೆ ಒಂಚೂರು ಈರ್ಲ ಒಂಚೂರು ಮೀನ್ ಲೀಡ್ ರೋಲ್ ಡುಲ್ಲರ್ ಅಂಚಡ ಜಾಸ್ತಿ ಅಂಚೆ ಇರೇಗ್ಲ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಂಡು ಸರ್ ಓಕೆ ದಪ್ಪನಾಗ ಈ ನೆತ್ತರಕೆರೆ ಮೂವಿ ಕುಡಂಜಿ ದಾಯಿ ಪ್ರಾಮಿಸಿಂಗ್ ಪನ್ನಾಗ ಈ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಸಿನಿಮಾಟೋಗ್ರಫಿ ಬಾರಿ ಪೊರ್ಲಾತನ ಐತೊಟ್ಟಿಗೆ ರಡ್ಡಿ ಹೀರೋಯಿನ್ ಇತ್ತಿಲಾಕ ತೋಜುಂಡು ನಮ್ಮ ಟ್ರೈಲರ್ಡ್ ಐತೊಟ್ಟಿಗೆ ಮಸ್ತ್ ಕಾಮಿಡಿ ಉಪ್ಪುನ ನಡುಟು ಈ ಕಾಮಿಡಿ ಆಕ್ಟರ್ಸ್ನ ಕ್ಲಿಯರ್ ಅದು ರಿಡನೆ ಕೇನೋಡು ದಪ್ಪನಾಗ ಫಸ್ಟ್ ಒಂಜಿಗೆ ಏನು ಬೇರೆ ತುಳುನಾಡು ಅಂದೈತೆ ಒಂಜಿ ಪಿತ್ತುಳು ಬಿಚ್ಚರದ ನಾ ಅಕ್ಲುಲ್ಲೇರ ಮುಕ್ಲೆರ ಸೊ ಅಂಚದುಪ್ನಾಗ ಏರುಲ್ಲೇರ್ ಬಂದು ಮಂಚಿನ ವಿಚಾರಾಡು ಇದು ದಾದ ಬನ್ಪಾರ್ ಇರ್ನ ಆ್ಯಕ್ಟಿಂಗ್ ಇರ್ನ ಕ್ಯಾರೆಕ್ಟರ್ ಎತ್ತಿನಂಚಿನ ವೇ ದಾದ ಬನ್ಪಾರ್ ದಪ್ಪನಾಗ ಮೇನ್ ಲೀಡ್ ರೋಲ್ ದ ಕಾಮಿಡಿ ಆಡಿಯನ್ಸ್ ಆಕ್ಟರ್ಸ್ ಇಜ್ಜೇರನ್ ತೋಜುನ್ ಬಹುಶಃ ಈ ಪಿಕ್ಚರ್ಡ್ ದಾದ ಬನ್ಪಾರ್ ರಾಜ್ಬಾಯಿ ಒಂಜಿ ಬುಕ್ ಕೊಡ್ದಿತ್ತೇರು ಸೇವ್ ದಿ ಕ್ಯಾಟ್ ಅಂತ ಒಂಜಿ ರೂಲ್ಸ್ ಉಂಡು ದಾದ ಪಂಡ ಒಂಜಿ ಸಿನಿಮಾಡ ಒಂಜಿ ಕ್ಯಾರೆಕ್ಟರ್ ಅದು ಎರವಲರಿ ಪೊಗ್ಗೇಡ ಆ ಕ್ಯಾರೆಕ್ಟರ್ ಯೂಸ್ ಇಜ್ಜಿ ಬಂದೆನ್ನ ಆ ಕ್ಯಾರೆಕ್ಟರ್ ಉಪ್ಪೆರ ಬಲ್ಲೆ ಸಿನಿಮಾಡ್ ಬಂತು అయితే ಥ್ರೋಟ್ ಮೂವಿ ತೂಯರೆ ಪೋನಾಗ ಮಸ್ತ್ ಒಂಥರ ಸ್ಪೆಷಲ್ ರೋಲ್ಡ್ ಬರ್ಪಿನಿ ಲಂಚ್ ಪೈನ ಕ್ಯಾರೆಕ್ಟರ್ ಬರ್ಪಿನಿ ಕಮ್ಮಿ ಆಂಡಲ ಇರೀಗ ಅವು ಜರ್ನಿ ಉಂಡಾಯ್ತು ಥ್ರೋಟ್ ಮೂವಿಡ ಜರ್ನಿ ಉಂಡು ಬೊಕ್ಕ ಕ್ಯಾರೆಕ್ಟರ್ ದಾಯಗಿಂದು ಪಂದು ಅವು ನೆಕ್ಸ್ಟ್ಗೆ ದಾದ ಬೊಕ್ಕ ನಿಕ್ಲಿಗೆ ಗೊತ್ತಾಮ ಸಿನಿಮಾದ ಎಂಡ್ ಅನ್ನ ನಿಕ್ಲಿಗೆ ವಿಷಯ ಅರ್ಥ ಆಗ್ಬೋದು ಸೊ ಈ ಮನೆ ಕ್ಯಾರೆಕ್ಟರ್ ಬಿಟ್ಟು ಪ್ರತಿ ಊರು ಏನಲ್ಲ ಮನೀಶ್ ಉತ್ಸವ ಮಂಜೂರ್ ಪೃಥ್ವಿನ್ ಪೊಳಲಿ ಐದು ಬೊಕ್ಕ ಚಂದ್ರಶೇಖರ್ ಸಿದ್ದಕಟ್ಟೆ ವಿನಾಯಕ ಜಪ್ಪು ಪುಷ್ಪರಾಜ್ ಬೊಳ್ಳಾರು ಅನಿಲ್ ಅನ್ನೆ ತುಳಸಿದಾಸ್ ಮಂಜೇಶ್ವರ್ ಮಸ್ತ್ ಜನ ಉಳ್ಳೇರು ಗೊತ್ತಾಂಡೆ ಪೂರಿರ್ಲ ರೋಲ್ ಎವ್ರಿ ಒನ್ ಆರ್ ಇಂಪಾರ್ಟೆಂಟ್ ಮಾತಿರೆಗ್ಲ ಲಿಂಕ್ ಉಂಡು ಫಸ್ಟ್ ಮೂವಿ ಆದುಪ್ಪು ಇಟ್ಸ್ ಲೈಕ್ ಒಂಚ ಕರೆಕ್ಟ್ ಪ್ಯಾಟರ್ನ್ ಮಂತದಿನ ಲಾಜಿಕಲ್ ಒಲ್ಲ ಮಿಸ್ ಆವಂದೆ ಆ ಕ್ಯಾರೆಕ್ಟರ್ ದೆತ್ತಂಡ ಸಿನಿಮಾ ಪೆಟ್ಟು ಬೂರ್ನೆ ಇಮೆ ದಯ ಮರೆ ಪೊಕ್ಕಡೆ ಇಮೆ ದಯಗ್ಲ ಲಿಂಕ್ ಇದ್ದ ತಾನು ದೆಪ್ಪುಗ ಪೊಕ್ಕಡೆ ತಾನು ಪಾಡಿ ನೀನು ಪನ್ಪಿಲಕ್ಕೆ ಓ ಕ್ಯಾರೆಕ್ಟರ್ ಲೆಜ್ಜಿನಟ್ಟೆ ಪ್ರತಿ ಕ್ಯಾರೆಕ್ಟರ್ಲ ಒಂಜು ಕೊಟ್ಟು ಯೂಸ್ ಆಪು ಸೊ ಆ ಪ್ಯಾಟರ್ನ್ ಡೇ ಮಂತೊಂದು ಪೋತೀನಿ ಅವೇ ಇಂಕೊಂಜಿ ತಾದಿತ್ತು ನೋಡಿ ಬಕ್ಕೊಂಜಿ ಮಲ್ಲಪ್ಪ ನೋಡಂದ್ರೆ ವಿದೌಟ್ ಸ್ಕ್ರಿಪ್ಟ್ ಮೂವಿ ಅಂದು ಸ್ಕ್ರಿಪ್ಟ್ ಇತ್ತು ಮಕ್ಕಳೇ ಪುರ ಡೈಲಾಗ್ನು ಬಾಯ್ ಅಲ್ಪನೆ ಪನ್ಪೇನು ಪ್ರತಿಯೊರೆಲ್ಲ ಡೈಲಾಗ್ ಅಲ್ಪನೆ ಬಂತೀನಿ ಪನ್ನೇನು ಅಕುಲ್ ಮನ್ಪು ಅಲ್ಪದಲ್ಲ ಚೇಂಜಸ್ ಬೋರ್ಡ್ ಇತ್ತಂಡ ಹೆಂಗೆ ಕಾಮಿಡಿ ಲೈನ್ ಆಡ ಆತಿ ಅನ್ನು ದಿಚ್ಚೆ ಎಲ್ಲೆಲ್ಲಿ ಪಂಚ್ ಬರ್ಪುಂಡದು ಹೆಂಗೆ ಕಾಮಿಡಿ ಪಂಡದ ಈರ್ಲ ಏನು ಪಾತಿನ ದಾದ ತೆಲಿಪ ಅವೇ ಅವಡು ಕುಡೋರಿ ಏನು ತೆಲಿಪಾಯರೆಗೋಸ್ಕರ ಇರು ಓವರದ್ದಲ್ಲ ಮನ್ಪೆರ ಬಲ್ಲಿ ಅವು ಸೊ ಅಲ್ಪ ಓಲ್ಲ ಅಂಚ ಬರೋ ದಾಲ ಮಂದು ಜಂಕುಲು ಅಕುಲಕುಲು ಪಾತಿರ್ನಾಗ ಅಕುಲಕುಲು ದಾದನ್ನು ತೆಲಿಪೇರು ನಿಕ್ಲಿ ತೆಲಿಕೆ ಬತ್ತಂಡು ಓಕೆ ಹೆಂಗೆ ತೆಲಿಕೆ ಬರೋಡು ಬಂದೆ ಫೋರ್ಸ್ಲಿ ಏನದ ಅಲಚ್ಚೆ ಸೊ ಅವು ಅಂಚಿನ ಕಂಟೆಂಟ್ ಕೆಲವು ದಿನಕ್ಕೆ ಅಂಚಿನ ಪರ ಮಕ್ಕಳು ಬರೀ ಒಂದೇರು ಅಲ್ಪನೆ ಕುಲೊಂದು ಮನಸ್ಸಲ್ಲಿ ಏನದ ಇಂಚ ಪನ್ಪೆಂಕುಲು ಇಂಚ ಪನ್ಪೆಂಕುಲು ಒಂಚು ಕರಡು ಸ್ಕ್ರಿಪ್ಟ್ ಇಜ್ಜಿ ಸ್ಕ್ರಿಪ್ಟ್ ಬಿಡ್ಲೆ ಎಡಿಟಿಂಗ್ ರಿಪೋರ್ಟ್ಲೆ ಇಚ್ಚು ಓಕೆ ಬಂತಾರೆ ವಿದೌಟ್ ಸ್ಕ್ರಿಪ್ಟ್ ಬಾಯ್ಡು ಬಂದಿಚ್ಚನೆ ಓಕೆ ಮಂದು ದಾಲವಿನಿ ಕೊರೋತಾರ ವಿದೌಟ್ ಸ್ಕ್ರಿಪ್ಟ್ ಅವಲ ಬಂತಾರ ಇದು ಒಂಜಾತಿ ರಡ್ಲ ಆತನೆ ಆ ಒಂದುಂಡ ಇಜ್ಜಿ ಒಂಜೇಕು ಇತ ಉಂತದ ಓಕೆ ಪ್ಲಾನ್ ಕೊರಂಡ ನಡಿದ್ರ ಮಲ್ಲ ಪ್ಲಾನ್ ಇದೆ ಓಕೆ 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 ಮಸ್ತ್ ಮಲ್ಲ ಪ್ಲಾನ್ ಇದೆ ಪಿಕ್ಚರ್ ಓಕೆ ಓಕೆ ಎಂಕುಲು ಇಂಚಿನ ಪ್ಯಾಟರ್ನ್ ಸುರುಕತೆ ಎಂದು ಹೊರ ನೆತ್ತ ಲೈನಿಂಗ್ ತೋಡು ಇರಗಿತ್ತೆ ಮುಲ್ತಿರದು ಓ ಟಿ ಟಿಗೆ ಅದು ಪಡು ಓಲ ಸಿನಿಮಾ ಪುಗ್ಗುದುಜಿ ನಮ್ಮ ಸೊ ಓ ಟಿ ಟಿ ದ ಥ್ರೂ ಎಂಚ ಪೋಪುಂಡು ಐದು ಬೊಕ್ಕ ಇರಿಗೆ ಪ್ಯಾನ್ ಇಂಡಿಯಾದ ಸಿಸ್ಟಮ್ ಎಂಚ ಎಂಕ್ಲಿಗೆ ಆತ ಕ್ಲಾರಿಟಿ ಇಚ್ಚಿ ಒಂಜಿ ವೇ ಬೋರ್ಡ್ ಅದು ಎಂಕ್ಲಿಗೆ ಹೊರ ಗ್ರಿಪ್ ತಿಕ್ಕದ ಪ್ಯಾನ್ ಇಂಡಿಯಾ ಪೋಪುಂಡು ಅಂದಾಗ ನೆಕ್ಸ್ಟ್ ಎಟ್ ಎ ಟೈಮ್ ಪೂರ ಲ್ಯಾಂಗ್ವೇಜ್ ರಿಲೀಸ್ ಕೊರ್ಪಿನ ಚಾನ್ಸಸ್ ಇತ್ತು ಅಂದಾಗ ಅವಾಗ ಬಜೆಟ್ ಮಲ್ಲ ಮಂತದ್ದು ಒಂಚ ವಾಸ್ಟ್ ಮಂತ್ಪುಲಿ
ಒಕ್ಕೊಂದು ಎಂಕಲ ದಾದ ಪಂಡ ಇತ್ತೆ ಎಂಕುಲ್ ದಾದ ಬಜೆಟ್ ಮಂತದತೆ ಆ ಫಿಲ್ಮ್ ಇರೆಗೆ ತೂನಾಗ 5 crores ಆ ಲೆವೆಲ್ದ ಬಜೆಟ್ ಲೆಕ್ಕ ತೋಜು ಇರೆಗೆ ಓಲ್ಲ ಇರೆಗೆ ಫ್ರೇಮ್ ಟು ಫ್ರೇಮ್ ಇರೆ ಕಾಸ್ಟ್ ತೋಜು ನೈಟ್ ಇತ ಬಜೆಟ್ ಏತಾತನ್ ಸರ್ ಅಂಜನ ಒಂಜಿ ರಡ್ಡೆ ಕಾಲ್ ಕರಿದು 2:30 ಕರೆದು ದುಂಪು ನಲ್ಲ ಉಂತುದು ಜಿ 2 ಲಕ್ಷ 2:30 ಗೊತ್ತಾಡು ನಲ್ಲ ಉಂತುದು ಜಿ ದಾಪಂಡ ಪ್ರಮೋಷನ್ಸ್ ಆವೊಂದುನತೆ ಗೋಯಿಂಗ್ ಆನ್ ಅಡ ಮೂವಿ ಪರ್ಫೆಕ್ಟ್ ಮೂವಿ ಆತದೆ ಮೂವಿ ಪೂರ ಉಂಡು ಬಟ್ ಪ್ರಮೋಷನ್ಸ್ ಇತ್ತೆ ಎಂಕಲ್ ಗೋಲಂಡ ಊರುಡು ಪೋಸ್ಟರ್ಸ್ ಇತ್ತೊಂದು ಇಜ್ಜತೆ ಫ್ಲೆಕ್ಸ್ ಪಾಡ್ರ್ ಇಜ್ಜತೆ ಹೋರ್ಡಿಂಗ್ಸ್ ಖರ್ಚು ಆವೊಂದುಂಡು ಪೂರ ಕೊಡಿಲ ಹೋರ್ಡಿಂಗ್ಸ್ ಪಾಡೋಡತೆ ಮಲಮಲ ಹೋರ್ಡಿಂಗ್ಸ್ ಪಾಡ್ದವಾಡು ಅಂಚ ಪೂರ ಕೊಡಿಲ ಹೋರ್ಡಿಂಗ್ಸ್ ಪಾಡಿತ್ತೇನೆ ನೂತ ಇರುವ ಹೋರ್ಡಿಂಗ್ಸ್ ಸ್ಟಾರ್ಟ್ ಪಾಡ್ದೇನೆ ಆಲ್ರೆಡಿ ಇತ್ತೆ ಆಂಡಲ್ಲ ಕೆಲವು ಕೊಡ್ಡಿ ಎಂಕಲಿ ಗೋಲಂಡ ಪೋನಾಗ ಊರ್ದು ಜವನು ತೋಜ್ಜ ಅಂತ ಪೂರ ಪನ್ನಗ ಅವಾಗ ಅರೆಗ್ಲ ಅಂಚನೆ ಎಂಕ್ಲಂಜ ಓಲೋಣ ತೋಜೊಂದು ಪೋಣೆ ತೆರೆಗೆರೆ ತೋಜ್ ಬಣ್ಣೆ ಡಿಸ್ಕಷನ್ ಆದ ಪುಣಿ ಯಾನ ಕಡೆ ಪನ್ಪಿನ ಹಿಡಿದು ಮ್ಯಾಕಲು ಆಲ್ರೆಡಿ ಹೋರ್ಡಿಂಗ್ಸ್ ಸಪ್ಲಿಮೆಂಟ್ ಕೊಡ್ದು ಪೋಯಿರ ಟೀಮ್ ಬಣ್ಣ ಫುಲ್ ಸಪೋರ್ಟ್ ಉಂಟು ಟೀಮ್ ಹಾ ಅದೇ ಒಂಜಿ ಡೈರೆಕ್ಟರ್ ಅತಡ ಒಂಜಿ ಸೋಲ್ ಪನ್ಪೇರು ಆ ಒಂಜಿ ಫಿಲ್ಮ್ಗ್ ಮಸ್ತ್ ಪ್ರೊಡ್ಯೂಸರ್ ಸಪೋರ್ಟ್ ಮಲ್ತನ ಬರಿ ಮಲ್ಲ ಮಟ್ಟಡ ಆ ಪಿಕ್ಚರ್ ಗೆಂದುಂಡು ಬಂದ ವಿಚಾರ ಆಯ್ತೊಟ್ಟಿಗೆ ದಾಯೆ ಔಟ್ ಆ್ಯಂಡ್ ಔಟ್ ಆಕ್ಷನ್ ಈ ಒಂಜಿ ರಿಸ್ಕ್ ತೊಂದರೆ ಪ್ರೊಡ್ಯೂಸರ್ ಆಯ್ತು ನಡುಟು ಪಾತ್ರಡು ಆ್ಯಂಡ್ ಈ ಪಿಕ್ಚರ್ದ ಟ್ರೈಲರ್ ತೀರ ಬಾರಿ ಪೊರ್ಲುದ ಟ್ರೈಲರ್ ಆಯ್ತೊಟ್ಟಿಗೆ ಬಾರಿ ಶೋಕದ ಒಂಜಿ ರ್ಯಾಪ್ ಸಾಂಗ್ಲ ಮುಕ್ಲು ರಿಲೀಸ್ ಮಾಲ್ದೇರು ಯಾನ್ ಬತ್ತ ಅಂಡ್ ಮ್ಯಾಪ್ ಅಂಡ್ ಅವಿತ್ತೆ ಟ್ರೆಂಡಿಂಗ್ ಉಂಡು ಮಸ್ತ್ ಜನ ಐತೊಂಜಿ ಬಹುಶಃ ರೀಲ್ಸ್ ಕಾಂಪಿಟೇಷನ್ ಮಲ್ದಾರ್ ಸೊ ದಟ್ಸ್ ವೈ ಅಂಚಾದುಪ್ಪನಾಗ ಆ ಒಂಜಿ ಯಾನ್ ಬತ್ತ ಅಂಡ್ ಮೇ ಬಾರಿ ಪೊರ್ಲದ ಒಂಜಿ ರ್ಯಾಪ್ ಸಾಂಗ್ ಒಂಚೂರು ಡಿಫ್ರೆಂಟ್ ಆದುಂಡು ನಮ್ಮ ತುಳು ಇಂಡಸ್ಟ್ರಿಗೆ ನಮ್ಮ ಕಾಮಿಡಿಯೇ ಸಾಂಗ್ ತೂಂದಿತ್ತ ತುಳುಟು ಆ್ಯಂಡ್ ಇಂಚಿನ ರ್ಯಾಪ್ ಸಾಂಗ್ ತೂತೀನಿ ಸೀರಿಯಸ್ ಆದ ವೆರಿ ರೇರ್ ಸೊ ದಟ್ಸ್ ವೈ ಆ ಮೂವಿದ ಆ ಸಾಂಗ್ ಎಂಚೊಂಡು ತೂಂದ್ವಲೆ ನಿನ್ನ ಸ್ವಲ್ಪ ಮುಖ ಮುಸುಂಡರು ಪೂರ ದರ್ಪ ಬಡ ಬಡ ಬಿಟ್ಟು ಬೂರುಂಡಲ್ಪ ರಪ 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 ಬಲ್ಪಿಲಲ್ಪ ತಗ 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 ಪತ್ವೆ ಯಾನು ಪಟ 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 ರಟ್ಟುಲಲ್ಪ ಏಯ್ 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 ಯಾನು ಬತ್ತಾಂಡಿ ಏಯ್ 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 ಯಾನು ಬತ್ತಾಂಡ್ ಮೇ ವರ್ಷಿ ಕೈಗೆ ತೆಗಿಯಾಡ ನೋ ಮರ್ಸಿ ನೆತ್ತೆರ ಕೆರೆಟ್ ಮುರ್ಕ ಒಡ ಪಲ್ಯಕ್ಕೆ ನಿಂಚಿ ಕಂಡು ಬಲಿಯುಂಡಲ್ಪ ನೆತ್ತೆರು ಅರಿಯುಂಡಲ್ಪ ಪಾತೆರಿಯರ ಗ್ಯಾಪ್ ಇಚ್ಚಿ ಪುನಃ ಬೂಡ್ದಾಂಡಿ ಅಲ್ಪ ಏಯ್ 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 ಯಾನು ಬತ್ತಾಂಡಿ ಏಯ್ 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 ಯಾನು ಬತ್ತಾಂಡ್ ಮೇ ಅಲ್ಪ ಒಡ ಪೆಟ್ಟದ ರುಚಿ ತಿನ್ಪ ಒಡ ನೆತ್ತೆರ ಕಕ್ಕ ಒಡ ಮರಲಿಂದ ಬೆರ್ಪ ಒಡ ಪನು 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 ಏಯ್ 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 ಯಾನು ಬತ್ತಾಂಡಿ ಏಯ್ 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 ಯಾನು ಬತ್ತಾಂಡ್ ಮೇ ಎಸೊಂದು ಯಾನ್ ಬತ್ತಾಂಡ್ ಮೇ ಬತ್ತದ ಆಂಡ್ ದಯಪನಗ ಒಂದುವೇ ನಮ್ಮ ಶುಕ್ರವಾರ 29 ತಾರೀಕಿಗೆ ಬೈದೇರು ಏರ್ ನಮ್ಮ ನೆತ್ತರ ಕೆರೆದ ಇಡೀ ತಂಡ ಬೈದೇರು ಐತೊಟ್ಟಿಗೆ ನೆತ್ತರ ಕೆರೆದಾರ್ಲ ಬೈದೇರು ಅವೇ ನೆತ್ತರ ಕೆರೆ ಮಲ್ತಿನಾರ್ ಬೈದೇರು ಸೊ 29 ತಾರೀಕಿಗೆ ಶುಕ್ರವಾರ ಇಡೀ ನಮ್ಮ ತುಳುನಾಡು ಈ ಪಿಕ್ಚರ್ ರಿಲೀಸ್ ಆರ ಉಂಡು ಐತೊಟ್ಟಿಗೆ ಕನ್ನಡಡ್ಲ ಪಿಕ್ಚರ್ ರಿಲೀಸ್ ಆಪಣ ವಿಚಾರ ಉಂಡು ಅವಿತ್ತ ಬಗ್ಗೆ ಎಲ್ಲ ಕೇನೋಡು ಆ್ಯಂಡ್ ಬಿಫೋರ್ ದಟ್ ಈ ಒಂಜಿ ಸಾಂಗ್ ಆದು ಪಡು ಟ್ರೈಲರ್ ಆದ ವೆರಿ ಪ್ರಾಮಿಸಿಂಗ್ ಆ್ಯಂಡ್ ಮಸ್ತ್ ಹೈಲಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುನಂಚಿನ ಮೂವಿ ಸೊ ದಟ್ಸ್ ವೈ ಪ್ರತಿ ಫ್ರೇಮ್ಲ ವರ್ಕ್ ಮಲ್ದೇರು ವಿತ್ ಪ್ಯಾಷನ್ ಮಲ್ದಿನಂಚಿನ ಮೂವಿ ಸೊ ದಟ್ಸ್ ವೈ ಅಂಚಾದುಪ್ಪನಾಗ ನಮ್ಮ ಪ್ರೊಡ್ಯೂಸರ್ ಸರ್ ಇರಡನೇ ಕೇನೋಡು ದಯಪನಾಗ ಕಾಮಿಡಿ ಇಜ್ಜಿ ತುಳು ತಕ್ಲಿರೆ ಗೊತ್ತುಂಡು ತುಳು ಪಂಡ ಇಂಚಿನ ತುಳು ತಕ್ಲು ಲೈಕ್ ಮಾಡ್ಬಿಟ್ಟು ಕಾಮಿಡಿ ಫುಲ್ ಕಾಮಿಡಿ ಎಂಚಿನ ರಾಜನಪುರ ಡ್ರೆಸ್ ಪಾಡೋಡು ರೋಡು ಬಲಿಪೋಡು ಆಯ್ತ ಬಿರೋಡು ನಾಯಿ ಬಲಿಪೋಡು ಕಾಮಿಡಿ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ತುಳು ಪನ್ನಗ ಒಟ್ಟು ಕಾಮಿಡಿ ಆವಡು ತೆಲಿಪೋಡು ಬಂಜಿನಿ ಕಂಚಿನ ಬಟ್ ನೆಟ್ ಕಾಮಿಡಿ ವೆರಿ ಕಮ್ಮಿ ವೆರಿ ರೇರ್ ಬಟ್ ಔಟ್ ಆ್ಯಂಡ್ ಔಟ್ ಆ್ಯಕ್ಷನ್ ಪನ್ನಾಗ ಆಸ್ ಅ ಪ್ರೊಡ್ಯೂಸರ್ ದಾದಾ ಪನ್ಪಾರ ದೇವಣ ಮೀರಾ ಮಲ್ದಾರ್ ಅವು ಹಿಟ್ ಆಂಡ್ ಅಂಡ್ ಸಕ್ಸಸ್ ಆಂಡ್ ತೊಚಿಪಾದಾರ್ ಬಟ್ ಸ್ಟಿಲ್ ಒಂದು ಎವ್ರಿ ಫ್ರೇಮ್ ತುನಗ ಒಂಚೂರು ಡಿಫ್ರೆಂಟ್ ಲೈಕ್ ನಮ್ಮ ಮಲಯಾಳಂ ಮೂವಿ ತುಲಾಕ ಕನ್ನಡ ಮೂವಿ ತುಲಾಕ ತಮಿಳ್ ಮೂವಿ ತುಲಾಕ ಸೊ ದಟ್ಸ್ ವೈ ತೋಜೊಂದುಂಡು ದಾದಾ ಪನ್ಪ 100% ದಾದಾ ಪಂಡ ಏನ್ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿಡ್ ಬೇಲೆ ಗೊತ್ತಿತ್ತಿನ ವ್ಯಕ್ತಿನಕ್ಲು ಉಳ್ಳರು ಮಾತ ಎಡ್ಡ ಬೇಲೆ ಮನ್ಪೇರು ಎಡ್ಡ ವರ್ಕ್ ಮನ್ಪೇರು ಬಟ್ ಏನ್ ನಮ್ಮ ತೂತಿನ ಬಟ್ಟ ಒಂಜಿ ತುಳು ಚಿತ್ರ ಪಣ್ಣ ಬೆಟ್ಟಿಗೆ ಜನಕ್ಲ
ತರೆಟ್ ದಾದ ಬರೋದುಂಡು ಸ್ಮೈಲಿಂಗ್ ಮಾತ್ರ ಕರೆಕ್ಟ್ ತೆಲಿಪೇರೆಗೋಸ್ಕರ ಸೊ ಆ ಆಲ್ರೆಡಿ ನಮಗೆ ತೆಗೆದುಂಡು ಅಂಚ ನಮಗೆ ಅಂಚ ಆಕ್ಷನ್ ತೋಡುಂಡ ಮಲಯಾಳಂ ತೋಲಿಯತ್ತ ಜನ ತಮಿಳ್ ತೋಲಿಯತ್ತ ಎಂಗ್ಳು ಬರ್ಪುಡು ತೆಲಿಪೇರೆಗೋಸ್ಕರ ಕರೆಕ್ಟ್ ಸೊ ಇದೇ ಮುಟ್ಟ ನಮ್ಮ ತೂತಿನ ಪೂರಲ್ಲ ಕಾನ್ಸೆಪ್ಟ್ ಅವೇಲಿಕ್ ತೆಲ್ತೊಂದೇ ಇತ್ತಿನ ಅವೇನೊಂದು ದಾದನ ಒಂಜಿ ಚೇಂಜ್ ಮಾಡ್ಬಿಡುಂಡ ಜನಕ್ಕಳು ಏನ್ ಇತ್ತಲೆ ಪನೊಂದುಲ್ಲ ದಾದ ಬಂಡ ಈ ಮೂವಿ ತೂದು ಇಂದೇ ನಕ್ಲು ಅಕ್ಸೆಪ್ಟ್ ಮಂತಿಜಿಂದಾಂಡ ಈ ಇಂಡಸ್ಟ್ರಿ ಬಿಲ್ಕುಲ್ ಚೇಂಜ್ ಆಪುಜಿ ಕರೆಕ್ಟ್ ಪಂಡ ನಟ್ಟು ಉಪ್ಪುಂಡು ಪಂಡ ಎಡ್ಡೆಡ್ಡ ಟ್ಯಾಲೆಂಟ್ ಇತ್ತು ನಿತ್ತುಲೆ ನತ್ತ ಕ್ಯಾಮರಾಮನ್ ಆವಡು ಜನ ಮ್ಯೂಸಿಕ್ ಮಂತಿನ ವ್ಯಕ್ತಿ ಮಿಕ್ಲೆ ಪೂರ ನಮ್ಮ ಒಂಜಿ ಸಪೋರ್ಟ್ ಅದು ಬರ್ತೀನಿ ಸೊ ಅಕ್ಕಲ್ನ ಟ್ಯಾಲೆಂಟ್ ತೋಜಾರಿಗೋಸ್ಕರ ನಾವು ಎಂಕ್ಲೊಂಜಿ ವೇ ಕೊರಿಯ ಅವು ಅಕ್ಲು ಪರ್ಫೆಕ್ಟ್ ಅದು ಮಂತದೇರು ಇಂದೇನು ನಮ್ಮ ತುಳು ತಕ್ಲು ನಮ್ಮ ಸಪೋರ್ಟ್ ಮಂತಿಜಿಂದಾಂಡ ಆಯ್ಕೆ ಎಂಚಿನ ಉತ್ತರ ಕೊರಡು 100% ಗೊತ್ತಾವಂದಿಜಿ ಆ ನಮ್ಮ ನೋಡಿ ನಾನು ಅವ ಇತ್ತೆಲ್ಲ ಬಂದು ಒಂಜಿ ವ್ಯಕ್ತಿ ನತ್ತ ಬಗ್ಗೆ ಬ್ಯಾಡ್ ಕಮೆಂಟ್ ಪನ್ಪುಜಿ ಪಂಡ ಆಲ್ರೆಡಿ ಗೊತ್ತು ನಮ್ಮ ಯಾನ್ ಬತ್ತನ್ಬೆ ಪಂಡ ಒಂಜಿ ತುಳು ರ್ಯಾಪ್ ಬುಡಿಯ ಸೊ ಆ ಸಾಂಗ್ ಇತ್ತ ಎಡ್ಡ ರೀಚ್ ಆವೊಂದುಂಡು ಎಂಗ್ಲೊಂಜಿ ರೀಲ್ಸ್ ಕಾಂಪಿಟೇಷನ್ ದಿಯೆ ಸೊ ಅಲ್ಪ ನಮ್ಮ ತೋಂದುಂಡು ಪಂಡ ಕೆಲವು ವ್ಯಕ್ತಿನಕ್ಲ ದೆತ್ತಿನ ಬರ್ ತೂಣಾಗ ಎಡ್ಡ ಆಕ್ಟಿಂಗ್ ಕ್ವಾಲಿಟಿ ಇತ್ತಿನ ಕಾಲ ಮಸ್ತ್ ಜನಕ್ಲು ಉಳ್ಳೇರು ಕರೆಕ್ಟ್ ಸೊ ನಮಗ ಯಾನ್ಲ ತುಲ ಇತ್ತ ಇವನ್ ಏನ 4 ಮೂವಿ ಬಂತದೆ ಇಂದೇ ಇರ್ಲ ದುಂಬು ಯಾನ್ ಬತ್ತ ನಿಕ್ಕದಾದ ಎಕ್ಸ್ಪೀರಿಯನ್ಸ್ ಇಡಮುಟ ಏನ್ ಕೇಂದಿ ಜೇರಿರ್ಲ ಡೈರೆಕ್ಷನ್ ಸ್ವರಾಜ್ ಬೈ ಮೂವಿ ಆಕ್ಟಿಂಗ್ ಬಂದು ಬಟ್ ಆಸ್ ಎ ಡೈರೆಕ್ಟರ್ ಅದು ಫಸ್ಟ್ ಬರೋದಿಲ್ಲ ಎನ್ನ ಮೀರ ಮಂತಿನ ಅಯಲ ಫಸ್ಟ್ ಡೈರೆಕ್ಷನ್ ಬರೋದಿಲ್ಲ ನೆಕ್ಸ್ಟ್ ಒಂಜಿ ಮೂವಿ ಬರೋದುಂಡು ಪೃಥ್ವಿನ ಫಸ್ಟ್ ಟೈಮ್ ಡೈರೆಕ್ಷನ್ ಬರೋದುಂಡು ದುಂಬು ಪೂರೆಡ್ಲ ದಾದ ಪಂಡ ಸಪೋರ್ಟ್ 100% ಯಾನ್ ಉಪ್ಪುನೆ ಇಂಡಸ್ಟ್ರಿಗೋಸ್ಕರ ಸಪೋರ್ಟ್ ಯಾನ್ ಲಾಸ್ಟ್ ಟೈಮ್ ಪಂಡ ನಮ್ಮ ಒಂಜಿ ಅಧ್ಯಕ್ಷ ಪೋಸ್ಟ್ ದಿಕ್ಕುದುಂಡು ನೆಟ್ ದಾದನ ಒಂಜಿ ಯಾನ್ ಮನ್ಪೆ ಬಂದೆ ಖಾಲಿ ಬಾಯಿ ಪಾತರ ಮಾತ್ರ ಪ್ರಯತ್ನ ಬಂತೊಂದುಲ್ಲ ನಿಕಲ್ನ ಬರ ಸಪೋರ್ಟ್ ಇತ್ತುಂಡ 100% ನಮ್ಮ ಲಿಫ್ಟ್ ಮನ್ಪ ಗ್ರೇಟ್ ದಯಪನಗ ಅರ್ನೈತ ನೆಕ್ಸ್ಟ್ ಕಟ್ಟೆ ಮಾರ್ಲ ಮೂವಿ ಬರ್ರೋಂಡು ಅದೇ ಮೀರಾ ಮಲ್ತೇರು ಸೊ ಇಂಚ ಪುರ ವೆರಿ ವೆರೈಟಿ ಆಯ್ನೆಂಚಿನ ಅಂಡ್ ಯುನೀಕ್ ಆಯ್ನೆಂಚಿನ ಕಾನ್ಸೆಪ್ಟ್ ಮಲ್ತದುಲೇರು ರಡ್ಡರ ಕೋಟಿ ಇತ್ತ ಖರ್ಚು ಮಲ್ದೇರು ಸೊ ಗೊತ್ತುಜಿ ನನಗೆ ಖರ್ಚು ಆಪುಣೊಂದು ನನ್ನ ಸೊ ಹಂಚಾದುಪ್ಪನಾಗ ಆ್ಯಂಡ್ ಪಿಕ್ಚರ್ ನಮ್ಮ ಗೆಂದಾವುಡು ಪನ್ಮಂಚಿನ ವಿಚಾರದ ಒಂಜಿ ಯುನೀಕ್ ಆಯ್ನೆಂಚಿನ ಕಾನ್ಸೆಪ್ಟ್ ಸೊ ಹಂಚಾದುಪ್ಪನಾಗ ಈ ಒಂಜಿ ಫಿಲ್ಮ್ದ ನಡುಟು ನೆತ್ತ ಪೋಸ್ಟ್ ಪ್ರೊಡಕ್ಷನ್ ಆಲ್ಸೋ ವೆರಿ ಸ್ಟ್ರಾಂಗ್ ಆಯ್ನೆಂಚಿನ ಟೀಮ್ ತೋಜುಂಡು ದಯಪನಾಗ ತುಳುಕು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಸೊ ಹಂಚಾದುಪ್ಪನಾಗ ಈ ಒಂಜಿ ಟೀಮ್ ಸರ್ ದಯಪನ ಆಕ್ಷನ್ ವಿತ್ ದ ಆಕ್ಷನ್ ಆಲ್ಸೋ ಐದು ಬುಕ್ ಐ ಟುಪ್ನಂಚಿನ ಸಾಂಗ್ಸ್ ಆ್ಯಂಡ್ ಐಟ್ ಆಕ್ಟರ್ಸ್ ಎವ್ರಿಥಿಂಗ್ ಲೈಕ್ ಸಿನಿಮಾಟೋಗ್ರಫಿ ಆಲ್ಸೋ ಆ ಟೀಮ್ದ ಬಗ್ಗೆ ದಾದ ಒನ್ ಪರ್ ಟೆಕ್ನಿಕಲಿ ಉದಯನ್ನೇ ಸಿನಿಮಾಟೋಗ್ರಾಫರ್ ಅರಡ ಏನು ಆಲ್ರೆಡಿ ಏಪ ಜಯಮರ್ತಿ ಯುವಕ ಮಂಡಲ ಮನ್ಪುನಾಗ ಮುಂತಿತ್ತನಪ್ಪಾಗ ಮಂತೊಂದು ಏನು ಕಾರ್ನ ಫ್ರೇಮ್ಸ್ ಮಸ್ತ್ ಇಷ್ಟ ಆದಿತ್ತು ನಮ್ಗೆ ಬಟ್ ಒಂದು ಸ್ಲೋ ವರ್ಕಿಂಗ್ ಬಟ್ ಶೋಕ್ ವರ್ಕರ್ನ ಏನಾರಡಕ್ಕೆಂದಿತ್ತೆ ಯಾನ್ ಲೈಫ್ ಡೇಪಂಡ್ ಒಂದು ಸಿನಿಮಾ ಅಂತ ನೀರು ಬರ್ಪಾರ ಇವು ಎಡ್ಡೆ ಮನ್ಪುರತ್ತೆ ಬಟ್ ಕೆಲವು ಸರಿದ ಎಡ್ಡೆ ಮನ್ಪ ಬಾರ್ ಬಂದಿತ್ತಾರೆ ಇಂಕ್ ಟೆಕ್ನಿಕಲಿ ಸಪೋರ್ಟ್ ಉಪ್ಪುಜಿ ಪಂಡ ಬಜೆಟ್ ಪರ ಇಲ್ಲಿ ಒಪ್ಪುಡು ನಮಕ್ ಕೆಲವು ಸಿನಿಮಾ ಮನ್ಪರ ಪೋನಾಗ ಐಕ್ ಬಜೆಟ್ ಅಂಚ ಬೋಡು ಪಂಡ ಆತ್ ಜಪಡೋಡು ಪಂಡ ಆತ್ ಎಕ್ವಿಪ್ಮೆಂಟ್ಸ್ ಉಂಡು ನಿಪ್ಪ ನಿಕ್ಲಿ ಗೊತ್ತು ಜುಪ್ಪುಜಿ ಪಂಡ ಮಾಡಿ ಯಾನೊಂದು ಮಲ್ಲ ಸಿನಿಮಾ ಮನ್ಪೆ ಅಪ್ಪ ಇರೋದು ಆದ ಬರೋ ಬೋಡಿ ಹಂಗೆ ಕೊರ್ಪೇವೆ ಅಂತ ಸೊ ನೆಕ್ಸ್ಟ್ ಅರ್ನ ನಿಮ್ಮ ಮೈಂಡಿಗೆ ಬರ್ತೀನಿ ಬತ್ತನಾಗ ಎಂಕಲೇಟ್ ಬಂದಿದೆ ಎಂಕಲೇಟ್ ಫುಲ್ ಒಂದು ಇದಾದಿತ್ತು ಬಟ್ ಪ್ರೊಡಕ್ಷನ್ ಹೌಸ್ಗೆ ಹೋಯ್ತಲ್ಲ ಒಂದಿತ್ತು ಟೆನ್ಷನ್ ಇತ್ತು ಸೊ ಯಾನ್ ಅರಡ ಪಂಡೆ ಇರೋ ದಾದ ಬೋರ್ಡ್ ಪನ್ಲೆ ಟೆಕ್ನಿಕಲ್ ಲೈಟ್ ದಾದ ಓ ಕ್ಯಾಮ್ರಾ ಎಂಕಲ್ ರೆಡ್ ರ್ಯಾಪ್ಟರ್ ಶೂಟ್ ಮಾಡಿದ್ದೀನಿ ಅವಳು ಡುವೆಲ್ ಕ್ಯಾಮ್ರಾ ಪ್ರತಿದಿನ ಸೆಟ್ ರೆಡ್ ರ್ಯಾಪ್ಟರ್ ಇತ್ತು ರ್ಯಾಪ್ಟರ್ ಇದು ಹೊಸತ್ತೆ ಆ್ಯಕ್ಚುಲಿ 2023 ಟೈಂಕುಲ ಐಟೇ ಶೂಟ್ ಮಾಡಿದ್ದೀನಿ ಅಪ್ಪಾಗ ಜಾತ್ರೆ ಸೀಕ್ವೆನ್ಸ್ ಸೊ ಐಟ್ ಡುವೆಲ್ ಕ್ಯಾಮ್ರಾ ಪಾಡು ಶೂಟ್ ಮಾಡಿದ್ದ ಕರೆಕ್ಟ್ ದಾದ ಲೈಟ್ ಬೋರ್ಡು ಬ್ಯಾಂಗ್ಳೂರು ಡುಪ್ಪಡು ಆಂಧ್ರ ಡುಪ್ಪಡು ಅಲ್ಲಿ ತಿಂಗಳು ತರ್ಪ ಒಂದಿತ್ತು ಓಲ್ ಆರೆಗೆ ಟೆಕ್ನಿಕಲಿಗೆ ಒಂದು ಇಜ್ಜಿ ಒಂದು ಉಂಡು ಅವು ದಾಲ ಹೆಜ್ಜೆ ಎಂಕಲ್ಡ ದಾದ ಬೋರ್ಡ್ ಇರಡ ಪನ್ಲೆ ಕ್ರೀಡ್ ಮಿತ್ ಲೈಟ್ ಕಟ್ಟಡ ಕಟ್ಲೆ ಸುತ್ತ ಇತ್ತು ಜನ ಲೈಟಿಂಗ್ ಬೋರ್ಡು ಮನ್ಪ್ಲೆ ದಾದ ಬೋರ್ಡು ಓಕೆ ಕ್ಯಾಮ್ರಾಗೆ ಇಂಚಿನ ಲೆನ್ಸ್ ಬೋರ್ಡು ಸುಪ್ರೀಂ ಫ್ರೇಮ್ ಲೆನ್ಸ್ ಬೋರ್ಡು ಓಲುಂಡು ಹೈದರಾಬಾದ್ ತರ್ಪಲೆ ಸೊ ಅಂಚ ಮಂತೊಂದಿತ್ತ ಫಸ್ಟ್ ಸ್ಟಾರ್ಟಿಂಗ್ ಪುರ ಕೋಸ್ಟಲ್ ಕ್ಯಾಮ್ರಾಸ್ ಅಕುಲ್ಲು ಮಂತಿತ್ತೀನಿ ಬೊಕ್ಕ ಸ್ವಯಂ ಪ್ರಭ ಇಂಕಲೊಟ್ಟಿಗೆ ಜಾಯ್ನ್ ಆಗಿ ಟಾಕೀಸ್ ಆಗಬೇಕಲ್ಲ ಸೊ ಬೆಸ್ಟ್ ಟೀಮ್ ಅಕಲ್ನಲ್ಲ ಅಂಚ ಲೈಟ್ ನಡೆದ ಬೆಸ್ಟ್ ಟೀಮ್ ಸೊ ನಮ್ಮ ಟೀಮ್ಗೆ ಬೈದಿನಕ್ಕೂ ಪೂರ ದಿ ಬೆಸ್ಟೇ ಕೊಡ್ತಿರ್ದೆ ಬಟ್ ಅಕ್ಲಿಗ್ಲ ಆನ್ ಸ್ಪಾಟ್ ಶೂಟ್ ಅನ್ನೋಕೆ ಅಕ್ಲಿಗೆ ಅರ್ಥ ಹೊಂದಿತ್ತು ಮತ್ತು ಅದನ್ನೊಂದು ಬೇತ ಮನ್ ಪುರ ಪೋಂದಿಲ್ಲ ಒಂದು ಅಕಲ್ ಸಾತೊಂದು ಲೈಟನ್ ಪುರ ಕಾರ್ದ ಪುರ ಶೂಟಿಂಗ್ ಪುರ ಮರ ಪುರ ಮಿತ್ತರ್ದು ಮಂತದಿರು ಎಂಕಲ ಒಂಜಿ ಫೈಟ್ ಸೀಕ್ವೆನ್ಸ್ ಅಪ್ಪಾಗ ಮರಕ್ಕೆ ಲೈಟ್ ಕಟ್ಟದ ಮರ ತುಂಡಾದು ಅವ್ರೇನು ಮಂಡೆಗೆ ಬೂಡ್ದು ಏನ ತಿಗಲೆ ಬಂದಾದು ತಾಗದು ಪತ್ತದು ಪಾಪಕ್ಕಳು ತೂದು ಕಡಪಡ್ದೇರು ಎಂಕಲ್ ಬಾರ್ದ ಸೆಟಪ್ ಉಂಡತೆ ಬಾರ್ದ ಸೆಟಪ್ ಶೂಟ್ ಅನ್ನೋದು ಪೊತ್ತುದಿನ ಬಾರ್ ಬನ್ನಲೆಗೆ ನೀರು ತೂಪತ್ತನ್ನು ಬಂದು ಮಕ್ಕಳು ನೀರು ಪಾಡಿಯರು ನೀರು ಪಾಂಡಾಗ ಬಟ್ ಮಲ್ಲ ದಾಲ ಆತಜಿ ವಿಷಯದಾದ ಬಂಡ ಓಲು ಶೂಟ್ ಆತನತೆ ಎಂಕೆ ಗೊತ್ತಿಜ್ಜಂದೆ ಶೂಟ್ ಆನಾಗ ನೇರ ಅವ್ರಿಗೆ ಬತ್ ಬಂದ್ಬಿನ್ ಅವ್ರು ಮಿತ್ರ ಗುಳಿಗನ ಕಟ್ಟುಂಡು ಕೈ ಮುಗಿದ ಜನ ಇನ್ನು ಒಲಿತು ಅಲ್ಲಿ ಮಿತ್ತ ದಂಡ ಹಿಡಿದು ಅಲ್ಪ ಬಾರದಲ್ಲಿ 10 ರೂಪಾಯಿ ಪಿರಿಯಡ್ ತುಪ್ಪ ಅಲ್ಪ ಗುಡಿದ ಕಟ್ಟೆ ಜಾತ್ರೆದಲ್ಲಿ 10 ರೂಪಾಯಿ ಐತ ಪಿರಿಯಡ್ ಗುಳಿಗದ ಕಟ್ಟೆ ಓಲು ಫೈಟ್ ಒಲ್ಪಲ ಆಪುಡು ಪ್ರತಿ ಕೋಡಿಡ್ಲ ಗುಳಿಗನ ಒಂಜಿ ಕಟ್ಟೆ ಫೋನ್ ಅವು ಹೆಂಗೆ ಮಸ್ತ್ ಧೈರ್ಯ ಬರ್ಪಿನಿ ಹಿಂಗೆ ಅಲ್ಲ ಅವು ಇತ್ತನ ಬಂದ ಹಿಂಗೆ ಆಪಿನಿ ಅನ್ವೆ ಬಿಡು ದಾಲ ಟೆನ್ಷನ್ ಜನ ಪೋಪುನ್ ತುಂಬುನ್ ಸೊ ಅವು ಎಂಚೆತ್ತನ ಮಾಡ ಒಂದು ಶಕ್ತಿ ಅದನ್ನು ಪಿರಿಯಡ್ ಪ್ರತಿಯೊಂದು ಕೋಡಿಡ್ಲ ಇತ್ತನು
ಐದು ಬೊಕ್ಕ ಮ್ಯೂಸಿಕ್ದ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ನಮ್ಮ ಕಾರ್ತಿಕ್ ಮುಲ್ಕಿ. ಸೊ ಎಂಕ್ಲಿಗೆ ಒಂಜಿ ಟ್ರೂ ಬಿ ಫ್ಯಾಂಕ್ ಪನೋಡಂದ ಆ 30% ವರ್ಕ್ ಏಪ ನಡ್ತನತೆ ಮಾತೆರ್ಲ ಮಂಡಿಗೆ ಮಕ್ಕಳು ಬತ್ತೀನಿ ಮ್ಯೂಸಿಕ್ ಒಂಜಿ ಅಡ್ಡೆ ಬತ್ತನೆ ಈ ಸಿನಿಮಾ ಲಕ್ಕೊಂಡು. ಸೊ ಅಪ್ಪಗೆ ಎಂಕ್ ಮಸ್ತ್ ಪೊಡಿಗ್ಯಾರ ಸ್ಟಾರ್ಟ್ ಅನ್. ಸೊ ನ್ಯೂ ಕಮರ್ ಆಯ್ ಬೇತೆ ಬೇತೆ ಆಲ್ಬಮ್ಸ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಬಣ್ಣ ಮಂತದೇರು ಇಂಚಿನ ಈತ್ ಮಲ್ಲ ಪ್ಯಾಟರ್ನ್ದ ಸಿನಿಮಾದಲ್ಲಿಗೆ ಒಂದತ್ತದೆ ಎಂಕ್ ಫುಲ್ಲು ಪೊಡಿಗೆ ಒಂದಿತ್ತು. ಬಟ್ ಒಂಜಿ ಹೋಪ್ ಇತ್ತು ಗೊತ್ತಾಂಡೆ ಎಡ್ಡೆ ಟ್ಯಾಲೆಂಟೆಡ್. ಅಪ್ಪಗ ಈ ರ್ಯಾಪ್ ಸಾಂಗ್ ಅಂತಿತ್ತೀನಿ. ಆ ರ್ಯಾಪ್ ಸಾಂಗ್ ಇಂಕ ಇಂಚಿನ ಕೊರ್ನಿ ಬಾಯ್ ಒಂಜಿನ ತೂಲೆ ಬಾಯಿ ಇರ್ನೇಕ ವೈಕಣ್ಣ ಮನ್ಪರ ಆಪಣ ತೂಲೆ ಬಾಯಿ ಎಂಕೊಂದು ಮಸ್ತ್ ಇಷ್ಟ ಅದ ನಂದು ಅಂತ. ಸರಿ ಓಕೆ ಪುರ ಪಾತ ಮಂತ್ ನೇಪಾಳ ಒಂಜಿನ ಬುಡ್ಕ ಅಂತ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಮಂತಿನಿ ಬಂಡಾಯ್ ಇ ವಾಸ್ ಲೈಕ್ ಕಿಲ್ಟ್ ಎಂಕ್ ಲೈಕ್ ದೊಡ್ಡ ಆಡಿಯನ್ಸ್ ಗೊತ್ತಾನೆ ಮೈಂಡ್ ಸೆಟ್ ಬೇತಲ್ಲ ಎಂಕೋ ಮಸ್ತ್ ಖುಷಿ ಆದ ಐದು ಬಕ್ಕೆ ಎಂಕುಲ್ ಪ್ಲಾನ್ ಮಂತೀನಿ ಲೈಕ್ ಆನ್ ಬತ್ತಂಡ ಸಾಂಗ್ ಬುಡ್ಕ ದಾದನ ಸೌಂಡ್ ಉಂಡು ನೆಟ್ ದಾದನ ಒಂಜಿ ಪವರ್ ಉಂಡು ಬಂದ. ಬಟ್ ಈತ ಫೈರ್ ಆಪಣಂದು ಗೊತ್ತಿದ್ದೆ ಒಬ್ಬಡಿಯರು ಬುಡ್ಡಿಪೇಟೆಗೆ ಇತ್ತ ಮಕ್ಕಳ ಪ್ಲಾನು ಸಡನ್ ಅದು ಹೆಂಗೆ ಗೊತ್ತೇಜು ಪೋಸ್ಟರ್ ಬರೋದು ಕೊಲೆಬ್ ದಾದ ರೀಲ್ಸ್ ಕಾಂಪಿಟೇಷನ್ ದಾದ ಹಂಚಾತನ್ ದಾದ ಐತ ಒಂದು ಪಲ್ಲೆ ನಮ್ಮ ಐತ ಚಾನಲ್ ತಗೊಂಡ್ಲೆ ಅವೇ 29 ನಲ್ಲತೆ ಜನಕ್ಕೂ ಮಂತೊಂದುಲೆ ಎಂಕುಲು ಬುಡ್ನಿ ಒಂಚೂರು ಲೇಟ್ ಆದಿತ್ತು. ಓಕೆ ಕೆಲವರಿ ಪುರ ಸಂಡೇ ಟೈಮ್ ತಿಕ್ಕೊಂಡು ಸೊ ಅಕ್ಕಲು ಪುರ ಕೆಲವರಿತ್ತೆ ಫೋನ್ ಬರೋದುಂಟು. ಸೊ ಎಂಕುಲು ರೆಡಿ ಮಂತ್ ದಿತ್ತ ಬುಡ್ಪ ಆಯ್ತು ಎಡಿಟಿಂಗ್ ಒಂದು ನೋವು ಒಂದು ಬಣ್ಣ. ಸೊ ಎಂಕುಲು ಮುರಣಿ ಎಲ್ಲೊಂಜು ಉಂತ ಒಂದಿತ್ತ. ಸೊ ವಿಲ್ ಎಕ್ಸ್ಟೆಂಡ್ ಇಟ್ ಒಂಥ ದಿನಕ್ಕೆ ಎಕ್ಸ್ಟೆಂಡ್ ಮನ್ಪದ ಒಂಜಿ ಡೇಟ್ ಫಿಕ್ಸ್ ಮನ್ಪೇರು ಪ್ರೊಡಕ್ಷನ್ ಹೌಸ್ ಸೈಡ್ ಹಿಡಿದು ಆ ಡೇಟ್ ತಾನೆ ಏರು ವಿನ್ನರ್ ಹಾಕ್ಲಿಕ್ಕೆ ಒಂದು ಮನ್ಪೇರು ಮನ್ಪು ಇತ್ತು ಮಸ್ತ್ ಅಂತ ಕಾಲ್ ಬರೋದು ದಾಲ ಫಾರ್ಮಾಲಿಟೀಸ್ ಒಂಜಿ ರೀಲ್ಸ್ ಮಂತದ ಅಸ್ರ ಪ್ರೊಡಕ್ಷನ್ ಕೊಲಾಬ್ ಕೊರ್ಪಿನ್ ಏರ್ ನೈಟ್ ಜಾಸ್ತಿ ಬಲಿಪುಣತೆ ಅವು ಗೊತ್ತಾಗ್ಬಿಡಿರಿ ಏನ್ ಬತ್ತಾಂಡ ಮಂತದ ಇದು ಎಡೆಡ್ ಬ್ಯೂಟಿಫುಲ್ ಕಾನ್ಸೆಪ್ಟ್ ಮಂತ ನಾನು ಕೆಲವರಿ ತರ ರೌಡಿಸಮ್ ಮಂತದ ಬರೋಣ ಜೊತೆಗೆ ಒಂಜಿ ಏರ ಒಂಜಿ ಪೊಣ್ಣನ ಮಂಗಳಮುಖಿಯ ಸೇವ್ ಮನ್ಪುನ ಬೊಕ್ಕ ಒಂಜಿ ಬರೋಣೊಂಜಿ ಬಾರಿ ಪೊರ್ಲದೊಂದು ಸೀಕ್ವೆನ್ಸ್ ತುಯ್ಯ ಬಾಲೆ ಓದೊಂದಿಜ್ಜಿ ಬಂದವರಿ ಅಮ್ಮೇರಿ ಬನ್ನಾಗ ಯಾನ್ ಬತ್ತಾಂಡ ಮೆಂತ ಬನ್ನಾಗ ರಪ್ಪ ಬುಕ್ ಓದೊಂದು ಓದನ ಪುರ. ಸೊ ಅವನ ಪದ್ಧತಿ ಇದು ಅದ್ರ ಒಂಜಿ ಡಿಫ್ರೆಂಟ್ ಅಂತ ಮಂತೊಂದಿಲ್ಲ ಇಲ್ಲಿ ಜೋಕಲ್ ತುಯ್ಯ ಕೆಸರಡ್ ಪುರ ಬೂಡ್ದು ಪೆಟ್ಟು ಮನ್ಪುನ ಪತ್ತುನ ಪುರ. ಬಟ್ ಒಂಜಿ ಖುಷಿ ಅಂತ ಅದ ಮಾಡಿತ್ತು ಆತ ಜನ ಮಂತದಿರತ್ತೆ ಸಿದ್ದೆ ಅಕುಲ ಅಕ್ಲಿ ಮಾತಾರಿಗ್ಲ ಈ ಬ್ಲಡ್ ಕಂಟೆಂಟ್ ಬೋಡಿತನ ಪಂಡ ದೇ ಆರ್ ಆಲ್ ವೇಟಿಂಗ್ ಫಾರ್ ದ ಕಮರ್ಷಿಯಲ್ ಒನ್. ಸೊ ಹೆಂಗೆ ಖುಷಿ ಏನು ಅಕ್ಲೇಮ್ ಬರ್ತುನ ಗೋ ಓಕೆ ಮಾರ ಈತ ಪುರ ತಿಂಗ್ ಮಂತೊಂದಿಲ್ಲ ನಮ್ಮ ಪಂಡ ಈತ ಜನ ಕಾಡಲು ಉಲ್ಲ ನಮ್ಮ ಪಂದಾಂಡ್ ಬೊಕ್ಕ ನೆಟ್ ನಮ್ಮೆಟ್ಟು ಕುಡೊಂಜಿದಾದ ಪಂಡ ಮಾಸ್ಮದ ಸರ್ನ ಆರ್ ಪ್ಯಾಟರ್ನ್ ಬಿಡ್ತಾರೆ ತುಳುಕು ಮಸ್ತ್ ಮಂದಿರು. ಬಟ್ ಈ ಸಿನಿಮಾ ಫಸ್ಟ್ ಬನ್ನೇ ಬಂದಿತ್ತು ಇನ್ನು ಓಲ್ಡ್ ಪ್ಯಾಟರ್ನ್ ಪೂರ ಹಿಂಗೆ ಓಲ ಪೊಚ್ಚು ಸರ್ ಇದು ತಮಿಳ್ ತೆಲುಗು ದಾದ ಬಂದಿರತ್ತೆ ಅವಿನಿಟಿ ಕನ್ನಲೆ ಬೇತನೆ ಕೊರಿಯೋಗ್ರಫಿ ಪ್ಲಾನ್ ಮನ್ಪ್ಲೆ ಬೇತೆ ಟೈಪ್ ಹಿಂಗೆ ಆವಡು ಉಪ್ಪೊಡಮ್ ದೇಪಂಡ ಮುಲ್ಪ ಎಂಕುಲು ಮಂತದಿನ ಪೂರ ನ್ಯಾಚುರಲ್ ಫೈಟ್ ನೆಲಟ್ಟು ಬೆಡ್ ಬೂರ್ನೆ ಇತ್ತ ಮಕ್ಕಳು ಪೂರ ಏರ್ ಆ್ಯಕ್ಟ್ ಮಂತದಿರತ್ತೆ ಎನ್ನೊಟ್ಟಿಗೆ ಯಾನೊಂಜಿ ಪ್ಲಾನ್ ಮಂತಿತ್ತ ಫಸ್ಟ್ ಆಫ್ ಬರ್ಪಿನ ಫೈಟನ್ ಪೂರ ವಿದೇದ ಹಾಕ್ಲಿ ಕಂತನ ಖರ್ಚು ಆಗ್ಬಿಡದೆ ಐಕೆ ಅಂದಾದ ಮಂದಿತ್ತ ಬಂಡ ಏನು ಆ ಡಿಪಾರ್ಟ್ಮೆಂಟ್ ದಕ್ಕಲು ಮಸ್ತ್ ಇರಗೆ ಓವೇ ಏರು ಸಿನಿಮಾ ತುಲೆ ಮಸ್ತ್ ನೆರಡೆ ತಿನ್ಪಿನೊಂಜಿ ಡಿಪಾರ್ಟ್ಮೆಂಟ್ ಆ ಡಿಪಾರ್ಟ್ಮೆಂಟ್ ಅಕ್ಕಲು ಅವು ಕಂತ ಒಂದು ಕದ ಜನ ನೆರೊಂದೆಪ್ಪ ಎಡ್ಡೆ ಬೆನ್ಪಿನ್ಲ ಅಕ್ಕುಲೆ ಆ್ಯಕ್ಚುಲಿ ಅಕ್ಲೇನೆ ಪಾರ್ದೀನಿ ಅನ್ನಕ್ಕೆ ಪೆಟ್ಟಿದ್ದು ತಿಂಡ್ರೆ ಒಂಜಿ ರೌಡಿನ ಅಕ್ಲೆ ಟೀಮ್ ಅಕ್ಲೇನೆ ಪಾರ್ದೀನಿ ಎಂಕ್ ದಾಲ ಬೆನ್ ಅಕ್ಕಲು ರಾತ್ರಿ ಬೈಯಾಗ ದಾದನ ತಪ್ಪು ಮಂತಿತ್ತಾರಡ ಎಲ್ಲ ಶೂಟ್ ಅವೇ ಅಂದ್ ಬನ್ನಿ ಎಲ್ಲ ಶೂಟ್ ಆಯ್ತಾನೆ ಅಂತ ಆಡಿತ್ತೆ ನಾನೇ ಪಾತ್ರ ಮೈನ್ ನಿಕ್ಕಿ ಬರ್ತೀನ್ರೆ ಅವು ಡಮ್ಮಿ ಕೋಲ್ ಉಂಡತ್ತ ಅವು ನಿಕ್ಕಿ ಹಾಕ್ಯಾರದು. ಬಟ್ ಫಸ್ಟ್ ಮನ್ಪನಾಗ ಅಕ್ಲಿಗೆ ಅಂತ ಬೇನೆ ಅವು ಪೂರ ಫಿಲ್ಮ್ ಅಂತಾರೆ ಬೊಕ್ಕ ಅಕ್ಕುಲ್ದ ಎಂಚಾದಿತ್ತರ ಬಂಡ ಸಿನಿಮಾ ಬರೋದು ಪನೊಂದು ತೂದು ಅಕ್ಕುಲ್ ಲೈಕ್ ಹಾಕ್ಲಿ ಈ ರ್ಯಾಂಕ್ ಹಾಕ್ಲಿ ಅಂತ ಎಂಪೋದ ಟೇಬಲ್ಗೆ ಬೂರುವೆ ಓಕೆ ಮಕ್ಕಳು ಬತ್ತು ಬರೋದಿತ್ತು ಫೈಟ್ ಮಾಸ್ಟರ್ ಸರ್ ಪ್ಯಾಡ್ ಎಲ್ಲ ಹಾಕೋ ಸರ್ ಎಂತ ಸರ್ ಹುಚ್ಚರಾಗಿ ಬೀಳ್ತಾ ಇದ್ದಾರೆ ಬೆನ್ನೆಲ್ಲ ಹೋಗ್ಬಿಡ್ತದೆ ಸರ್ ಬದುಕಬೇಡುವ ನೀವು ಅಂತ ಇರುಪ್ಪ ನಿಂಬಿ ಬೂಡ್ದಾಪು ಎಕ್ಸೈಟ್ಮೆಂಟೆಡ್ ಮನದನಿ ಬಕ್ಕ ಸರ್ ಅದನ್ನ ಅಪ್ಪಾಜಿ ಅಂಚ ಬರ ಬಂದ್ಪೇರು ಮಸ್ತ್ ಆಜಿ ಫೈಟ್ ಉಂಡು ಪ್ರತಿ ಫೈಟ್ಲ ಇರೆಗೆ ಓಲ್ಲ ರೋಪ್ ಶಾಟ್ಸ್ ಇಜ್ಜಿ ದಾಲ ಪೂರ ನ್ಯಾಚುರಲ್ ನೆಲಕ್ಕೆ ಬೂರ್ನೆ ತಾಗಣ ಪೂರ ಬೊಕ್ಕದ ವಿಷಯ ಪೊಸತ್ತು ಬೈದಿನಕುಲ ಆ್ಯಕ್ಟ್ ಮನ್ಪುನಾಗಲ್ಲ ಇರೆಗೆ ದಾಲ ಮಂಡ ಬೇಸರದತ್ತು ನಂದೆ ಮನ್ಪು ನೆಲಕ್ಕೆ ಬೂರು ಮನದಿನ ಪುರ 2-3 ದಿನ ಮೈತ ಚೋಲಿ ಪುರ ಜಾರ್ದು ಪುರ ಕುಲ್ದೇರು ಅಂಚ ಬರ ಅಂತಾರೆ ಬೊಕ್ಕ ಹೀರೋಯಿನ್ ಲಂಚನೆ ಪೊಸತ್ ನ್ಯೂ ಫೇಸ್ ಅಲ್ಲ ದಿಶಾಲಿ ಇರೆಗೆ ಓಲ್ಲ ನ್ಯೂ ಫೇಸ್ ಅಂತ ಗೊತ್ತೇ ಪುಜ ಒಂಜಿ ಮೇನ್ ಇಂಪಾರ್ಟೆಂಟ್ ಸೀಕ್ವೆನ್ಸ್ ಉಂಟು ಆ ಇಂಪಾರ್ಟೆಂಟ್ ಸೀಕ್ವೆನ್ಸ್ ಅಂತ ಗ್ರ್ಯಾಬ್ ದ ಶೋ ಅಂತ ಬಂದ್ಬಿರತ್ತೆ ಅಂಚ ಚಿಂದಿ ಮಂತ ದೀತೆ ರೈಟ್ ಮಸ್ತ್ ಜನ ಉಳ್ಳೇರು ಅಂಚ ಅಕ್ಕಲ್ನಕ್ಕಲ ಪ್ಲಾಟ್ ಒಂದು ಬನಾಗ ಇಮೇನೊಂಜಿ ಪ್ಲಾಟ್ ಬರ್ಪುಂಡು ಅಲ್ಪ ಇಮೆ ಒಂತದೆ ಉತ್ಸವನೊಂಜಿ ಪ್ಲಾಟ್ ಬರ್ಪುಂಡು ಅಲ್ಪ ಪೃಥ್ವಿನೊಂಜಿ ಪ್ಲಾಟ್ ಬರ್ಪುಂಡು ಕೂಡ ಭವ್ಯ ಅರ್ನೊಂಜಿ ಪ್ಲಾಟ್ ಬರ್ಪುಂಡು ಅಂಚ ಪ್ರತಿ ಒಂಜೊಂಜಿ ಪ್ಲಾಟ್ ಬನ್ನಾಗಲ್ಲ ಅಕ್ಕಲ್ನಕ್ಕಲ ಜಾಗಡು ಉಂತದೇರು ಬೊಕ್ಕೊಂಜಿ ಮಲ್ಲ ನೆಟ್ಟು ಪ್ಲಸ್ ದಾದ ಪಂಡ ಸುಮನ್ ಸರ್ ಓಕೆ ಸುಮನ್ ಸರ್ ಆರು ಆ್ಯಕ್ಚುಲಿ ಓಕೆ ಪನ್ಪೇರಂದು ಹೆಂಗೆ ಗೊತ್ತಿದ್ದಿದೆ ಪಂಡ ಅನ್ನಕೈತೆ ಮಸ್ತ್ ಸ್ಕ್ರಿಪ್ಟ್ ಬತ್ತ ಪೋತಿರಿಗೆ ತುಳುಕು ಯಾನು ಹೆಂಗೆ ಒತ್ತೊಂದಿರಂದು ಗೊತ್ತಿದ್ದಿಜಿ ಎಂಡ ಸ್ಕ್ರಿಪ್ಟ್ ಕೊರು ಪನ್ಪೇರು ಎಂಡ ಸ್ಕ್ರಿಪ್ಟ್ ಇಚ್ಚು ಬ್ಯಾಡ್ ಬಂಡಿ ಪಂದು ಪೋಯ ಇಂಚ ತುಯ್ಯರು
ಎಲ್ಲ ಬಂದ್ಮೇಲೆ ಅಪ್ರೋಚ್ ಅದನ್ನ ಏರಿಯಾಗಳ ಸ್ಕ್ರಿಪ್ಟೇ ಕೊಡ್ತಿದ್ದಾರೆ ಸ್ಕ್ರಿಪ್ಟ್ ಕೊಡ್ಪಿನ ಸ್ಕ್ರಿಪ್ಟ್ ಇಜ್ಜಿ ಕೊಡ್ಪಿನ ಮೂವಿ ಪ್ರಾಡಕ್ಟ್ ಅಂಡ್ ಬಟ್ ಸ್ಟಿಲ್ ಸ್ಕ್ರಿಪ್ಟ್ ಇಜ್ಜಿ ಓಕೆ ನೋ ಒನ್ ಲೈನ್ ಕೇಳಿರಿ ಹಾ ಒನ್ ಲೈನ್ ಕೊರಂಡು ಐದಕ್ಕೆ ಅವನ್ ಕರೆಕ್ಷನ್ ಮಾಡ್ತದೆ ಹೆಂಗೆ ಕೊರ್ನಿ ಇಸ್ ಇಟ್ ಪಾಸಿಬಲ್ ಸ್ಕ್ರಿಪ್ಟ್ ಮಲ್ಪ ಇಜ್ಜಂದೆ ಹೆಂಗೆ ಯಾನ್ ಲೋಕೇಶ್ ಕನಕರಾಜ್ ಸರ್ನ ಸ್ಕ್ರಿಪ್ಟೇ ಲೆಕ್ಕ ಬೇರೆ ಸ್ಕ್ರಿಪ್ಟ್ ಗೊತ್ತುಂಟು ದಾದು ಕೂಡ ಅಲ್ಪ ಓದಬಹುದು ಓಕೆ ಅಂಚ ಓಕೆ ಉಂಟು ಬಟ್ ಪ್ರೊಡ್ಯೂಸರ್ಗೆ ಅಪ್ರಿಷಿಯೇಟ್ ಮಲ್ಪೋಡೆ ವಿದೌಟ್ ಸ್ಕ್ರಿಪ್ಟ್ ಓಕೆ ಬಂದೇರ್ ಓಕೆ ಸೊ ಕತೆ ಪಂತೆ ಹಾ ಕತ್ತೆ ದಾದ ಪಂತೆ ಬುರ ಸಿನಿಮಾ ತುದುಪಿರದೆ ಕತ್ತೆ ದಾದ ಪಂತೆ ಅವನ್ ಅಂಚನೆ ತೆತ್ಕೊಡ್ತೆ ಓಕೆ ಓಕೆ ಈರ್ಪನ ಕತರೆ ಪಕ್ಕ ಅರ್ಥ ಬೇರೆ ಅರ್ಥ ಇಜಿ ಫಸ್ಟ್ ಅರೆಗ ದಾದ ಪಂಡ ಮೆರೆಗ ಪನ್ನಡ ದುಮ್ ಬೊಕ್ಕ ಮಕ್ಳಿ ಕತೆ ಪಂತಿನ 2023 ಇಟ್ಟು ಅವೇನ್ ಪನ್ನಿ ಮೆರೆಗೆ ಯಾನು 1 ಇಯರ್ ಆದಾಯ ಬೊಕ್ಕ ಫುಲ್ ರೆಡಿಯಪ್ ಇಲ್ಲ ಇಂಚ ಪಂಡ ಯಾನು ಈರೆಡೆ ತೊಂಚ ಕತೆ ಪನ್ಪೇತೆ ಈರೇನಾನೆ ತೂನಗ ಈ ಒಂಜು ಕೋಡಿ ಇಂಚ ಕನ್ನ ತಿರ್ತಬಾಡಿ ಹೆಂಗೆ ಗೊತ್ತಂಬಡಿ ಇರಲ್ಪ ಇರೆಗ ಇಷ್ಟ ಇಜ್ಜಿ ಯಾನು ಅವನ್ ಇಲ್ಲಡೆ ಪೋದ ಇನ್ವೆಷನ್ ಅನ್ಪೆ ಒಂದೊಂದು ಪೀಸ್ ದಿಪ್ಪುಡ ಕನ್ನ ತಿರ್ತಬಾಡಿ ನೇನ ಮಂಡಿ ಇಡುಪುಂಡು ಇರ್ನ ಎದುರುಡೆ ಬರೀ 5 ನಿಮಿಷ ಬಿಟ್ಟು ಕುಡುರೆ ಕತೆ ಪನ್ಪೇತೆ ಇರೆಗಪ್ಪ ಹೊಸ ಪ್ಲಾಟ್ ಪಾಡ್ದುಪ್ಪೆ ಇರಪ್ಪಗೇನು ಅವನ್ ಪಂತಿನ ಇಜ್ಜಿ ಅಂಡ ಅಂತ ಅಫ್ಕೋರ್ಸ್ ಸತ್ಯ ಪನ್ನೋಡಿ ನೀ ಈ ಮೆರನೆ ಎದುರು ಸತ್ಯ ಪನ್ಪೆ ಮೆರನೆ ಎದುರು ಸತ್ಯ ಅನ್ಪೆ ಮೆರನೆ ಎದುರು ಬದುಕೊಳ್ತೀನಿ ಇಂಚ ಬದುಕೊಳ್ದು ಲಂಚ್ ಬಾಯಿಗೆ ಇಂಚ ತುಂಬಂಡ ಅರ್ನೇ ತರ ಲೈಫ್ ಜರ್ನಿರೇ ಗೊತ್ತು ಹೀ ಕೇಮ್ ಆಸ್ ಅನ್ ಆ್ಯಕ್ಟರ್ ಅರೆಗೆ ಆ್ಯಕ್ಟ್ ಮಾಡ್ಕೊಡೋದು ಬಟ್ ಇತ್ತೆ ಯಾರು ಪ್ರೊಫೆಷ್ನಲಿ ಬೇತಂದು ಅಂತಂದಿಲ್ಲ ನಮ್ಮ ಟೀಮದು ಪನ್ಬಿಟ್ಟಿಗೆ ಆ್ಯಕ್ಟ್ ಮಾಡ್ಕೊಡು ಹೆಂಗೆ ಗೊತ್ತು ಮೇರಿತ್ತೆ ನಮ್ಮ ಟೀಮ್ ಹಿಡಿತಾರೆ ಆ್ಯಕ್ಟ್ ಮಾಡ್ಪಿರೋದು ಬಟ್ ಯಾಂದಾದ ಎನ್ನಿದಿತ್ತೀನಿ ಬೊಕ್ಕಬೋದು ಬರೇಕಂದು ಬೊಕ್ಕಬೋದು ಎನ್ನಗ ಪೂರ ಬಂದು ಮೆರ್ನ ಎದುರಿಂಚ ಕುಲ್ದೆ ಒಂಜಿ ಕ್ಯಾರೆಕ್ಟರ್ ಇತ್ತು ನನ್ನ ಮೈಂಡೆಡ್ ಒಂಜಿ ಕ್ಯಾರೆಕ್ಟರ್ದ ಫಸ್ಟ್ ಪ್ಲಾನ್ ಓದಿತ್ತಾನೆ ಅಂಡ್ ಈಗ ಬೇತಾಕುಲ್ ರೋಲ್ ಅದು ಬಂತಾನೆ ಬೊಕ್ಕ ಅವು ಬರ್ಚಿ ಬೋರ್ಡ್ ಯಾನು ಅಡಿಗೆ ಮೈಂಡ್ ಹಿಡ್ದೈತಿ ಏರೋ ಕತೆ ಬಂದಾಗ ಆ ಕ್ಯಾರೆಕ್ಟರ್ ಮಿತ್ತಾಕ್ಲಿಕ್ಕೆ ಜಾಸ್ತಿ ಒಂದು ಬಂದಿತ್ತು ಬಟ್ ಯಾನು ಆ ಕ್ಯಾರೆಕ್ಟರ್ ಮಸ್ತ್ ಥಿಂಕ್ ಮಂತಂದೇ ಬರೋದಿತ್ತೆ ಮಸ್ತ್ ಚಂದ ಬಂದಿತ್ತು ಈ ಒಂಜಿ ಕ್ಯಾರೆಕ್ಟರ್ ಕನ್ನೋಡು ಏನದು ಗೊತ್ತು ಜಂಗೆ ಏ ಬಂದಿದ್ದೆ ಒಂಜಿ ಕ್ಯಾರೆಕ್ಟರ್ ಕನಕ ಅಂಚೆ ಏನೋ ಜೋನರ್ ಫುಲ್ ಕುಲ್ದಿರಿ ಯಾನು ಎದುರು ಕುಲ್ದೆ ಮೇರೆ ಫಸ್ಟಿಗೆ ಬಂಡೇವಿ ಎನ್ನ ರೋಲ್ ಅಂದೇರಿ ಆಯ್ಕೆ ಯಾನೆ ಬೈ ಈ ರೋಲ್ ಉಂಟು ಬೈ ಒಂದು ಬಂಡೆ ಆಯ್ಕೆ ಬಂಡದೆ ಡೈರೆಕ್ಟ್ ಬಂಡೇರ ದಾದ ಬಂಡ ಪೊಕ್ಕಡೆ ಇಜ್ಜಿನ ಕೊರೊಚ್ಚೆ ಇಂಕೆ ಎಡ್ಡ ರೋಲ್ ಇತ್ತು ಕೊರ್ಲೆ ಇಟ್ಸ್ ಲೈಕ್ ಪೊಕ್ಕಡೆ ಬರ್ಪಿನಿ ಪ್ರೊಡ್ಯೂಸರ್ ಲಕ್ಕೆ ಹೆಂಗೆ ತೋಜರ್ ಹೆಜ್ಜೆ ಆ್ಯಕ್ಟರ್ ಲಕ್ಕೆ ಹೆಂಗೆ ತೋಜೋಡು ಬಂಡೆ ಅವು ಜೆನ್ಯೂನ್ ಪಾತ್ರ ಅವು ಆಯ್ಕೆ ಪಂಡೆ ಇಜ್ಜು ಬೈ ಕರೆಕ್ಟ್ ರೋಲ್ ಉಂಡು ಪಲ್ಲೆ ಒಂದನ್ನು ಪಲ್ಲೆ ಬಂದಿನ ಅವ್ರ ಕತೆ ನರನತ್ರ ರೋಟ್ ಕತೆಗೆ ದಿನತ್ತಾರೆ ಏನು ಡಿ ಸ್ಕ್ರಿಪ್ಟ್ ಪನಂ ಪೋತೆ ನರೋಟ್ ಒಂಜಿ ಕ್ಯಾರೆಕ್ಟರ್ ಬೋಗುದು ಆ ಕ್ಯಾರೆಕ್ಟರ್ ಬಗ್ಗೆ ಪನಂ ಮೊಕ್ಕಲು ಪೂರ ಇಂಚದು ಒರಿನ ಕೈ ಬತ್ತುಂದು ಅದು ಬ್ರೋ ಏರು ಬ್ರೋ ಆ ಕ್ಯಾರೆಕ್ಟರ್ ಪನ್ಪೆ ದವಾಲ ಮನಿಪತ್ತು ಫುಲ್ ಕತೆ ಪಂದು ಉಂತದು ನತ್ತರಗಿರ 2 ಪನ್ಪೆ ಬೈ ಪಲ್ಲೆ ಪಂದು ನತ್ತರಗಿರ 2 ಆ ಕ್ಯಾರೆಕ್ಟರ್ ಪೊಂದೆ ಉಂಡು ಪೂರ ಅದನ್ನು ಮೇರೆ ಓಕೆ ಪಂಡಿರಿ ಅಗ್ರಿಮೆಂಟ್ ಮೇಲೆ ಸೈನ್ ಪಾಡ್ಗ ಬಲೆ ಎಂದು ಪಂಡಿರಿ ಹೇರಿ ನತ್ತರಗಿರ ಆರೆ ಫುಲ್ ಆರೆ ಪನ್ನೊಂದು ಪುನಃ ಅರ್ನ ಬಗ್ಗೆ ನಾನು ಅವು ಏಪ ಬುಗ್ಗಿನಿ ಐಕೆ ಓಲ್ ಒಂಜಿ ಸ್ಕ್ರಿಪ್ಟ್ ಆಡ್ಲ ಬರೆದು ಕೊರುವುದು ಪನ್ಪಿಟ್ಟು ಈಗ ನೆನಪು ದೀಪ ಎಂಕುಲ್ ದಾದ ಮನ್ಪುನು ಓವೇನು ಹೊಸ ಕ್ಯಾರೆಕ್ಟರ್ ದಂಚು ಪುದರ್ ಬರೆ ಚಾರ್ಟೆಡ್ ಪುದರ್ ಬರೆ ದೀಪೇರು ನಮ್ಮ ಜವನೇರು ಪುದರ್ ಪುದರ್ ಬರೆದು ಏರು ಅಂತ ಬಂದು ಅಪ್ಪಾಗ ಮೆನ್ನ ಕ್ಯಾರೆಕ್ಟರ್ ಪೊಗ್ಗನು ಆಂಡ ಮಕ್ಕಳಿಗೆ ಫುಲ್ ಕನ್ಫ್ಯೂಷನ್ ಏತ್ನೇ ಸೀನ್ ಒಲ್ಪ ಬರ್ಪಣ ಗೊತ್ತಿಚ್ಚು 5 ಬೊಕ್ಕ ಎಂಡ ಬತ್ತು ಪಂಡೇರು ಬೈ ಎಂಕ್ಲಿಗೆ ಸೀನ್ ಲಿಸ್ಟ್ ಒಂಜಿ ಮಂತವನ್ವ ಡೈಲಾಗ್ ಎಂತ ಪನ್ಪುಜರಿ ಸೀನ್ ಲಿಸ್ಟ್ ಮಂತವನ್ವ ಎಂಕುಲು ಸೊ ಯಾನ್ ಪುಕ್ಕಲೊಂದು ಬನ್ ಫಸ್ಟ್ ಸೀನ್ ಒಂದು ಮಕ್ಕಳು ಬರ್ಪೇನ ಫಸ್ಟ್ ಸೀನ್ ಸೆಕೆಂಡ್ ಸೀನ್ ಒಂದು ಮಕ್ಕಳು ಬೋಪೆ ಥರ್ಡ್ ಸೀನ್ ಒಂದು ಫೋರ್ತ್ ಸೀನ್ ಒಂದು ಫಿಫ್ತ್ ಸೀನ್ ಒಂದು ಲೊಕೇಶನ್ ಪೂರ ಲಾಸ್ಟ್ಗೆ ನಮ್ಮ ಜನ ಸ್ಕ್ರಿಪ್ಟ್ ಜೊತೆ ಕನ್ಫ್ಯೂಷನ್ ಅದು ಕಾಂಡೆ ಬತ್ತದು ಸೆಟ್ ಒಂಜಿ ಜಾಗಡ್ ಬತ್ತು ಉಂಟು ದುಪ್ಪುಂಡು ತೆಂಡ್ರೆ ದಿನೊಂದು ಪೇರು ತಾನೆ ಅದು ಲೊಕೇಶನ್ ಒಂದು ಗೊತ್ತು ಜಿ ಇರ್ ಪಣ್ಣೆ ನಡೆ ಪೋದು ಗಾಡಿ ಜಪ್ಪಡದು ಕ್ಯಾಮ್ರಾ ಜಪ್ಪಡ ಅವನೊಂದು ಪೂರ ಮೇಕಪ್ ಪೂರ ಪಾಡ್ದು ರೆಡಿ ಇದಾರೆ ಮೇಕಪ್ ಪಾಡ್ತೀನಿ ಪಾಡ್ರೆ ಪಂಡೇರಿ ಕಾಡೆ ದಾದೊಂದು ಗೊತ್ತು ಜಿ ಕಾಡೆ ದಾದ ಗೊತ್ತು ಜಿ ಯಾನಪ್ಪ ಒಂಜಿ ರೌಂಡ್ ಇಂಚು ಪೋದು ಬರ್ತೀನಿ ಪೋದೊತ್ತೆ ಅಪ್ಪ ಕಾಲ್ ಡೈರೆಕ್ಟ್ ಫಸ್ಟ್ ಈ ಸೀನ್ ಡ್ರೆಸ್ ಚೇಂಜ್ ಅಂತ ಬರೋದು ಪೂರೇನ ಶರ್ಟ್ ಎಲ್ಲ ಮಾರ್ಕಿಂಗ್ ಉಪ್ಪುಣದ ರಪ್ಪ ಡ್ರೆಸ್ ಚೇಂಜ್ ಅಂತ ರೆಡಿ ಬರ್ತೀರಿ ಮತ್ತು ಫಸ್ಟ್ ಸೆಟ್ಟನ ಗೊತ್ತು ಪೂಜೆ ಏರಿಲ್ಲ ದಾದ ಸೀನಿಂದ ಬರ ಬಂದು ಅವು ಸೀನಿಯೇ ನೋಡು ಒಕ್ಕ ಕೋಪ ಅಂತ ನಾವು ಗೊತ್ತವು ರಪ್ಪರ್ ಪೇಜ್ ನಾಡೋ ಮುಪ್ಪೇರು ಈ ಸೀನ್ ಓಕೆ ಈ ಸೀನ್ ಎಂಗ್ಲೈ ತಿಕ್ಕದಿನ ಪ್ಲೇಸ್ ಲೈಟ್ ಮಾತಾಡಿಟ್ಲಿದ್ದ ಅವನ್ ಚೇಳಾರಿಂದ ಪಂಡ ಎಂಗ್ಲೈ ಫಿಲ್ಮ್ ಸಿಟಿ ಅಂತ ಪುದದಿತ್ತ ಇರ್ ಲೊಕೇಶನ್ ಲೊಕೇಶನ್ ಬೋರ್ಡ್ ಐತೆ ಒಂಜಿ ರೌಂಡ್ ಇಂಚ ಪೋದು ಒಂಜಿ ಬೀಡಿದ ಅಂಗಡಿ ಬೋರ್ಡ್ ಇತ್ತು ಇಂಚ ತುನಕ ಕರೆಕ್ಟ್ ಬೀಡಿದ ಅಂಗಡಿ ತಿಕ್ಕೊಂಡಿ ಒಂಜಿ ಗುಡಿ ಬೋರ್ಡ್ ಇತ್ತು ಆ ಗುಡಿ ಉಂಡು ಒಂಜಿ ಬಸ್ ಸ್ಟ್ಯಾಂಡ್ ಬೋರ್ಡ್ ಇತ್ತು ಓಲ್ ತುಂಡಲಿರಿಗೆ ಲೊಕೇಶನ್ ಇಂಚ ಪಂಡಿರಿಗೆ ಎಂಕಲ್ ಒಂದು ಸಬ್ಜೆಕ್ಟ್ 2000 ಓಲ್ಡ್ ಸಬ್ಜೆಕ್ಟ್ ಅದೇ ಸೊ 25 years ಬ್ಯಾಕ್ ದ ಸಬ್ಜೆಕ್ಟ್ ಅದೇ 2000 ದಿಕ್ಕು ನಾವು ಒಂದು ಪುರ ಇಂಚ ಬಾಕಿಲು ಪುರ ಇಂಚ ಓಪನ್ ಅನ್ಪುನ ಅಂಚಿನ ಇಲ್ಲು ದುಂಬುದ ಪರಾತ ಕಾವೆ ಪಾಡ್ದಿನ ಇಲ್ಲಿ ಪೂರ ಅವ್ವೆ ದಿಕ್ಕೊಂಡಿರಿ ಸೊ ಅವು ಎಂಕ್ಲಿಗೆ ಮಸ್ತ್ ಪ್ಲಸ್ ಒಂದಿನ ಮಕ್ಕ ಊರ್ದಕೊಲ್ಲ ಅಂಚನೆ ಮಸ್ತ್ ಸಪೋರ್ಟ್ ಅದು ಅಂತಿದ್ದೀನಿ ಗೊತ್ತಾನೆ ಎಂಕ್ಲಿಗೆ ಜಾತ್ರೆ ಜೂನಿಯರ್ ಆರ್ಟಿಸ್ಟ್ ಬಂದ ಜಾತ್ರೆ ಓಪನ್ ದಿತ್ತೀನಿ ಎಂಕುಲು ಇರಿಗೆ ಅಲ್ಪ ಜಾತ್ರೆ ನಮ್ಮ ತುಳು ಟಾತ ಮಲ್ಲ ಸೆಟ್ ತೂಜಿ ಒಂಜಿ ಜಾತ್ರೆನೇ ಒಂದು ದೀತೆ
ಜಾತ್ರೆಗೆ ಎಂಚ ಮಾಡ ಲಾಸ್ಟ್ಗೆ ಸೆಟ್ಟೆಡ್ ಪೂರ ಮಕ್ಕಳು ಬನ್ನಿ ಅಂಕಲ್ ಕರ್ಬು ತಕೊಂಡು ಬರ ಅವ್ರು ಜಾತ್ರೆ ಇತ್ತು ಫುಲ್ ಮೊಲ್ಲ ಗ್ರೌಂಡ್ ಜಾತ್ರೆ ಬಂದಿದ್ರು ಊರ್ದಕ್ಕಲ್ ಪೂರ ಎಂಚ ನಿಜ ಡ್ರೆಸ್ ಪೂರ ಪಾಡ್ದು ಎಂಕಲ್ ಪನ್ಪಿನಿ ಜೀನ್ಸ್ ಪೂರ ಪಾಡಂ ಬರೋಚು ಸರ್ ನೀವು ಮುಂಡು ತುತ್ತಾಂಡ ಬಲೆ ಅದು ಜಾತ್ರೆ ಐತಿ ಏರ ಜಾತ್ರೆ ಓ ಜಾತ್ರೆ ಹೊರ ಬೋರ್ಲೆ ಬಾರ್ಗ ಬೈದಿನ ಉಂಡಿ ಅವ್ರು ಬಾರ್ದ ಸೆಟ್ ಬಾರ್ ಎಂಕಲ್ ಬಾರ್ ಸೆಟ್ ಪಾಡಿದ್ರು 4 ಜನ ಪರ್ರ ಬೈದಿನಿ ಪರ್ಪ ಬಾರ್ ಬಂಡ ನೀಟ್ ಬಾರ್ ಸೆಟ್ ಎಂಕಲ್ ಪರ್ರ ಬೈದಿನಿ ತಿರ್ತಕಲ್ ಒಂದು ಪರ ಪರಂದಿರುತ್ತೆ ಏನು ಒಂಜಿ ಮಾಸ್ಟರ್ ಬಂದಿಲ್ಲ ಆ ಎಕಾರ್ದಿಂಚ ಮನಿ ಪೂಜೆ ಅಂಚಿಲ ಬೋಪು ಜಿಂಚಿಲ ಬೋಪು ಏರು ಜುನ್ ನಡ್ಸ ಲಕ್ಕಲ್ಲ ಒಂಚ ಈರು ಏರು ಸರ್ ನಾನು ಪರ್ರ ಬೈದೀನಿ ಈರು ಪರ್ರ ಬೈದಿರುತ್ತೆ ಇವ್ರು ಸೆಟ್ಟಿ ಪರಂಚಿ ಪಕ್ಕಡೆ ಮೈದಿತ್ತೀನಿ ಅಂತ ಒಂದ ಪೂರ ಬಂದು 5 ಯಾಲ ಬರ್ಪೆ ಅಂದ್ ಡೈಲಿ ಯಾ ಬರ್ಪೆ ಅಂದ್ 3 ದಿನ ಬೈದಿನಿ ಕೂಡ ಒಂಜಿ ದಿನ ರಾತ್ರಿ ಒಡೆಗೆ ಸೆಕ್ಯೂರಿಟಿ ಗಾರ್ಡ್ ಒಡೆಗೆ ಪೋತೀನಿ ಆತ ಮುಟ್ಟ ಇತ್ತದು ಶೂಟ್ ಆದ ರಾತ್ರಿ ಸೆಕ್ಯೂರಿಟಿ ಗಾರ್ಡ್ ಕಾಣಬಿಟ್ಟ ಬೇಲೆ ಬಂತದ್ದು ಕೂಡ ಕಾಂಡೆ ಬೈದೀನಿ ಅವೇಶ ಇಂಚ ಕಣ್ಣು ಬರೋದು ಅದು ಅವು ಬೇಲೆ ನೈಟ್ ಡ್ಯೂಟಿ ಕುಡದೆ ಬತ್ತೀನಿ ಈ ಟೀ ಶರ್ಟ್ ಇಡಿ ಬರ್ರೆ ಬಂತೀರಿ ಕಾಡಲ್ಲಿ ಮೂಜಿ ದಿನ ಈ ಟೀ ಶರ್ಟ್ ಇಡಿಲ್ಲ ಅಂಚ ಕಣ್ಣು ಮುಚ್ಚಿದ ಆತೇನೆ ಅದನ್ನು ನಿಜದ ಎಂಕ್ ಯಾನೆ ಕಾತೊಂದುಲ್ಲ ಮೂವಿ ತೀರ್ದ ಯಾಪನಾಗ ಸಚ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ವಿದೌಟ್ ಸ್ಕ್ರಿಪ್ಟ್ ಒಂಜಿ ಮೂವಿ ಮಲ್ಪೋಲಿ ಯಾಪಣ್ಣಾಗ ಒಂದುಲ ಒಂಜಿ ಬಹುಶಃ ಗೊತ್ತಾಂಡ್ ಪನ್ನಾಗ ಮಲ್ಲ ಮಟ್ಟದ ದಾಖಲೆಲ್ಲ ಅಂದು ದಯಪನ ವಿದೌಟ್ ಸ್ಕ್ರಿಪ್ಟ್ ದಯಪನ ಸ್ಕ್ರಿಪ್ಟ್ ಜೀವಾಳ ಬನ್ಪೇರು ಒಂಜಿ ಫಿಲ್ಮ್ದ ವಿದೌಟ್ ಸ್ಕ್ರಿಪ್ಟ್ ಮಲ್ತದ ಆ ಒಂಜಿ ನಮಕ್ ಔಟ್ಪುಟ್ ತೂನಾಗ ಇವನ್ ಟ್ರೈಲರ್ ತೂದಿ ಅನ್ ಪನ್ಪಿನಿ ಆ ಔಟ್ಪುಟ್ ತೂನಾಗ ವೆರಿ ಪರ್ಫೆಕ್ಷನ್ ಯಾನೆನ್ಯ ಪರ್ಫೆಕ್ಟ್ ಅಂತ ಪನಾಗ ಎವ್ರಿಥಿಂಗ್ ಪರ್ಫೆಕ್ಟ್ ಬಂದು ಎಂದಿತ್ತೆ ಬಟ್ ಸ್ಟಿಲ್ ಸ್ಕ್ರಿಪ್ಟ್ ಇಜ್ಜಂದ ಅಂಚಿನ ಪರ್ಫೆಕ್ಷನ್ ಬರ್ಪಣ್ಣಾಗ ಇಟ್ಸ್ ವೆರಿ ರೇರ್ ಸಾಧ್ಯನೇ ಜಿ ಬಟ್ ಸ್ಟಿಲ್ ತೂಡು ಎಂಕ್ ಆಕ್ಚುಲಿ ಪ್ರಾಬ್ಲಮ್ ದಾದ ಬಂಡ ತಂಡ ಪೊಸ ದಾಯಿ ಗೊತ್ತನೆ ಸರ್ ಅನ್ನೊಂದು ತುಲೆ ಇರ್ನ ಮೈಂಡೆಡ್ ಆಸ್ ಎ ಡೈರೆಕ್ಟರ್ ಇರ್ನ ಮೈಂಡೆಡ್ ಫ್ರೇಮಿಂಗ್ ಉಪ್ಪುಂಡು ವಿಜುವಲೈಸೇಷನ್ ಉಪ್ಪುಂಡು ಇರೋ ಪಿಕ್ಚರ್ ಉಪ್ಪುಂಡು ಕರೆಕ್ಟ್ ಬಟ್ ಅವು ಒರಿದಿನ ಹಾಕ್ಲಿಕ್ಕೆ ಅವು ಕನ್ವೆ ಮಲ್ಪಡುತ್ತೆ ಒರಿದಿನ ಆ ಒಂಜಿ ಫ್ರೇಮ್ಗೂ ಫಿಟ್ ಆವೋಡು ಅಥವಾ ಸಿನಿಮಾಟೋಗ್ರಫಿಲಿ ಆ ಫ್ರೇಮ್ಗೂ ಫಿಟ್ ಆವೋಡು ಅಕ್ಲ ಮೈಂಡೆಡ್ ಇರ್ನ ಮೈಂಡ್ ಬರೋಡು ಇಟ್ಸ್ ನಾಟ್ ಈಸಿ ಇಟ್ಸ್ ನಾಟ್ ಜೋಕ್ ಆಲ್ಸೋ ಇದು ಇರ್ ದುಂಬೇನಲ್ಲಿ ಎತ್ತದ ದಾಲ ವಿಷಯ ಪಂಪಿರಿ ಯಾ ಪನ್ಪ ಎಂಕ್ ಪಂಡ್ರೆ ಪಿನ್ ಕತೆ ಮಾತ್ರ ಇರೇಗ ಒಂದು ಕತೆ ಮಾತ್ರ ಅತ್ತ ಸೀನನ್ನಾಡಲು ಒಂಜಿ ಬರೆದು ಕೊರ್ಲೆ ಎಂಕ್ ಅಂತ ಪನ್ ಸೊ ಅರೆಗೋಸ್ಕರ ಎಂಕುಲು ಯಾನ್ ಪನ್ಪಿನ್ ಒರಿಯಡ ದ ಸೀನ್ ಇಂಚೆಂಚ ಈ ಶಾಟ್ 2 ದಿನ ಕೊರ್ಪ ಬೊಕ ಡೈಲಿ ಎಂಕ ಅವು ಬೇಲೆ ಮನ್ಪರ ಜೊತೆ ಯಾನ್ ಪನ್ಪಿನ ನೀರೆಲ್ಲ ಟೈಪ್ ಅಂತ ಕುಲೋಜ 2 ದಿನ ಕಡಪುಂಡ್ರಿ ಇಂಚ ತೂಪೇರು ಅದು ಯಾವ ಸೀನಲ್ಲಿ ಬರ್ತದೆ ನಂಗೆ ಗೊತ್ತಾಗ್ತಿಲ್ಲ ಒನ್ಪೇರಾರು ಬಣ್ಣ ಇಡೀ ಕತೆ ನೆನಪು ಜೊತೆ ಏರೆಗ್ಲ 5 ಒಕ್ಕ 6 ಎನ್ನ ಪ್ಯಾಟರ್ನ್ಗೆ ಪೊಗ್ಗೀರು 6 ಇಂಚ ಬಣ್ಣ ನೆಕ್ಸ್ಟ್ ಯಾವುದು ಇದೆಂತ ಇದು ಸೀನ್ ನೀವು ಅಂತೆಲ್ಲ ಇಬ್ಬರು ಕೂಡ ಮಾತಾಡ್ತಿರ್ತಾರೆ ಹೀಗೆ ಆಗಿರ್ತಾರೆ ಮುಂಚೆ ಹೀಗೆ ಆಗಿರ್ತದೆ ಇವ್ರು ಹೀಗೆ ಬರ್ತಾನೆ ಹೀಗೆ ಮಾಡ್ತಾನೆ ಆಯ್ತು ಮಾಡು ಆಯ್ತು ಬಿಸಿಲು ಅಂತೆಲ್ಲ ಮಾಡಿ ಮಾಡಿ ಓಕೆ ನಮ್ಮ ಮನುಷ್ಯನಿಗೆ ನೋಡಿ ಇರೇ ಬೋರಾಂಡ ಪಿಕ್ಚರ್ ಪನ್ನ ದಯ ಬೋರಾಂಡ ಮನ್ನಾಗ ಇರೇಪಲ ಕಾಮಿಡಿ ಮಲ್ಪುನಾರ ಅಂದ ಅಂಚನ್ನು ಯಾನ್ ಸತ್ಯನ್ ಬರ್ಪೆ ವಿಷಯ ಇರು ಕಾಮಿಡಿ ಮಲ್ಪುನಾರ ಅಂದೆ ನೆಟ್ ಒಂಚೂರು ಸೀರಿಯಸ್ ಹತ್ರ ಬೇತೊಂಜಿ ಪ್ಯಾಟರ್ನ್ ಕೊರಿ ಇರ್ದಲ್ಲ ಇರ್ನ ರೇಂಜ್ ಹತ್ತು ಎಂಕಾವು ಸೂಟೇಬಲ್ ಆಪುಜಿ ಅದ್ರ ಬೋರಾಂಡ್ ಇರೇ ಒಂಜಿ ಕಾನ್ಸೆಪ್ಟ್ ತುನ ಬೋರಾಂಡ್ ಬಣ್ಣಗ ಆಡಿಯನ್ಸ್ ಇರ್ತು ದುಪ್ಪಾರು ದಾದ ಮನ್ಪಾರು ಫಸ್ಟ್ ಏನು ಅವೇ ಕಾಮಿಡಿದ ವೇಟ್ ಬಂದಿತ್ತು ಇತ್ತೆಲ್ಲ ಅವೇ ಇದಿಜ್ಜೆ ಅವು ಲಿಕ್ತದಾಗಲ್ಲ ಇಜ್ಜೆ ಯಾರು ಫಸ್ಟ್ಗೆ ಪನ್ನಾಗಲ್ಲ ಪಂಡೇರು ಮನುಷ್ಯ ನೆಟ್ ನಮಗೆ ಕಾಮಿಡಿದ ಪ್ಯಾಟರ್ನ್ ಇಜ್ಜೆ ನಿಕ್ಕೊಂಜಿ ಸೀರಿಯಸ್ ರೋಲ್ ಉಂಡು ಅಂಚಿನ ಸ್ಟೋರಿ ಪನ್ಪ ಪಂಡೇರು ಹೆಂಗೆ ಮಸ್ತ್ ಖುಷಿ ಅಂತ ಪನ್ನಾಗ ಈ ಸಮಯದ ಏನು ಕೆಲವೊಂದು ಅವೇ ಕಂಟೆಂಟ್ ಮಲ್ತೊಂದಿತ್ತೆ ಕಾಮಿಡಿದ ನೀವು ಮಲ್ತೊಂದಿತ್ತೆ ಅನ್ನೊಂಜಿ ಆತು ಟ್ರ್ಯಾಜಿಡ್ ಪಂಡ ಮಸ್ತ್ ಒಂಜಿ ಬಾರಿ ಖಡಕ್ ಉಪ್ಪುನಂಚಿನ ರೋಲು ಮಸ್ತ್ ಖುಷಿ ಆಡ್ ಹೆಂಗೆ ಮಲ್ದ ಪೊರ್ಲಾತನು ಯಾನು ಅವೇ ಉರಣಿ ನಮ್ಮ ಟ್ರೈಲರ್ ಮಾತ ತೂಯೆ ಬಾರಿ ಪೊರ್ಲಾತನು ನನ್ನ ಗೊತ್ತಿದೆ ಎಲ್ಲ ಜಿರತ್ತವ್ರ ನಮ್ಮ ತೂಪಾದೆ ಇಂಚ ಆತನು ರಿಸಲ್ಟ್ 29 ತಾರೀಕು ಗೊತ್ತಾಗ ನಮ್ಮ ಒಂದು ಶುಕ್ರವಾರ 29 ತಾರೀಕಿಗೆ 7 ತಾರೀಕಿಗೆ ಪ್ರೀಮಿಯರ್ ಮಲ್ತೊಂದುಲ್ಲ 27 ಮ್ಯಾಂಗ್ಳೂರ್ 27 ಉಡುಪಿ ಓಕೆ ಬಟ್ ಪೇಡ್ ಪ್ರೀಮಿಯರ್ ಮೈಕ್ ಪತ್ತು ಪೂರ ಉಂಟಾಗ ಓಕೆ ಓಕೆ ಸುಪ್ರಮ್ ಸೊ ಅಭಿನಯ ಮಂತ್ ಗೆಂದನ್ ಕರೆಕ್ಟ್ ನಮ್ಮ ಕುಲೆ ಬಂದೆ ಕಂಟೆಂಟ್ ಇಸ್ ಅ ಕಿಂಗ್ ಸೊ ಎಲ್ಲ ಎನ್ನ ಪ್ರಕಾರ ಎಲ್ಲ ಓಪನಿಂಗ್ ತಿಕ್ಕೊಂಡು ಬುಕ್ ಮೈ ಶೋಟ್ ಎನ್ನ ಪ್ರಕಾರ ಒಂದು ಶೋ ಓಪನ್ ಪ್ಯಾಕ್ ಆಪನ್ ಈರೆಗ ಒಂಚು ಪುಣದ ಮೇರ್ ಪನ್ಲಕನೆ ಇತ್ತೆ ಎಂಕುಲು ಬುಕ್ ಮಂತ್ ಎಂಕುಲು ದೆತ್ತೊಂಡು ಅಂದಿಲ್ಲ ಪ್ರೀಮಿಯರ್ನ ಎನ್ನ ಫ್ರೆಂಡ್ಸ್ ಅಂತ ಜನ ಮೆರ್ನ ಫ್ರೆಂಡ್ಸ್ ಬತ್ತೂಪಿನಿ ಅಕ್ಕಲು ಪಿದೇ ಬನ್ನಕ್ಕೆ ದಾದ ಬನ್ನಿರು ಸೂಪರ್ ಮಚ್ಚ ಅವ್ರು ಮಕ್ಕ ಪಿದೇ ಬನ್ನ ತತ್ತತ್ ನೆರೆದು ಬೋಪೇರು ಎಡ್ಡೆಜಿರ ಅಕ್ಲೇನು ಲಿಪ್ಪು ನೆರೆದು ಒರಿ 200 ರೂಪಾಯಿ ಆಯನ ಬೆಂತಿನ ಕಾಸನ ಆಯ್ಕಂತ ಪಾಡಿ ಅಂದಂಡ ಆಯ್ ಜೆನ್ಯೂನ್ ಅದು ಕೊರ್ಪೆ ಎಡ್ಡೆಜ್ಜೆಂದೇ ಪಂದು ಬೋಪೆ ಬೊಕ್ಕ ಪಿದೇದ ಆಡಿಯನ್ಸ್ ಸಿನಿಮಾ ತೋಜು ಪಂಡ ಮಾತ್ರ ಸಿನಿಮಾ ಗೆಂದನು ನಮ್ಮದ ಫಸ್ಟ್ ಶೋ ನಮ್ಮ ಮಕ್ಕಳೇ ಬತ್ತೂಪಿನಿಗೆ ನಮ್ಮ ಮಕ್ಕಳು ಫಸ್ಟ್ ಶೋ ತೂದಾಯ ಬೊಕ್ಕ 5 ಬೊಕ್ಕ ನೆಕ್ಸ್ಟ್ ಏರ್ತು ಏರ್ಲ ಬರ್ಪುಜಿರತ್ತೆ ಅವೇನೇ ನಮ್ಮ ಮಕ್ಕಳು ಡಿವೈಡ್ ಆದಿತ್ತಿರಂದಿನ್ಲೆ ಇದು ನಮ್ಮ ಈ ರೀತಿ ಏನ್ಲೆ ಇರುತ್ತೆ ನಮ್ಮಾರು ಓಕೆ ಈರೆಲ್ಲ ತೂತು ಜನ ಪ್ರೀಮಿಯರ್ಗೆ ಏನಿರಲ್ಲ ಇದ್ಜಿ ಇರೇ ಟಿಕೆಟ್ ದಿಕ್ಕಿದ ಜಾನೆ ಇರು ಎಪ್ಪಣ್ಣು ಒಂಜಿ ದಿನ ಪೊಸತ್ತು ಅದು ಬರ್ಪಾರು ಕರೆಕ್ಟ್ ಈರಪ್ಪ ಬನ್ನಾಗ ಇರು ಒರಿಯ ಪೋಪುಚಾರು ಇರು ಏನಲ್ಲ ತೊಂಬರ್ಪಾರು ಪ್ರೀಮಿಯರ್ ಗಂಡ ಇರು ಒರಿಯ ಬರ್ಪಾರು ಕರೆಕ್ಟ್ ಅವ್ಳು ಎಡ್ಡೆಜ್ಜಿ
ಇರು ಬೊಕ್ಕ ಫ್ಯಾಮಿಲಿ ತಗೊಂಡ್ಬಿಚಾರ ಕರೆಕ್ಟ್ ಅದೇ ಇಂದಿತ್ತ ಫ್ಯಾಮಿಲಿ ಒಟ್ಟಿಗೆ ಇರು ಬರದಿನ ಆಡ್ದಾತ ಒಂಜಿ ಸಂಡೆ ಇರ್ನ ಫ್ಯಾಮಿಲಿಗೋಸ್ಕರ ಪ್ಲಾನ್ ಪಾಡ್ದು ಎಡ್ಡೆ ಇಜ್ಜ ಬೊಕ್ಕದ ವಿಷಯ ಇರು ಪ್ಲಾನ್ ಪಾಡೋದು ಸೊ ನಮ್ಮ ಮಕ್ಳೇ ನಮ್ಮ ಸಿನಿಮಾ ತೋಚ್ಪೋನ ಉಂತಾದು ಫಸ್ಟ್ ದಾಯ್ ಬಿ ಕ್ಲಾಸ್ ಸಿ ಕ್ಲಾಸ್ ಪರ್ ಆಡಿಯನ್ಸ್ ಉಳ್ಳೇರು ಮಸ್ತ್ ಅಕ್ಲಿ ಕೊರ್ಕ ಇತ್ತೆ ಬುಕ್ ಮೇಶ್ ಓಪನ್ ಆಗಿ ಬುಕ್ ಏರ್ಲು ಬುಕ್ ಮನ್ಪುಲೆ ಅವು ಅಕ್ಲಕ್ಕೆ ಲಿಸ್ಟ್ ಆಯ್ತಿನ ಒಂಜಿ ಮಿನಿ ಸೀಟ್ ಒಂಜಿ ಫುಲ್ ಮಿನಿ ಅಂಡ ತೂವಲಿ ಬೊಕ್ಕ ಇತ್ತೆ ಏನೈತೆ 26 ಓಪನ್ ಕೊರಿಬೇಟಿಗೆ ಎಲ್ಲ ಮಿನಿ ಬುಕ್ ಆನಂದಂಡ ಬೊಕ್ಕ ಟ್ರೈ ಕೊರಲಿ ಕುಡೊಂಜಿ ಶೋಕ್ ಮಿನಿ ಟ್ರೈ ಕೊರಲಿ ಬಟ್ ಎಂಗ್ಲ ಪ್ಲಾನ್ ಐತೆ ಒಂಜೊಂಜಿ ಶೋ ತಾನೆ ದಾಪಂಡ ಓಪನಿಂಗ್ ಎಡ್ ಮ್ಯಾಂಗ್ಳೂರ್ ಒಂಜಿ ಶೋ 27ಗೆ 28ಗೆ ಒಂಜಿ ಶೋ ಉಡುಪಿ ಪುತ್ತೂರು ಪ್ಲಾನಿಂಗ್ ಇತ್ತೇನು ಬಟ್ ಪುತ್ತೂರು ಎಂಚೆತ್ತನ ಮಂಡ ಪುತ್ತೂರು ಓಪನಿಂಗ್ 29th ತಿಕ್ಕಡಂದ ಆಸೆ ಈ ರೆಡ್ ಸೌಂಡ್ ಆದುಪುಣತೆ ಐತೆ ಬ್ಯಾಡ್ ಆರ್ ಗುಡ್ ಸೌಂಡ್ ಆದುಪುಣ್ ಸೊ ಆ ಸೌಂಡಿಂಗ್ 29th ಓಪನಿಂಗ್ ಎಡ್ಡೆ ತಿಕ್ಕಂಡ ಅವಳು ಎಡ್ಡೆ ಆಪುಣು ಅದೇ ಪುತ್ತೂರು ಇತ್ತೆ ಮಾತೇಟ್ಲ ಹೈ ಸ್ಟ್ಯಾಂಡ್ ಉಪ್ಪುನ್ ಪುತ್ತೂರು ಸುಪ್ರಮ್ ಸೋ ಅದು ಪಡು ಧರ್ಮಚಾವಡಿಲ್ಲ ಮಲ್ಲ ಓಪನಿಂಗ್ ಕೊರೊಂದುಂಡವು ಸೊ ಮುಲ್ಪ ನಮಕ್ಲ ಒಂಜಿ ಧೈರ್ಯ ಬೊಕ್ಕ ಇತ್ತೆ ಒಂಜಿದಾದ ಪಂಡ ಥಿಯೇಟರ್ಗೆ ಜನ ಬರ ಸ್ಟಾರ್ಟ್ ಮಂತದ ಆತನು ಹಾಳವಾಡ ಎಡ್ಡೆ ಹೊಡ ಹೊರ ಇತ್ತ ಜನಕ್ಲು ಪೊಗ್ಗುವೇರು ಈ ಮೂಮೆಂಟನ್ನು ಕ್ಯಾಶ್ ಮಂತು ನೋಡಾತೆ ಎಡ್ಡೆ ಕಂಟೆಂಟ್ ಕೊರ್ಲೆ ಜನಕ್ಲಿಂಗ್ ಕುಲ್ಲಾರೆ ಬೊಕ್ಕ ಲಂಚ್ ಬೈ ಪನ್ಲಕನೆ ಈತೆ ಮನ್ಪೆರ ಆಪಿನ ಬೈ ಏನು ಮಾಡಿದೆ ಈತೆ ಇಂಡಸ್ಟ್ರಿ ನನ್ನದ್ದು ಮಿತ್ತೆ ಹೆಂಗೆ ಗೊತ್ತುಜಿ ಈತೆ ದಿಸ್ ಇಸ್ ಈತೆ ನಡೆದು ಮಿತ್ತು ಹೈ ಕ್ವಾಲಿಟಿ ಹೆಂಗೆ ಗೊತ್ತುಜಿ ನಲ್ಲ ಕೊರೊಲಿ ಪಂಡ ಬಜೆಟ್ ಜಾಸ್ತಿ ಮಂತದ್ದು ಕೊರ್ದು ದೆಪ್ಪೆರೇಪ ಪನ್ಲೆ ಇತ್ತ ರಡ್ಡೆ ಕಾಲ ರಿಸ್ಕ್ ಬಜೆಟ್ ಮೊಲ್ಲ ರಿಸ್ಕ್ ಬಜೆಟ್ ತುಳು ಪಿಕ್ಚರ್ ಬಂಡ ಅಜಿಪೇದ ಮಿತ್ತು ಪೋಯರ ಬಲ್ಲಿ ತಿಕ್ಕು ಜೀನ್ ಏರನ್ನು ಬತ್ತನ ಬೆಟ್ಟಿಗೆ ತುಳುದಾಯ ಮನ್ಪು ಕನ್ನಡ ಬೋಲೆ ಅಂದ್ ಫ್ಯಾಕ್ಟ್ ಅಪ್ಪ ನಮ್ಮ ತುಳು ಇಂಡಸ್ಟ್ರಿ ಗ್ರೋ ಆವಡತೆ ಸೊ ನಮ್ಗೆ ಸಜೆಷನ್ ಸ್ಕ್ರಿಪ್ಟ್ ಬರಿಬೇಟಿಗೆನೆ ಮಾತಿನ ಬೈಡ್ ಬರ್ಪಿನವೆ ಎಡ್ಡೆ ಸ್ಕ್ರಿಪ್ಟ್ ಸೈಕ್ ಬೈದಿನ ಸ್ಕ್ರಿಪ್ಟ್ ಕನ್ನಡ ಮನ್ಪು ಅಂಚ ಇವನ್ ಯಾಲ ತೂದು ಪಂಡತೆ ಮಲಯಾಳಂ ಮೂವಿ ಕನ್ನಡ ಮೂವಿಗೆ ಬಂದ್ರೆ ಬೆಸ್ಟ್ ಬರ್ತದೆ ಕಾಂತಾರಪುರಂ ಅಂತ ಆದಾಯ ಬೊಕ ಮಾತಾಡ್ಲಿ ಸ್ಕ್ರಿಪ್ಟ್ ಬರೆನ ಬಂತು ಈ ಕನ್ನಡ ದಾಯ ಮಂತೊಂದು ಜಾ ನಿಕ್ಕೆ ಸುಮ್ಮನೆ ಗುರ್ತೊಂಡು ಅಕ್ಕನ ಗುರ್ತೊಂಡು ಪತ್ತೊಂದು ಪೋತ ಇಂಕ್ ಈ ಇಂಡಸ್ಟ್ರಿಗೆ ದಲ ಮನ್ಪ ಕರೆಕ್ಟ್ ಆ ಇಂಡಸ್ಟ್ರಿ ಆಕ್ಟರ್ ಅದು ಬೆನುದಿಲ್ಲದೆ ಇಂಕ ಅಲ್ಪ ದಾಲ ಮನ್ಪರ ಇಜ್ಜೆ ಕರೆಕ್ಟ್ ಆಕ್ಟರ್ ಅದಿತ್ತ ಕಾಂತಾರ ಟೂಟ್ಲ ಉಲ್ಲ ಮಾರ್ನಿಮಿ ಪನ್ಪಿನ ಮೂವಿ ಬರೋದು ಆಜ್ ಸಿನಿಮಾ ಬರೋದು ಬ್ಯಾಕ್ ಟು ಬ್ಯಾಕ್ ಮಾತಾಡ್ಲಿ ಆಕ್ಟ್ ಮಂತೊಂದು ಇಲ್ಲ ಎನ್ನಾತಿಗೆ ಇಂಕ ಯಾನ ನಪ್ಪ ಭಾಷೆಗೆ ದಾದ ಬರೋದಿಲ್ಲ ಕರೆಕ್ಟ್ ನಾಟಕ ಶಿವದೂತಗಳಿಗೆ ಚೇಂಜಸ್ ಕಂತ ಕರೆಕ್ಟ್ ಸಿನಿಮಾ ಚೇಂಜಸ್ ಕಾಣೋಡಿ ಇಂಕ್ ಬೊಕ್ಕೊಂಜಿ ನಾನು ಏಪಲ್ ಐತೆ ಏರಾರ್ಲ ಸಿನಿಮಾದ ಚೇಂಜಸ್ ಕೊರ್ರೆ ಪೋಪಿರತ್ತೆ ಅಕ್ಲಿಗೆ ನಾನೊಂಜಿ ಏಪಲ ದಾದ ಪನ್ಪಿನ ಮಂಡ ನಮ್ಮ ಪೂರ ಕಾಮಿಡಿ ಪನ್ಪಿನ ಬಿರಿಯಾನಿ ತಿಂತೀನಿ ಅಕಲು ಮಾತೆಲ್ಲ ತಿಂತ ಕೊಡಕ್ಕಿನ ಗಂಜಿ ಒಂಜಿ ಉಂಡು ಅವನೇರ್ಲ ತಿಂದು ಸೇರ್ನಲ್ಲ ನಮ್ಮ ದಾದ ಮನ್ಪ ಕೆಲವು ಸರಿ ಗೊತ್ತನೆ ಗಂಜಿ ಕೊರಪ ತೆಲಿಪಾಡುವ ಐಟು ಉಪ್ಪಡ್ದು ಇದು ಕೊರಪ ಅವತ್ತು ಗಂಜಿ ದೊಟ್ಟಿಗೆ ಕಾಂಬಿನೇಷನ್ ಕೆಲವು ಉಂಡು ಇರಿಗೆ ಎಟ್ಟಿದ ಬಿಡದೆ ಚಟ್ನಿ ಪಡು ತಿಮ್ಮರದ ಚಟ್ನಿ ಪಡು ಒಂಜಿ ಎಲೆನ್ ಮನಮರದ ಚಟ್ನಿ ಒಂಜಿ ತರು ಬೂತ ಯಾವ ಪೂರ ದೀದುಂಡತೆ ಕೊರಿಯರ್ಡ ಪ್ಯಾಕ್ ಪನ್ನ ನಿನ್ಗೆ ಬಾಯ್ ನೀರು ಬರ್ತಾನೆ ಇಂಚ ಕೊರ್ನ ಸಿನಿಮಾ ಇರೇಗ ಆ ಲೆವೆಲ್ ಕೊರಡಿರು ಇಜ್ಜಿ ಅರ್ಧ ಪ್ಯಾಟರ್ನ್ ಚೇಂಜ್ ಮನ್ಪುನು ಅರ್ಧ ಪ್ಯಾಟರ್ನ್ ಅಂಚಿ ತಿರ್ಗವನು ಕುಡಂತ ತುಳುಕು ಕುಡಂತ ಅಂಚ ಮನ್ಪರಲ್ಲಿ ಕೊರಿಯಾಡ ಟಾಪ್ ಟು ಟಾಪ್ ಬೇತ ಲ್ಯಾಂಗ್ವೇಜ್ ಸಿನಿಮಾ ತುಳು ತುಲಕ ಆಡಿದೆ ಸೊ ಈ ಒಂದು ಪ್ಲಾನ್ ಆತೆ ಅಂತೀನಿ ಎಂಕೊಂಜಿ ಧೈರ್ಯದಾದ ಪಂಡ ಎನ್ನ ಸಿನಿಮಾ ಮುಲ್ಪದಕ್ಕುಲು ಅಣ್ಣ ಎಂಕ್ ಗೆಂದವೇರು ಪನ್ಪಿನ ಫುಲ್ ಧೈರ್ಯ ಉಂಡು ಬಟ್ ಸಪೋಸ್ ಅಂಚಿಂಚ ಆಡಲ್ಲ ಎಂಕ್ ಪ್ರೊಡಕ್ಷನ್ ಹೌಸ್ ಎಂಕ್ ಬೋಡತ್ತೆ ಕರೆಕ್ಟ್ ಅಂದ ಸೊ ಏನ ಐಕ್ ಪ್ಲಾನ್ ಮಂತೀನಿ ಇಟ್ ಶುಡ್ ಬಿ ಪ್ಯಾನ್ ಇಂಡಿಯಾ ಓಕೆ ಸೊ ನಮಗೆ ಬಜೆಟ್ ಮಂತೊಂದು ಬೇರೆ ಲ್ಯಾಂಗ್ವೇಜ್ ಗೆ ಶೇರ್ ಮಂತೊಂದು ಮಲ್ಲ ಬೌಂಡರಿ ಮಂತೊಂದು ಪೋಲಿ ಸರ್ವೈವ್ 100% ಎಡ್ ಐಡಿಯಾ ಅದರ್ ಲ್ಯಾಂಗ್ವೇಜ್ ಫೋನ್ ಅಕ್ಲೆಗೆ ಕೆಲವು ರಿಕ್ವೈರ್ಮೆಂಟ್ ಉಂಟು ನೆಟ್ ಫೈಟ್ ಉಂಡ ಸಾಂಗ್ ಉಂಡ ನಿಜ ಅಕ್ಲೆ ಒಂದು ಮಿನಿಮಮ್ ಒಂದು 5 10 ಸಾಂಗ್ ವರ್ಕೇನರು ಮೋರ್ ದನ್ ದಟ್ ಐಡ್ಲ ಜಾಸ್ತಿ ಉಂಟು ಕರೆಕ್ಟ್ ಬೊಕ್ಕ ಸಿಂಗರ್ಸ್ ನಕ್ಲೆಲ್ಲ ಪಂಡತೆ ಪ್ರತಿ ಸಿಂಗರ್ಸ್ ನಕ್ಲೆಲ್ಲ ಮಲಮಲ್ ನಕ್ಲೆಲ್ಲ ಪಾಡಿದಿನಿ ಕನ್ನಡ ಮಲಯಾಳಂ ತನ್ನ ಪೂರ ಲ್ಯಾಂಗ್ವೇಜ್ ಎಲ್ಲ ಕನ್ನಡ ಉಂಟು ಮಲಯಾಳಂ ಉಂಟು ತಮಿಳು ಉಂಟು ಅವಳ ಎಡ್ಡೆ ಮಲಯಾಳಂ ವಿಜಯಲಕ್ಷ್ಮಿ ಕನ್ನಡ ವಿಜಯ ಪ್ರಕಾಶ್ ಸರ್ ಐರಾ ಉಡುಪಿ ಅವು ಮಣಿಕಾಂತ್ ಕದ್ರಿ ಒಂಜಿ ಎಕ್ಸ್ಟ್ರಾರ್ಡಿನರಿ ವಾಯ್ಸ್ ಒಂಜಿ ಬರ್ಮ ಹೊಸವೇ ಪಬ್ಬ ನಿಟ್ಟಪರ ಸಿಂಗ್ ಮಂತುಂಡು ಮೆಲ್ಡ್ರಿಕ್ ಡಿಸೋಸ್ ಅದ ಓಕೆ ಆನ್ ಒಂಜಿ ಎಂಡ್ ಕ್ಲೈಮ್ಯಾಕ್ಸ್ ಸಾಂಗ್ ಒಂಜಿ ಗೂಸ್ಬಂಪ್ಸ್ ಬರ್ತ ಓಕೆ ಒಂಜಿ ವಾಯ್ಸ್ ಬೈದನ್ ಬೈದನ್ ಓಕೆ ಎಸ್ ಬಾರಿ ಖುಷಿ ಆಗ್ಬಿಡು ದಯ ಪನ್ನಾಗ ಮಕ್ಳಿಗೆ ಒಂಜಿ ಫಿಲ್ಮ್ ಅತರ ಮೂವಿ ಪನ್ನಾಗ ಐತ ಪಿರೋಡ್ ಉಪ್ಪುನಂಚಿನ ಪ್ಯಾಷನ್ ಒಂಜಿ ಹಾನೆಸ್ಟ್ ವಿಚಾರನ ಪಂಡೇರು ಸ್ವರಾಜ್ ಶೆಟ್ಟರ್ ದಾದ ಪನ್ನಾಗ ಎರಡು ಆಪುನ ಈತೆ ಯಾನ ಅಲ್ಟಿಮೇಟ್ ಟ್ರೈ ಮಲ್ದೆ ನೆಡ್ದು ಜಾಸ್ತಿ ಕಷ್ಟ ಉಂಡು ಪನ್ನಗ ಅರ್ನ ಹಾನೆಸ್ಟ್ ಆಯ್ನಂಚಿನ ವರ್ಕ್ ಆ ಮೂವಿಗೆ ಕೊಡ್ತೀನಂಚಿನ ವರ್ಕ್ ತೋಜುಂಡು ದಾಯ ಪನ್ನಗ ಆತ ಟ್ರೈ ಮಲ್ದರೆ ಚೇಂಜ್ ಕಾನೋಡು ಪಂಡದು ಆಯ್ತು ಒಟ್ಟಿಗೆ ಈ ಸಲ ತುಳುವೇರು ಚೇಂಜ್ ಆವೋಡು ಆ್ಯಂಡ್ ಎಡ್ಡೆ ಮೂವಿನ ಏಪಗ್ಲ ಗೆಂದಾವಡು ಆಯ್ತು ನಡುಟು ಓಲಾ ಅಂಚಿಂಚೆ ಆಂಡು ಪನ್ನಾಗ ಪ್ಯಾನ್ ಇಂಡಿಯಾಗೆ ಟ್ರೈ ಮಲ್ಪೋ ದಾಯ ಪನ್ನಾಗ ಅಂಚನ ತುಳುವೇರು ದಾಯಿ ಈ ಪರಿಸ್ಥಿತಿಗೆ ಕನ್ನತ್ತೀರ ಅಥವಾ ತುಳು ಫಿಲ್ಮ್ ದಾಯಿ ಬೇತೆ ಪಿಕ್ಚರ್ ಬರ್ಬೋದು ಮಸ್ತ್ ಜನ ಪನ್ಪಿನ ಉಂಡು ಖಾಲಿ ಕಾಮಿಡಿ ಒಂಜಿ ಡ್ರೆಸ್ ಪಾಡುವಾರು ಒಲ್ಪನ ಒಂದು ಪಾಡುವಾರು ಆಟದ ಕೂಡ ಡ್ರೆಸ್ ಪಾಡುವ ಅಂಚಿ ರೋಡ್ ಬರೋ ಬಲಿಪೋರು ಬುಂಡ ಬೇತ ದಾಲ ಇಜ್ಜಿ ಕಾಮಿಡಿ ಮಾತ್ರ ಅಂತ ಕೆಲವರು ಬಂದು ಕಾಮಿಡಿಯೇ ಬೋರ್ಡು ಪಂಡದು ಆ್ಯಂಡ್ ಕೆಲವರು ಬಂದು ಬೇರೆ ಪಿಕ್ಚರ್ ದಾಲ ಇಜ್ಜಿ ತುಳು ಫಿಲ್ಮ್ ಕಾಮಿಡಿ ಮಾತ್ರ ಅಂತ ಚೇಂಜ್ ಕಾನೋಡು ಚೇಂಜ್ ಬೋರ್ಡ್ ಚೇಂಜ್ ಬೈದು
ಚೇಂಜ್ ಎಂಚ ಎಕ್ಸೆಪ್ಟ್ ಮಲ್ಪೋರು ಆ್ಯಂಡ್ ನಾಟ್ ಓನ್ಲಿ ಖಾಲಿ ಚೇಂಜ್ ಆಯ್ತು ಆ್ಯಂಡ್ ವಿತ್ ಪ್ಯಾಷನ್ ಕೊಡ್ತೀನಿ ಅಂಚಿನ ಮೂವಿ ಒಂಜಿ ಬೇತನೆ ರೀತಿದ ಎಕ್ಸ್ಪೀರಿಯನ್ಸ್ ಕೊರ್ಪಣಂಚಿನ ಮೂವಿ ನೋ ಡೌಟ್ ದಾಯಪನಗೆ ಎಂಕ್ ವಿದೌಟ್ ಸ್ಕ್ರಿಪ್ಟ್ ಮೂವಿ ಮಲ್ಪರ ಆಪುಂಡು ಬಂದು ಇನಿ ಗೊತ್ತಾಂಡ್ ಆ್ಯಂಡ್ ವಿದೌಟ್ ಸ್ಕ್ರಿಪ್ಟ್ ಮೂವಿ ಈ ಲೆವೆಲ್ನ ಈತು ಕ್ವಾಲಿಟಿ ಬರ್ಪುಂಡು ಸೊ ಐತ ಪಿರೋಡ್ಲ ಒಂಜಿ ಪ್ರೊಡ್ಯೂಸರ್ ನಮ್ಮ ತುಳು ಇಂಡಸ್ಟ್ರಿ ಬೆಳೆಯೋಡು ಅಥವಾ ನಮ್ಮ ತುಳುನಾಡು ಬೆಳೆಯೋಡು ಪನ್ಪಂಚಿನ ತುಳು ಭಾಷೆ ಬೆಳೆಯೋಡು ಪನ್ಪಂಚಿನ ಉದ್ದೇಶಡ್ ವಿದೌಟ್ ಸ್ಕ್ರಿಪ್ಟ್ ಮೂವಿಗ್ಲ ಸಪೋರ್ಟ್ ಮಲ್ತದ್ದು ವಿತ್ ಬಾರಿ ಪೊರ್ಲುದ ಒಂಜಿ ಪ್ರಾಡಕ್ಟ್ ಫೈನಲ್ ಔಟ್ಪುಟ್ಲ ಬೈದನು ಸೊ ಅಂಚ ದುಪ್ನಾಗ 29 ತಾರೀಕು ಸರ್ ದಾಯ್ ಫಿಲ್ಮು ತೂವೋಡು ಪಂದ್ ಪಂಡರ್ ಆ್ಯಂಡ್ ತೂವೋಡು ಬಂದು ಎಂಕ್ ಇಂಟ್ರೆಸ್ಟ್ ಆ್ಯಂಡ್ ಸೊ ದ್ಯಾಟ್ಸ್ ವೈ ಜನಕ್ಲೆಗ್ಲ ನನ್ನ ದುಂಬುಗ ನಮ್ಮ ವ್ಯೂವರ್ಸ್ನಕ್ಲೆಗ್ಲ ಇವನ್ ನಮ್ಮ ತುಳುನಾಡದಕ್ಲೆ ಪ್ರತಿಯೊರಿಗ್ಲ ತೂವೋಡು ಬಂದು ಆಸೆ ಬರ್ಪುಂಡು ನೋ ಡೌಟ್ ದಾದ ಬಂದ್ಪಡು ಸರ್ ಮಾತರಿಗ್ಲ 29 ತಾರೀಕಿಗೆ ದಾದ ಬಂದ್ಪಡು ಮಾತಾಡ್ಲಿ ಇದೇ ಬಂದ್ಬಿಡು ದಾದ ಪಂಡ ನಮ್ಮ ಈ ಚಾನಲ್ ನಮ್ಮ ಕುಡ್ಲ ಚಾನಲ್ ಆಲ್ಮೋಸ್ಟ್ ಮಾತ ಇಲ್ಲಡ್ಲು ಇತ್ತನ ಚಾನಲ್ ಸೊ ನಿಕಲ ಯಾನ್ ಈತೆ ಪನ್ಪುಂಡು ದಾದ ಪಂಡ 29 ತಾರೀಕಿಗೆ ನಮ್ಮ ಮೂವಿ ರಿಲೀಸ್ ಆಗುಂಡು ನಿಕಲ್ನ ಸಪೋರ್ಟ್ ಇಜ್ಜಿಂದಂಡ ನಮ್ಮ ಏತೆ ಸರ್ಕಸ್ ಮಂತಂಡ ಒಡಗಲ್ ಎತ್ತುಜಿ ಫ್ಯಾಕ್ಟ್ ನಮ್ಮ ಎಂಜಿನ ಅಮೌಂಟ್ ಪಾಡ್ದು ಎಂಜಿನ ಮಂತಲ್ಲ ವಿತೌಟ್ ಕಸ್ಟಮರ್ಸ್ ಅಕ್ಲನ ಸಪೋರ್ಟ್ ಇಜ್ಜಿಂದ ಒಳ್ಳೆತ್ತು ಆಕ್ಚುಲಿ ಹೀರೋಸ್ ಬಂಡ ನಿಕ್ಲೆ ನಮ್ಮನ್ನು ಲಿಫ್ಟ್ ಮಾಡ್ಬಿಡ ಆಯ್ನ ಸೊ ನಿಕ್ಲೆ ಒಂಜೊಂಜಿ ರಿಕ್ವೆಸ್ಟ್ ದಾದ ಪಂಡ 29th ಮೂವಿ ರಿಲೀಸ್ ಆಗುಂಡು ಫಸ್ಟ್ ವೀಕ್ಡೆ ಪೋದು ಒಂಜಿ ಮೂವಿ ತೂದು ನಮ್ಮ ಎಂಟೈರ್ ಟೀಮ್ ಒರಿಯನ ಸಪೋರ್ಟ್ ನತ್ತು ಒರಿಯನಗೋಸ್ಕರ ನತ್ತು ಎಂಟೈರ್ ನೆತ್ತರೆಕೆರೆ ಪಂಡ ಮೂವಿಗೆ ಸಪೋರ್ಟ್ ಅದು ಉಂತಲೇ ಬಂದು ಪನೊಂದುಲ್ಲ ಎಸ್ ಸರ್ ಲಾಸ್ಟ್ಗೆ ಅದು ಮನುಷ್ಯನ ದಾದ ಅನ್ಪಾರ್ ದಾಯ್ತು ಓಡಿ ಪಿಕ್ಚರ್ ಮಾತಾರಲ್ಲ ದಾದ ಅನ್ಪಾರ್ ಇರೋ ಸೈಲ್ ಇಡುವಲ್ಲ ಎರ್ನಾಜಿ ಫಸ್ಟ್ನಲ್ಲಿ ಬಂದ ಈತ ಸಮಯ ಅವ ನಮ್ಮ ಹಳ್ಳಿದ ದಾರಿ ಬಣ್ಣ ಅಂಕುಡು ಅಂಚೆಂಚಿ ಇತ್ತದೆ ಈತೊಂದು ಹೈವೇ ತೆಗೆದು ನಿಂಗೆ ನೆತ್ತೇರಿಗೆ ಒಂದು ಹೈವೇ ತೆಗೆದು ನಾನು ಉದ್ದು ಹೋಗ್ದೇಪುನು ಆತ ಬರ್ಲದ ಮೂವಿ ಬೈದ್ರೆ 29 ಮಗ ಮಾತೆಲ್ಲ ತೂಲೆ మరి జడ్డ కంటెంట్ ఉండు ನಮ್ಮ ತುಳು 150 ಪಿಕ್ಚರ್ ಚೂರು ಚೇಂಜಸ್ ಉಂಡು ಮಸ್ತ್ ಚೇಂಜಸ್ ಉಂಡು ಮಲ್ದನಮ್ಮ ಐಕೋಸ್ಕರ ಜನಕೊಂಜಿ ತೂ ಓಡುವುದು ಸ್ವರಾಜ್ ಶೆಟ್ರ್ ಲಾಸ್ಟ್ಗೆ ಜನಕ್ಕುಲ್ ದಾಯ್ತು ಓಡು ಈ ಪಿಕ್ಚರ್ ಎಕಡೊಂಜಿ ಪಾದ ಪುದರೊಂಜಿ ಮದತ್ತು ಮಾಡೋಚು ನೆಟ್ ಮ್ಯೂಸಿಕ್ ಮಂದಿನ ನಮ್ಮ ಎಕೆ ವಿಜಯ್ ಕೋಕಿಲ ಗೊತ್ತಾನೆ ಅರ್ನ ಮಗೆ ವಿನೋದ್ ರಾಜ್ ಕೋಕಿಲ ಬಂದು ಅರ್ನ ಮಗೆ ವಿನೋದ್ ರಾಜ್ ಕೋಕಿಲ ಬಂದು ಸೊ ಅರ್ನ ಬಗ್ಗೆಲ್ಲ ಪನ್ನೋಡು ದಾದ ಪಂಡ ತುಳು ಪ್ಯಾಟರ್ನ್ ಒಂಜೇ ಒಂದು ಸಾಂಗ್ ಕೊಡ್ತಿಜೇರು ಪೂರ ಬೇತೆ ಲ್ಯಾಂಗ್ವೇಜ್ದ ಪದ್ದೆಗೆ ನೆನಪಿಂಗ್ ಫೀಲರ್ ಸೊ ಎಂಕ್ಲೆ ಒಂಜಿ ತಂಡ ಎಂಕ್ಲೆ ಇದ್ರತೆ ಪ್ರೊಡ್ಯೂಸರ್ ಅರೆಗ್ಲ ಸಿನಿಮಾ ಲಕ್ಕದೋಡೆ ಅವೈತೆ ವಿಷಯ ತುಳು ಸಿನಿಮಾ ಮಲಯಾಳಂ ಸಿನಿಮಾ ಕನ್ನಡ ಸಿನಿಮಾ ನಮ್ಮ ದಾಯಿಗೆ ಒಂದೊಂದು ಸಿನಿಮಾದ ಬಗ್ಗೆ ಪಾತಿರೋದಿಲ್ಲ ಈ ರೀತಿ ಒಂದು ಕನ್ನಡ ಸಿನಿಮಾ ಲಕ್ಕನೇ ಉಂಡೊಂದು ಬಂಡಾರ ಇಜ್ಜಿ ಈ ಮೂಜಿ ಲ್ಯಾಂಗ್ವೇಜ್ದ ಪುದರ್ ಬಂಡಾರ ಕರೆಕ್ಟ್ ಅದೇ ದಾಯ ಗೊತ್ತಾನೆ ಅಕ್ಕುಲ್ ಸಿನಿಮಾ ಮಂದಿನಿ ಅಕ್ಕಲ ಲ್ಯಾಂಗ್ವೇಜ್ ನಮ್ಮ ಕನ್ನಡ ಇಂಡಸ್ಟ್ರಿ ಆ್ಯಂಡ್ ತುಳು ಇಂಡಸ್ಟ್ರಿ ಬಿಡ್ದು ಈ ಒಂದು ಮೂವಿ ಪ್ಲೇ ಆನಾಗ ಆ ಮೂವಿನ ನಮ್ಮ ಮ್ಯೂಟ್ ಮಂತದ್ದು ಒಂಚೂರು ಮಲಯಾಳ ಸೈಡ್ಗ ಒಂಜಿ ತೆಲುಗು ಸೈಡ್ಗ ಪೋಡ್ದು ಖಾಲಿ ಭಾಷೆ ಒಂದು ಗೊತ್ತಾಯಿರಬಲ್ಲಿ ಖಾಲಿ ಸೀನ್ಸ್ ದುಂಡ ಅಕ್ಲ ಒಂಜಪ್ಪನು ಒಂಜೊಂದು ಮೂವಿ ತೆಲುಗು ಅದುಪು ಒಂಜೊಂದು ಮೂವಿ ತಮಿಳು ಅದುಪು ಕರೆಕ್ಟ್ ಬಿಲ್ಕುಲ್ ತುಳು ಮೂವಿಂದಿ ಏರ್ಲ ಉಂಡು ಮೂವಿ ಖಾಲಿ ಮ್ಯೂಟ್ ಮಂತ್ ಜಸ್ಟ್ ಗೊತ್ತಿತ್ತರ ಬಲ್ಲಿ ಅಂಡ ನಮಗ ಆಕ್ಲೈನ್ ಗುರುತ ಇಜ್ಜಿಂದಂಡ ಒಂಜ ತೆಲುಗುನು ಬಣ್ವೇರು ಜಿಂದಂಡ ಮಲಯಾಳಂ ಬಣ್ಪೇರು ತಮಿಳ್ ಬಣ್ಪೇರು ಅಂಚ ಬೈದನ್ ಮೂವಿ ಕರೆಕ್ಟ್ ಕರೆಕ್ಟ್ ಫ್ಯಾಕ್ಟ್ ಫ್ಯಾಕ್ಟ್ ದಾಯಗಂದು ಪಂಡ ಸಿನಿಮಾ ಮಂದಿನಿ ದಿಸ್ ಇಸ್ ಇಂಡಿಯನ್ ಸಿನಿಮಾ ಕರೆಕ್ಟ್ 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 ಸಿನಿಮಾ ಲಕ್ಕನೆ ಮನ್ಪುಡು ನಮ್ಮ ಆ ಲ್ಯಾಂಗ್ವೇಜ್ಗೋಸ್ಕರ ಮನ್ಪುಡು ಈ ಲ್ಯಾಂಗ್ವೇಜ್ಗೋಸ್ಕರ ಮಂತಂದೇನಲ್ಲೇ ಅವು ಅವೇ ಲ್ಯಾಂಗ್ವೇಜ್ ಓರಿದು ಬೋಪು ಈ ಸಮಯ ನಮ್ಮ ಮಂತ ತುಳುಗೋಸ್ಕರ ತುಳು ಸಿನಿಮಾ ಬೆಳೆಯುಡುಂದಾಂಡ ನಮ್ಮ ತುಳು ಟು ಇಂಡಿಯನ್ ಸಿನಿಮಾ ಮನ್ಪೋಡು ಆ ಸಿನಿಮಾ ಆರ್ಪನ್ಲಕ್ಕನೆ ಏರು ಒಲ್ಪಕುಲು ಒಂದು ತೂಂಡಲ್ಲ ಆಗ ಸಿನಿಮಾ ಅರ್ಥ ಅವಡು ఆయన నేటివిటీ నేనందు పోడు ముల్పద కుల్దిత్తిన కాంతార చైనాడు చప్పల్ దెత్త దొరి తూపేందనగా ముల్త ತುಳು ಸಿನಿಮಾ ದಾಗಿ ಮಿತ್ತದ ಕುಲ್ದು ಮರಾಠಿ ದಕ್ಕುಲ ಬಾಂಬೆ ದಕ್ಕುಲ ಕುಲ ತೂಯರಬಲ್ಲಿ ಇಟ್ ಹ್ಯಾಪನ್ಸ್ ಬಟ್ ಕ್ವಾಲಿಟಿ ಕಂಟೆಂಟ್ ಆ ಲೆವೆಲ್ಡ್ ಬೋರ್ಡ್ ಎಂಕಲೆ ಕೊಂಚ ಎಂಕಲ ತಂಡನೆ ತಿಕ್ಕಿದಿನ ಅಂಚಿನ ಪ್ರತಿಯೊರಿಗಲೇ ಚೇಂಜಸ್ ಮನ್ಪುಡು ಮನ್ಪಿನ ಅರ್ಬಿತ್ತನು ಸ್ಟಾರ್ಟ್ ಪ್ರೊಡ್ಯೂಸರ್ ಅದು ಬರ್ತದೆ ಆರ್ ಫಸ್ಟ್ ಒಂದು ಮೇರೆ ಚೇಂಜ್ ಮನ್ಪುಗ ಓಕೆ ಬರ್ತ್ಡೇಗೆ ಬರ್ತೇರು ಮಿಕ್ಕಲೊಂದು ಎಂಟೈರ್ ಟೀಮ್ ಅವನೊಂದು ಗಿಫ್ಟ್ ಕೊರಿಯರು ಗಿಫ್ಟ್ ಇಂಚಿ ಓಪನ್ ಬಂದು ತುಣಗ ನೆತ್ತರ ಕೆರೆ ಒಂಜಿ ಬಾಡು ನಮ್ಮ ಇಂಚಿ ಉಂಟು ಒಂಜಿ ಫೋಟೋ ಅಪ್ಪ ಎನ್ನಿ ಪ್ರೇಮ್ ಇಟ್ಟದ ಆಗಿತ್ತ ಜರ್ನಿ ಇಡೇ ಮುಟ ಬಾಯ್ದನ ಒಂಜಿ ವರ್ಷದ ಕಳೆದ ವರ್ಷ ಅಲ್ಪ ಎಂಕಲು ತಿಕ್ಕಿದ್ದು ಅಕ್ಟೋಬರ್ ಸೆಪ್ಟೆಂಬರ್ ಅಂಚ ತಿಕ್ಕಿನಿ ಐದು ದುಂಬು ತಿಕ್ಕಿನಿ ಒಂಜಿ ತಿಂಗಳು ದುಂಬು ಪತ್ರಕತ್ತೈನ ಆಗಸ್ಟ್ ಸಮಥಿಂಗ್ ಅದು ಒಂಜಿ ಚೂರು ಅರ್ನ ಅವನ್ ಚೂರು ದಾಯರ ಕಾರಣ ನಮ್ಮ ಅಸ್ತ್ರದ ಒಂದು ಬರೋದಿತ್ತನತೆ ಮೀರೆಲ್ಲ ಬಕ್ಕ ಅಕ್ಷಯ ಪಾತ್ರದ ಪ್ಲಾನಿಂಗ್ ಆಗೋದಿತ್ತನತೆ ಸೊ ಐಕ್ ಹೊರ ಡಿಲೇ ಮನ್ಪುಗನ ಬಟ್ ಅಂಚೆ ಇತ್ತನೆ ಬಟ್ ಅಲ್ಪ ಸ್ಟಾರ್ಟ್ ಆಯ್ನ ಸೆಪ್ಟೆಂಬರ್ 24 ಐ ಥಿಂಕ್ ಅದ ಫಸ್ಟ್
ಸ್ಟಾರ್ಟ್ ಆಯ್ನ ಮಂತ್ಲಿ ಶೂಟ್ ಮಾಡ್ತದೆ ಬನ್ನಿ 50 days ಶೂಟ್ ಮಾಡ್ತದೆ 50 days ಶೂಟ್ ಮಾಡ್ತಾರೆ ಓಕೆ ಓಕೆ ಮಾತ್ರ ಲೋಕಲ್ ನಮ್ಮ ಮುಲ್ಪದ ಏರಿಯಾ ಫುಲ್ ಪಂಡ ಚೇಳಾರೆ ಫುಲ್ ಚೇಳಾರೆ ತಿರ್ಗದ ಚೇಳನ ಪುಂಟ ದಿತ ಸಂದ ರೋಡ್ ಅಕ್ಕಡೆ ಬತ್ತಿನ ಜೊತೆ ಶೂಟಿಂಗ್ ಏಪ ಮುಲ್ಲೇಪ ಅನ್ಪಾರು ಕೆಲವರು ಪರ ಎಂಚ ಅಲ್ಲಿ ತಕೊಳ್ ಬಂಡ ಶೂಟ್ ಮಂತಾನೆ ಸರ್ ಆಯಿಲ್ಲಡ ಮಾತ್ರ ಪನ್ಪನ ಎಂಕಲ್ ಇಲ್ಲ ಡಿಚ್ಚ ಅವು ಇಲ್ಲಿ ಬುಡ್ದು ಬೋಪಿನಿ ಇಲ್ಲನ್ನು ಕುರ್ದು ಎಂಕುಲ್ ಪನ್ಪ ತಿಂಡಿ ಬರ ತಿನ್ಲೆ ಅವ್ನು ಎದುರುಡು ಅಕಲಿಲ್ಲಡು ಅನಸುಂಡ ಎಂಕುಲು ಜಪ್ಪರ ಇಂಚ ಬತ್ತೂಪಿನಿ 10 ಗಂಟೆನ ಬರ್ಪೇರು ಒಂಚೂರು ಎಂಕ್ಲಿ ಬೇಜರಾಪಿನಿ ಎಂಕ್ಲ ಜಪ್ಪು ನಿಖಲ್ ಬಕ್ಕ ಲಾಕ್ ಬಂತು ಪೋಲೆ ಇಮೇನ ಒಂಜಿ ಇಲ್ಲಿ ಇತ್ತಂಡೆ ಇಮೇನ ಇಲ್ಲದ ಸೀಕ್ವೆನ್ಸ್ ₹6 ಕಂಟೆಂಟ್ ಬಿಟ್ಟು ದಿಪ್ಪುನು ಎಂಕುಲ್ ಇಂಚ ಪಾಸ್ ಅನ್ನೋದು ತೂತಿನ ಇಲ್ಲನು ಕರೆಕ್ಟ್ ಮ್ಯಾಚ್ ಆಗೋದಿತ್ತು ನಾವು ಇಲ್ಲಿ ಆಡಬಹುದು ಕೇನಿ ಮನದನಿ ಕಾಣ ಬನ್ನಗ ಬಾಲೆ ತರ್ಕೋಲ್ ಮುಲ್ಪ ದೀತೆ ಇಲ್ಲ ಅನ್ಬಿಡ್ದು ಬೇಲೆ ಬೋದು ಪೇರದೆ ಅದೇ ವೆರಿ ಅದೇ ವೆರಿ ಸೊ ಯಾನ್ ಎಂಕುಲ್ ಈತೆ ಬಂದ್ರೆ ಎಂಕುಲ್ ಸಿನಿಮಾ ಬಂದಿತ್ತು ಎಸ್ ಎಂಕುಲಿಗೆ ಧೈರ್ಯ ಆಯ್ತಾನೆ ಓಕೆ ಏಪಲ ಬಂಡ ಬೊಕ್ಕೊಂಜಿ ಬಂದ್ಪೈತೆ ಎಂಕುಲಿತೆ ನಮ್ಮ ಬಾಲೆಗೆ ಪತ್ತು ಬೊಟ್ಟು ದೀಪನು ಮಸ್ತ್ ಪೌಡರ್ ಪಿದೇದಕ್ಲೆ ಬೈ ಇಂಚಿನ ನರಕ ಕಟ್ಟಿದಿನ ಪನ್ಪೇರು ಸೊ ಎಂಕಲ ಬಾಲೆ ಎಂಕ್ಲೆ ಪೊರ್ಲೆ ತರೆಗ ಅರೆಗ ನಮ್ಮ ಎಂಕ್ಲೆ ಪೂರ ಎಂಕಲ ಬಾಲೆ ಎಂಕ್ಲೆ ಪೊರ್ಲೆ ಅಂಡ ಕಾನ್ಫಿಡೆನ್ಸ್ ಉಂಟು ಪೊರ್ಲುಂಡು ಪನ್ಪಿನ ದೇಪಂಡ ಬೇತೆ ಜೋಕ್ಲಿ ಇಂಪುರು ತೂನಾಗ ಎಂಕ್ಲು ಕಾನ್ಫಿಡೆನ್ಸ್ ಬರ್ಪಣದ ಎನ್ನ ಬೇಲೆ ಬೇತೆ ಎಕ್ಲ ಕುಂಡು ಅಂತ ಪಂದೆ ಆ ಕಾನ್ಫಿಡೆನ್ಸ್ ಎಂಕ್ಲು ಈತ್ಲು ಪಾರ್ತಿಯನ್ನು ನನ್ನ ನಿಕ್ಲಿಗೆ ಬಿಡ್ತೀನಿ ಜನಕ್ಲೇ ಬಿಡ್ತೀನಿ ಇಟ್ಸ್ ಲೈಕ್ ಎಂಡ್ ಆಫ್ ದ ಡೇ ಎಂಕುಲ್ ಯಾನ್ ಮೇರು ಏರ್ಲಾದು ಪಡ್ ಎಂಕುಲ್ ಜೀರೋನೆ ಅಕುಲೆ ಹೀರೋಸ್ ನಕುಲೆ ಎಂಡಿಗೆ ಸೊ ಅಕಲ್ನ ಕೈಕ್ ಎಲ್ಲೊಂಜಿ 27 ತಾರೀಕು ಸಮರ್ಪಣೆ ಮಂತಂದಲ್ಲ ಕಲಾಭಿಮಾನ ದೇವರ ಪಾದಾಗ ದಿವೊಂದಿಲ್ಲ ಇಂದೇ ಒಂಜಿ ಮಾತ್ರ ಸತ್ಯ ಇಫ್ ದಿಸ್ ಸಿನಿಮಾ ಡಸನ್ ಮೇಕ್ ಎನಿಥಿಂಗ್ ನೋ ಮೋರ್ ಸಿನಿಮಾ ಗೋನ ಚೇಂಜ್ ತುಳು ಇಂಡಸ್ಟ್ರಿ ಇದು ಪಕ್ಕ ಒಂದು ಟ್ಯಾಗ್ ಲೈನ್ ಯಾನ್ ಬರೆದು ಕೊರ್ಪೇರೆ ಒಂದು ಚೇಂಜ್ ಬಂತು ಜಿಡ ನನ್ನ ನಡೆದು ಪಿರೋಗು ಇತ್ತೆ ನೆಕ್ಕೋಸ್ಕರ ಎತ್ತೋ ಜನ ಕಾತೊಂದಿಲ್ಲ ಏರ್ ಪಂಡ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ಈ ಒಂದು ಸಿನಿಮಾ ಚೇಂಜ್ ಮನ್ಪೊಡುಂಡು ಬಟ್ ಅವು ದೇರ ಬರ್ಪುಜಿ ಪಂಡ ಇಂಚ ಫೇಸ್ ಮನ್ಪುಡು ಏರೊಂಜಿ ಪ್ರೊಡ್ಯೂಸರ್ ಬರ್ಪೇರು ಓದೇರಡು ದುಡ್ಡು ದೆತ್ತದ ಪಾಡ್ದು ಎಲ್ಲೊಂಜಿ ಆ ಫಂಡ್ ಅಕ್ಲಿಗೆ ರಿಫಂಡ್ ಆದ ತಿಕ್ಕದಿಜ್ಜಿಂದ ಫೇಸ್ ಮನ್ಪೇರ ಆಪುಜಿ ಸೊ ಮಾತ ವ್ಯಕ್ತಿಗಳು ತರೇಟ ಚೇಂಜ್ ಮನ್ಪೊಡುಂಡು ಬಟ್ ಇನಿಷಿಯೇಟ್ ದೆತ್ ಎದುರು ಬರ ಜನಕ್ಕಲು ರೇರ್ ಕರೆಕ್ಟ್ ಆ ದೇರ ನಮ್ಮ ದೆತ್ತೊಂದುಲ್ಲ ಓಕೆ ಸೊ ಐಕ್ 100% ನಮ್ಮ ಆಡಿಯನ್ಸ್ ನಮಗೆ ಸಪೋರ್ಟ್ ಮಾಡ್ಕೊಡೋದು ತನ್ನೊಂದಿಲ್ಲ ಓಕೆ ರಡ್ಡರ ಕೋಟಿ ಪಾಡ್ದಾರೆ ದಾಯ್ತು ಓಡ್ ಜನಕ್ಕಲ್ ಬಣ್ಣಗ ಇರದಂತ ವರ್ತ್ ದಾದ ಪಂಡ ಇಂಡಸ್ಟ್ರಿನ ದಾದ ಒಂಜಿ ಚೇಂಜಸ್ ಆವಡುಂದಂಡ ದಾದ ಒಂಜಿ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿಗಳು ಇತ್ತು ಕ್ಯಾಪಬಲ್ ಉಂಡು ಬಂದು ಟ್ಯಾಲೆಂಟ್ ಇತ್ತನಗಳು ಉಳ್ಳೇರು ಓಕೆ ಅಕ್ಲೆಗೆ ಯಾನೊಂಜಿ ಚಾನ್ಸ್ ಕೊರಿ ಎಸ್ ಒಂದು ಬಂದು ನಿಖಲ್ನ ಸಪೋರ್ಟ್ ಇತ್ತನ ಮಾತ್ರ ನಮಗಿಂದು ನನ್ನ ಧೈರ್ಯ ಬರ್ಪುಂಡು ಎಸ್ ಮತ್ತೆ ಥಿಯೇಟರ್ ಬರೋದುಂಡೆ 8th ಥಿಯೇಟರ್ ಬರೋದುಂಡು 16 ಥಿಯೇಟರ್ ಮಂಗಳೂರು ಅಂಡ್ ಉಡುಪಿ ಉಡುಪಿ ಓಕೆ ಓವರ್ಸೀಸ್ ಪ್ಲಾನಿಂಗ್ ಮಂದು ಜೈತೆ ಪಂಡ ಕನ್ನಡದ ಒಟ್ಟಿಗೆ ಪೋಪನ ಅತ್ ಬೊಕ್ಕ ಪೋಪನ ಬೊಕ್ಕದ ವಿಷಯ ಇಟ್ಸ್ ನಾಟ್ ಪ್ಲಾನ್ ಬಟ್ ಇತ್ತಿನ ಓವರ್ಸೀಸ್ ಇರ್ತದೆ ಮಸ್ತ್ ಕಾಲ್ ಬೈದನೆ ಬಾಂಬೆದ ಕಾಲ್ ಬೈದನೆ ಫುಲ್ ರೆಡಿ ಉಳ್ಳೆ ಆಲ್ರೆಡಿ ಟ್ರೈಲರ್ ತೂದೆ ತುಳುನಾಡು ಬಿಡು ಫಸ್ಟ್ ಅತೆ ಇಜಿನ ಎಂಕುಲು ಕನ್ನಡ ಒಟ್ಟಿಗೆ ಬಿಡುಪಿನ ಪ್ಲಾನ್ ಇತ್ತೀನಿ ಅಂಡ್ ಕನ್ನಡ ಬಿಡ್ನದಾದ ಪಂಡ ಆಡಿಯನ್ಸ್ ಡಿವೈಡ್ ಆಪು ಅವು ಏರ್ ತೂತಿರ ಎಂಕ್ಲೆ ಕೊಂಚ ಕನ್ಫರ್ಮೇಷನ್ ಒಪ್ಪು ಜೊತೆ ಮಂತಿನ ತುಳುಕೋಸ್ಕರತೆ ತುಳುಟ್ ಮನ್ಪುಗ ಐದು ಬೊಕ್ಕ ವಿ ಹ್ಯಾವ್ ಅ ಲಾಟ್ ಆಫ್ ಟೈಮ್ ಇವರ ಸಿನಿಮಾ ನಡೆದು ಬರ್ತದ ಒಂಜೊಂಜರ ತಿಂಗಳು ಆಯ್ಪಟ್ಟಿಗೆ ಎಂಕುಲ್ ಬೊಕ್ಕ ಕನ್ನಡ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ದಾಪಂಡ ಸುಮನ್ ಸಾರ್ ಇತ್ತಿ ನಡೆದ ಹತ್ರ ಎಂಕ್ಲಿಗೆ ಮಲ್ಲ ಪ್ಲಸ್ ಉಂಡು ತಮಿಳ್ ತೆಲುಗು ಪೂರ ಅರ್ನ ಮಲ್ಲ ಆಡಿಯನ್ಸ್ ಲೆವೆಲ್ ಉಂಡ್ಲೇನು ಇದುವೇ 29 ತಾರೀಕಿಗೆ ಶುಕ್ರವಾರ ತುಳುಟು ನಮ್ಮ ತುಳುನಾಡದ ಒಂಜಿ ಪಿಕ್ಚರ್ ನೆತ್ತರೆಕೆರೆ ಫಿಲ್ಮ್ ಬಾರಿ ಪೊರ್ಲುದ ಫಿಲ್ಮ್ ದಯಪನಾಗ ಆ ಫಿಲ್ಮ್ದ ಒಂಜಿ ಟ್ರೈಲರ್ ತೂನಾಗನೆ ಗೊತ್ತಾಪುಂಡು ಐತ ಒಟ್ಟಿಗೆ ಐತ ವರ್ಕ್ ಮಲ್ದಿನ ಒಂಜಿ ಪ್ಯಾಷನ್ ಅವೇ ತೂನಾಗನೆ ಗೊತ್ತಾಪುಂಡು ವಿತ್ ಡೈರೆಕ್ಟರ್ ಆಲ್ಸೋ ಪ್ರೊಡ್ಯೂಸರ್ ಆಲ್ಸೋ ಆ್ಯಂಡ್ ಎಂಟೈರ್ ಟೀಮ್ ಸೊ ನೆತ್ತರೆಕೆರೆ ಚಿತ್ರತಂಡ ಒಂದುವೇ 29 ತಾರೀಕಿಗೆ 27 ತಾರೀಕಿಗೆ ಪೇಯ್ಡ್ ಪ್ರೀಮಿಯರ್ ಶೋ ಮಾಡ್ತದಲ್ಲೇ ಸೊ ಬಿಫೋರ್ ದ್ಯಾಟ್ ಒಂಜಿ ರೀಲ್ಸ್ ಕಾಂಪಿಟೇಷನ್ ಅದೀತೆರೆ ಯಾನ್ ಬತ್ತಾಂಡ ಮೇ ಪಂಪಂಚಿನ ಆ ರೀಲ್ಸ್ ಕಾಂಪಿಟೇಷನ್ ಲಾಸ್ಟ್ ಡೇಟ್ ಪಂತಜೇರು ಸೊ ಐಕ್ಲ ಪಾರ್ಟಿಸಿಪೇಟ್ ಮನ್ಪ್ಲೆ ಐಕ್ಲ ಜಾಸ್ತಿಕೆ ಏನು ಪನಗ ತುಳು ಚಿತ್ರರಂಗ ನಿಂತ ನೀರಾತನ ಪಂಪಂಚಿನ ವಿಚಾರ ಉಂಡು ಐಕ್ ವಿರುದ್ಧ ದಿಕ್ಕಡು ಎಂಕುಲೊಂಜಿ ಪೋಡ್ ಈ ಸಲ ಚೇಂಜ್ ಕನ್ನಡ ಪಂಪಂಚಿನ ವಿಚಾರಡ್ ದ ಮ್ಯಾನ್ ವಿತ್ ವಿಷನ್ ಆ್ಯಂಡ್ ಆಲ್ಸೋ ದ ಮ್ಯಾನ್ ವಿತ್ ಪ್ಯಾಷನ್ ಒಂಜಿ ಕಡೆಟ್ ಡೈರೆಕ್ಟರ್ ಆ್ಯಂಡ್ ಕುಡೊಂಜಿ ಕಡೆಟ್ ಪ್ರೊಡ್ಯೂಸರ್ ಅಜ್ಜಲ್ನ ಸೇರಿದು ಒಂಜಿ ಹೊಸತ್ತೊಂಜಿ ಪ್ರಯತ್ನ ಮಲ್ದೇರು ತುಳು ಇಂಡಸ್ಟ್ರಿಡ್ ನಮ್ಮ ಬೇಲೊಪ್ಪುಂದದ ಪನಗ ಈ ಪಿಕ್ಚರ್ನು ತೂವೋಡು ಗೆಂದಾವೋಡು ದಾಯಿ ಗೆಂದಾವೋಡು ಪನ್ನಗ ಅಕ್ಕಲ್ನ ಪರಿಶ್ರಮ ಮಾತ್ರ ಅಂದತ್ತು ಒಂಜಿ ಎಡ್ಡೆ ಪಿಕ್ಚರ್ನ ಏಪಲ ಸೋಪಾರ ಬಲ್ಲಿ ಎಡ್ಡ ಫಿಲ್ಮ್ನ ನಮ್ಮ ಗೆಂದಾಗ ಪಂದ್ ಆ್ಯಂಡ್ ವಿಶ್ ಯು ಆಲ್ ದ ಬೆಸ್ಟ್ ಇಡೀ ಚಿತ್ರತಂಡಗೆ.